ಅಕ್ಷಯ ಸಮೂಹ ಶಿಕ್ಷಣ ಸಂಸ್ಥೆಲು ಪುತ್ತೂರು ಅಕ್ಷಯಡ್ ಆಟಿಡೊಂಜಿ ಗೌಜಿ ಈ ಕಜ್ಜಿಗೂ ಬತ್ತಿಂಚಿ ಮಾತು ಬಿನ್ನೆರೆಲ್ಲ ಮೋಕೆಡಿದುಕೊನೊಂದು ಈ ಕಜ್ಜುನು ಶುರು ಮಲ್ಪೆರೆ ಮಾತೆರಡಲ ಅನುವು ನಟ್ಟೊನುವೆ ಬಡಕಾಯಿ ಭದ್ರಗಿರಿಡ್ದು ತೆನಕಾಯಿ ಚಂದ್ರಗಿರಿ ಮುಟ್ಟ ಮೂಡಾಯಿ ಗಟ್ಟದ ಬರಿಡ್ದು ಪಡ್ಡಾಯಿ ಕಡಲಗಿರಿ ಮುಟ್ಟ ಬಂಗಾರದ ಉಡಲು ದಿಂಜಿನ ನಾಡು ನಮ್ಮ ತುಳುವ ನಾಡು ನಾಗನಡೆ ಸರ್ಪಜಡೆ ಪಂಚವರ್ಣದ ಮಣ್ಣು ದೈವ ದೇವರ ಸ್ಥಾನ ಸಂಪಿಗೆ ದಾತು ಮಲ್ಲ ಅರಿವಣ ದಾಂತು ಪೊರ್ಲು ಪಣವು ದಾತು ಪೊರ್ಲು ಒಂದು ನಮ್ಮ ತುಳುನಾಡು. ಇಂಚಿತ್ತಿನ ಈ ಪೊರ್ಲದ ತುಳುನಾಡು ಒಂಜಿ ತಿಂಗೊಳ್ದ ಇಂಚಿತ್ತಿನ ಈ ಪೊರ್ಲದ ತುಳುನಾಡು ಒಂಜಿ ತಿಂಗೊಳ್ದ ಬಗೆಟ್ ಪಾತೆರಡಲ್ಲ ಹೊಂಗನಸಿನ ಇಂಚಿತ್ತಿನ ಈ ಪೊರ್ಲದ ತುಳುನಾಡು ಜೀವನಕ್ಕೆ ಪ್ರೀತಿ ಪ್ರಯಾಣ ಇಂಚಿತ್ತಿನ ಈ ಪೊರ್ಲದ ತುಳುನಾಡು ಚೆಕ್ ಚೆಕ್ ಮೈಕ್ ಚೆಕ್ ಇಂಚಿತ್ತಿನ ಈ ಪೊರ್ಲುದ ತುಳುನಾಡು ಒಂಜಿ ತಿಂಗೊಳ್ದ ಬಗೆಟ್ ಪಾತೆರುಡಂಡ ಬಂದುಲೆ ನಮ್ಮ ತುಳುನಾಡು ಪಗ್ಗು ಬೇಸ ಕಾರ್ತೆಲ್ ಆಟಿ ಸೋನಾ ಕನ್ಯಾ ಬೋಂತೆಲ್ ಪುಯಂತೆಲ್ ಜಾರ್ದೆ ಪೆರಾರ್ದೆ ಮಾಯಿ ಸುಗ್ಗಿ ಇಂದು ತುಳುವೇರ್ನ ಪದ್ರಾಡು ತಿಂಗಳು ತುಳುವೇರ್ನ ಬಂಗದ ತಿಂಗಳು ಓಕೆಂಡ ಅವು ಆಟಿ ತಿಂಗಳಿಗೆ ಆಟಿ ಆಡೊಂದು ಬರ್ಪುಂಡಿಗೆ ಸೋನಾ ಓಡೊಂದು ಪೋಪುಂಡಿಗೆ ಆಟಿ ತಿಂಗಳು ಮಾಯಿರ್ದು ಬೊಕ್ಕ ಮರ್ಯಾಲ ಆಟಿರ್ದು ಬೊಕ್ಕ ಅರೆಗಾಲ ಪಂಡಿ ತುಳುವೆ ಕೈ ಬುಲೇನಾಗ ಬತ್ತಂಡು ಆಟಿ ಅಕ್ಕಸದ ಕತ್ತಲೆಗೆ ಮುಗಿಲು ಕಿದಿ ಕೂಟದು ಬರ್ಪಿ ಬರ್ಸದ ದೊರೆಪು ತಿಗಳೆದ ಸಕ್ಕಪ್ಪಂದು ಆಪಿನಂಚಿನ ತಿಳಿಲು ಒಂದು ಆಟಿ ತಿಂಗೊಳ್ದ ಪ್ರಕೃತಿದ ಆಯ್ಸಿರ ನಾಯಿದ ಸೀಕು ಬೊಣ್ಣೆಡು ಕರಿಪೆ ಪೆತ್ತದ ಸೀಕು ಪಜಿಡು ಕರಿಪೆ ಪುಚ್ಚೆದ ಸೀಕು ಪೆರ್ಪುಡು ಕರಿಪೆ ನರಮಾಣಿ ಸೀಕು ಮರ್ದಡು ಕರಿಪೆ ಪಂದು ತುಳುವೆರಿಗು ಧೈರ್ಯ ದಿಂಜಾರೆ ಮೋನೆಗೆ ಬಣ್ಣ ಪಾಡ್ದು ಕಾರುಗು ಗೆಜ್ಜೆ ಕಟ್ಟೊಂದು ಡೆನ್ನಾನ ಪನೊಂದು ಆಟಿ ಕೆಲೆಂಜಿ ಇಲ್ಲ ಇಲ್ಲಾಗ ಬರ್ಪನ ಪೊರ್ತುಗೆ ಬಂದುಲೆ ಆಟಿ ಅಮಾವಾಸ್ಯೆ ಪನ್ಪಿನ ಆಟಿ ತಿಂಗಳು ವಿಶೇಷವಾಯಿನ ದಿನ ಈ ಕಾಲದ ಪೊರ್ತು ಆಟಿ ಗಮ್ಮತ್ತು ಓಲುಂಡು ಇನಿತ ದಿನ ಕೇಂಡ ಅವು ನಮ್ಮ ಅಕ್ಷಯ ಸಂಸ್ಥೆಡು ಮರತು ಪುಯ್ನ ಅವೇತು ಸಂಗತಿ ತೆರಿಪಾಯರೆ ನಮ್ಮ ಮನ್ನದ ಕಲೆ ಕಾರ್ಮಿಕನು ವರ್ಣಿಸ್ಯಾರೆ ಇನಿ ನಮ್ಮ ಕಾಲೇಜಿಗೆ ನಡತುಂಡು ಅಕ್ಷಯ ಆಟಿಡೊಂಜಿ ಗೌಜಿ ನಮ್ಮ ಈ ಕಜ್ಜದ ಗುರುಕಾರ್ಲೆ ವಹಿಸಿರಂಚಿನ ಶ್ರೀ ಜಯಂತ್ ನಡುಬೈಲು ಗುರುಕಾರ್ಲು ಅಕ್ಷಯ ಸಮೂಹ ಸಂಸ್ಥೆಲು ಪುತ್ತೂರು ಉದುಪನ ಶ್ರೀ ಅವಿನಾಶ್ ಕೋಡಂಗೇರಿ ಗುರುಕಾರ್ಲು ಸರಸ್ವತಿ ವಿದ್ಯಾಮಂದಿರ ಪುರುಷರಕಟ್ಟೆ ಆಟಿದ ಪುಲುಪು ಶ್ರೀ ಶಾವಾಸಿನಿ ತುಳುನಾಡು ಮಾಜಿ ಪುದಕೆರೆ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ತುಳು ಲಿಪಿ ಕಲ್ಪಾದಿ ಅಂಚನೆ ಬಿನ್ನೆರಾದು ಬತ್ತಿನಂಚಿನ ಶ್ರೀ ಸಂಪತ್ಗೆ ಪಕ್ಕಳ ಪ್ರಾಚಾರ್ಯರ ಅಕ್ಷಯ ಪದವಿ ಕಾಲೇಜು ಪುತ್ತೂರು ಶ್ರೀ ಅರ್ಪಿತ್ ಟಿಎ ಆಡಳಿತಾಧಿಕಾರಿಗಳು ಅಕ್ಷಯ ಸಮೂಹ ಸಂಸ್ಥೆಲು ಪುತ್ತೂರು ಗಂಗಾರತ್ನ ಪ್ರಾಚಾರ್ಯರು ಅಕ್ಷಯ ಪಿಯು ಕಾಲೇಜು ಪುತ್ತೂರು ಶ್ರೀ ರಕ್ಷಣ್ ಟಿಆರ್ ಒತ್ತು ಪ್ರಾಚಾರ್ಯರು ಅಕ್ಷಯ ಪದವಿ ಕಾಲೇಜು ಪುತ್ತೂರು ಶ್ರೀಮತಿ ರಶ್ಮಿ ಕೆ ಐಕೆಎಸಿ ಸಂಯೋಜಕರು ಅಕ್ಷಯ ಪದವಿ ಕಾಲೇಜು ಪುತ್ತೂರು ಪ್ರಭಾವತಿ ಕೆ ಲಲಿತ ಕಲಾಕೂಟ ಸಂಯೋಜಕರು ಅಕ್ಷಯ ಪದವಿ ಕಾಲೇಜು ಪುತ್ತೂರು. ತುಳುವೇರ್ನ ಸಂಸ್ಕೃತದಂಚಿನಿ ಬತ್ತಿ ಬಿನ್ನೆರೆಗು ಕಾರುಗು ಮೈಪೆರೆ ಚೊಂಬುಡು ನೀರು ಕೊರ್ದು ಅಸರು ತಗ್ಗಾಯರ ಬೆಲ್ಲ ನೀರು ಕೊರ್ದು ಬಚ್ಚಿರ ಬಜ್ಜೆ ಕೊರ್ದು ಎದುಕೊಂಡಕ್ಲೆ ಇರ್ಕಂಡ ಈ ನಮ್ಮ ತುಳುವೇರಿಗೆ ಈ ನಮ್ಮ ಕಜ್ಜೋಡು ಬತ್ತಿನಂಚಿನ ಮಾತ ಬಿನ್ನೆರೆಗಳ ತುಳುವೇರ್ನ ಸಂಸ್ಕೃತಿ ದಂಚನೆ ಸಿರಿ ಸಂಪತ್ಕೆ ಪಕ್ಕಲ್ ಪ್ರಾಚಾರ್ಯರು ಅಕ್ಷಯ ಪದವಿ ಕಾಲೇಜು ಪುತ್ತೂರು ಗಂಗಾರತ್ನ ಪ್ರಾಚಾರ್ಯರು ಅಕ್ಷಯ ಪಿ ಕಾಲೇಜು ಪುತ್ತೂರು ಬತ್ತಿನಂಚಿನ ಮಾತ ಬಿನ್ನೆರೆಗಳ ಬಚ್ಚಿರ ಬಜ್ಜೆ ಬರ್ದು ಎದ್ಕೊಂಡು ಕಾರುಗ ಮೈಪೆರೆ ಚೊಂಬುರು ನೀರು ಕೊಡ್ದು ಅಸರು ತಗ್ಗಾಯರ ಬೆಲ್ಲ ನೀರು ಕೊಡ್ದು ಬಚ್ಚ ಒಂಜಿ ಉಜ್ಜೇಲ ಒಂಜಿ ಪೊರ್ಲುಡೆ ಕೊಡಿ ಎತ್ತುಡುಂದಾಂಡ ದೈವ ದೇವೇರ್ನ ಆಶೀರ್ವಾದ ಅಗತ್ಯಗೆ ಅಂಚನೆ ನಮ್ಮ ಕಜ್ಜೋಲ ಪೊರ್ಲುಡೆ ಕೊಡಿ ಎತ್ತುಡು ಪಂದ್ ಒಂಜಿ ಸುಗಿತ ಒಟ್ಟುಗು ಎಡ್ಡೆಪ್ಪು ಬಯಕೆರೆ ಉಳ್ಳಿರು ನಮ್ಮ ಕಾಲೇಜಿದ ಕಲ್ಪಾರ್ತಿಲು. ಉಡಲು ದೊಲೈಗೇನದೊಂಜಿ ತುಡರ್ ಅರ್ಲು ಲೆಕ್ಕ ಮಲ್ತಿ ಕವಿದಿ ಮಬ್ಬು ಮಾಯ ಕೊಡೆನ್ನ ಕೈನ ಪತ್ತ ನಡಪ
ಉಜ್ಜಯದ ದುಂಬಗು ಇನಿತ ನಮ್ಮ ಅಕ್ಷಯಡು ಆಟಿಡೊಂಜಿ ಗೌಜಿ ಚಾವಡಿದ ಬಿನ್ನೆರೆನೆ ಅಂಚನೆ ಬತ್ತಿನಂಚಿನ ಮಾತುರೆಲ್ಲ ಮೋಕಿಡು ಎದುಕೊನೊಡು ಬಂದು ನಮ್ಮ ಕಾಲೇಜಿದ ಪ್ರಾಚಾರ್ಯರೇ ಆಯ್ನಂಚಿನ ಸಿರಿ ಸಂಪತ್ ಕೆ ಪಕ್ಕಳ ಮೆರಡ ಭಿನ್ನಾಯ್ತೊಂದುಲ್ಲೆ. ಪೊರ್ಲ ತುಳುನಾಡು ಕಮ್ಮೆನದ ಮಣ್ಣದ ಕಮ್ಮೆನನು ಪಸರ್ಪಾದು ತುಳು ಪೆಲಕಾಯ್ದಂಚಿನ ಮನಸ್ಸನ್ನು ಪಡೆಯಿನ ಜನಮಾನ್ಯರು ಮೆರೆಯಿನಂಚಿನ ಪುಣ್ಯದ ಮಣ್ಣು ನಾಗನ ಜಿಡೆ ನಾಗನ ನಡೆ ಪುಂಚದ ಮನ್ನದ ಬಾರಿ ಪೊರ್ಲ ನಮ್ಮ ತುಳುನಾಡು. ಸತ್ಯ ಸಾರ ಸತ್ಯುಲ್ನ ದೈವದ ನಿಲೆಟ್ ಮುಂದರಿದು ನಮ್ಮ ನಡಕೆಗೆ ಗೇನ ಕೊರ್ಪುನಂಚಿನ ಪೆರಿಯ ಅಕ್ಲು ಪುಟ್ಟದು ಬದುಕದು ಅಕ್ಲನ ಕನನು ನಮ್ಮ ಇನಿ ತೋಜ್ಪಾದು ಕೊರದುಲ್ಲ. ಈ ತುಳುವಪ್ಪನ ಮಟ್ಟೆಲ್ಡು ಪತ್ತೂರ್ದ ಗುರ್ಕಾರೆ ಮಾಲಿಂಗೇಶ್ವರ ದೇವರನ್ನು ಸಿರುವತ್ತಾದು ಸುಗಿತೊಂದು ಅಪ್ಪೆ ಉಳ್ಳಾಳ್ತಿನ ಮಟ್ಟೆಲ್ಗೆ ಪಾದುಗು ತರೆ ತಗ್ಗಾದು ಮಾತ ನಂಬಿಂಚಿ ದೈವ ದೇವರನಿಗೆ ಅಡ್ಡ ಬರೊಂದು ನಮ್ಮ ಪುತ್ತೂರ್ದ ಸಂಪೆಡುಪ್ಪುನಂಚಿನ ಅಕ್ಷಯ ವಿದ್ಯಾಲಯದು ಇನಿ 5ನೇ ವರ್ಷದ ಆಟಿದ ಗೌಜಿ ಗಮ್ಮತ್ತು ಕಜ್ಜೋ ನಮ್ಮ ಮಂತೊಂದುಲ್ಲ. ಇನಿ ಆಟಿದ ಕಜ್ಜೋದ ಈ ಉದಿಪನದ ಪೊರ್ಲ ಲೇಸಿದ ಗಲಿಗೇಡು ನಮ್ಮ ವಿದ್ಯಾಲಯದ ಪೊಲಬು ಮನ್ಪೆರೆ ಈ ವಿದ್ಯಾಲಯದ ಪ್ರಾಚಾರ್ಯನ ಹೊರಟು ಯಾನ್ ಮುಲ್ಪು ಉಂತದೆ. ನಮ್ಮ ಅಕ್ಷಯ ವಿದ್ಯಾಲಯ ಪುತ್ತೂರ್ದ ಸಂಪೀಡು 2014 ಒಂಜಿ BSc ಫ್ಯಾಷನ್ ಡಿಸೈನ್ ಪನ್ಪುನ ಪದವಿದ ಮೂಲಕ ಪ್ರಾರಂಭ ಆದು ಇನಿಕ್ ಆಜನೆ ವರ್ಷಡ್ ಆಜಿ ಪದವಿಯನ್ನು ಮಂತೊಂದು ಸುಮಾರು 15 ಜೋಕ್ಲೊಟ್ಟಿಗೂ ಪ್ರಾರಂಭವಾಯಿನಂಚಿನ ವಿದ್ಯಾಸಂಸ್ಥೆ ಇನಿ 570 ವಿದ್ಯಾರ್ಥಿಗಳೊಟ್ಟಿಗೂ ನಿಖಿಲ್ ಎದುರುಂಡು. ಇದಕ್ಕೆ ಮಾತ ಕಾರಣದಾದ ಬಂಡ ನಂಬಿಂಚಿ ಸತ್ವೆಲೆನ ಆಶೀರ್ವಾದಲು ಅಂಚನೆ ನಮ್ಮ ಊರ್ದಕ್ಲನ ಮೋಕೆಲ ಇದಕ್ಕೆ ಮಾತ ತರ ತಗ್ಗಾದು ಇನಿತ ಈ ಕಜ್ಜಗು ಬತ್ತಿಂಚಿ ಸರ್ವ ಗರ್ದ್ ಬಿರ್ದದ ಬಿನ್ನೆರೆನು ಎದುಕೊನ್ನ ಮಾಮಲ್ಲ ಭಾಗ್ಯೋ ಎನ್ನಾತನು. ಇನಿತ ಈ ಆಟಿದ ಅಕ್ಷಯಡ್ ಆಟಿದ ಗೌಜಿದ ಈ ಒಂಜಿ ಪೊರ್ಲ ಕಜ್ಜಗು ಈ ಒಂಜಿ ಕಜ್ಜನು ಉದಿಪನ ಮನ್ಪೆರ ಪಂಡದು ನಮ್ಮ ಮೋಕೆದ ಲೆಪ್ಪೋಲೆಗು ಬಾಮಿತ ದೀನಿ ಬತ್ತನಾರು ನಮ್ಮ ರಾಯನಂಚಿನ ನಮ್ಮ ಮನ್ನದ ವಿದ್ಯಾಲಯನ ಸರಸ್ವತಿ ವಿದ್ಯಾಲಯದ ಗುರುಕಾರಾಯನಂಚಿನ ಸಿರಿ ಅವಿನಾಶ್ ಕೊಡಂಕಿರಿ ಈರೆಗು ಸರ್ವೇರ್ನ ಪರವಾದ ಅರ್ತಿ ಬಿಡ್ತಿದ ಸೊಲ್ಮೆ ಸಂದಾಯಿತ ಮಂತೊಂದು ಯಾನು ಮೋಕಿಡಿ ಲೇಸಿಗೆ ಎದ್ಕೊಂಡೊಂದುಲ್ಲೆ. ಮಿರುಗು ನಮ್ಮ ಕಾಲೇಜಿದ ಗುರುಕಾರ್ಲೈನ ಸಿರಿ ಜಯಂತ್ ನಡುಬೈಲು ಗುರುಕಾರ್ಲು ಅಕ್ಷಯ ಸಮೂಹ ಸಂಸ್ಥೆಲು ಪುತ್ತೂರು ಮೇರೆ ಬಚ್ಚೆ ಬೆಜ್ಜಿರಿ ಕೊಡ್ದು ನಮ್ಮ ಕಾರ್ಯಕ್ರಮಕ್ಕೆ ಎದುಕೊನೊಡು ಪಂದು ಕೇನೋನುವೆ. ಅಂಚೆರೆ ಈ ಕಜ್ಜದ ಗುರ್ಕಾರ್ಮ ವಹಿಸನ್ನಾರು ನಮ್ಮ ವಿದ್ಯಾಲಯದ ಗುರ್ಕಾರ್ ಲೈನ್ ಅಂಚಿನ ಸಿರಿ ಜಯಂತ ನಡುಬೈಲ್ ನಮಕ ಮಾತರೆಗ್ಲ ಬೆರಿ ತಾಂಗಾದು ಬೆರಿ ಬೊಟ್ಟುದು ದುಂಬುಗು ನಡಪೆರೆ ಕೈ ಕೊಡ್ದು ಆಸರಾಯಿನಾರ್ ಮೇರು ಮಾತ ಕಲ್ಪಾದಿನ ಪರವಾದಲ ಕಲ್ಪಾತಿನ ಪರವಾದಲ ಸೇರಿಂಚಿನ ಮೋಕೆದ ಸರ್ವ ಬಂಧುಲಿನ ಪರವಾದಲ ಈ ಒಂಜಿ
ಮತ್ತರ ಮೇದಂದಕ್ಕೆ ಅನಾರೇನು ಮೋಕೆಡ್ ಎದ್ಕೊಳೋದಿಲ್ಲ. ಮೆರಗು ವಿ ನಾರಾಯಣ್ ಕೌರಿಂಗ್ ಕೌನ್ಸಿಲ್ ಮೇರೆ ಬಚ್ಚರ ಬಜ್ಜಿ ಕೊಡ್ದು ನಮ್ಮ ಈ ಕರ್ಜೋಗು ಎದುಕೊರಡು ಬಂದು ಭಿನ್ನಾಯಿತ ಮಲ್ತೋನ್ವೆ. ಸರಿ ಅಂಚನೆ ತುಳುತ ನಮ್ಮ ಪದ್ರಾಡು ತಿಂಗಳು ಬಾರಿ ಪುಗರ್ತೆ ಪಡೆದು ಗೇನದ ಒಟ್ಟಿಗೂ ನಮ್ಮೊಟ್ಟಿಗೂ ನಮ್ಮ ಬದುಕದ ನಡಕೆಡು ಸೇರಿದ ನಾವು ಪಂಡ ಆಟಿ ಬರ್ಸ ಸುರುವಾಂಡ ಪುಚ್ಚದ ಪುನಃ ಪಿದೆದಿಯರ ಒಂದಿಗೆ ದೊಂಬು ಸುರುವಾಂಡ ಆನೆದ ಬೆರಿ ಪುಡವಿಗೆ ಬಂಗಡು ಬದುಕಿನ ದಿನ ಆಟಿ ನೆಂಪುಣು ಒರಿಪವನಂಚಿನ ದಿನ ಇಂಚಿನ ಆಟಿದ್ದ ಪ್ರಲಭ ಮನ್ಪರೆ ಪಂಡ ದಾದ ನಮ್ಮೊಟ್ಟಿಗೆ ಎಂಚ ಸೇರಿದಿನ ಪನ್ಪಣಿನ ಇನಿ ಈ ಮತ್ತರ ಮೇಡು ಪೊಲಭ ಮನ್ಪರೆ ಬತ್ತನಾರು ಶ್ರೀಮತಿ ಶ್ರೀಶಾ ವಾಸವಿ ತುಳುನಾಡು ಮಾಜಿ ಪದುಕೇರು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಅಂಚನೆ ತುಳುಲಿಪಿ ಕಲ್ಪಾದಿ ಮೋಕೆದ ಲೆಪ್ಪೊಳೆಗೆ ಇನಿ ಬತ್ತದು ನಮ್ಮೊಟ್ಟಿಗೆ ಸೇರಿದಿರು ಇರೆಗ್ಲ ನಮ್ಮ ಲೇಸಿದ ಪರವಾದ ಸೇರಿಂಚಿ ಮಾತಿರಿನ ಪರವಾದ ಯಾನ ಸೊಲ್ಮೆ ಸಂದಾಯತ ಮಂತದು ಎದ್ಕೊಳೋದಿಲ್ಲ. ಮೆರೆಗು ಶ್ರೀಮತಿ ಪ್ರಭಾವತಿಗೆ ಲಲಿತ ಕಲಾಕೂಟ ಸಂಯೋಜಕರು ಮೇರೆ ಬಚ್ಚರ ಬಜ್ಜಿ ಕೊಡ್ದು ನಮ್ಮ ಈ ಪೂರ್ಲುದ ಲೇಸಿಗೆ ಎದುಕೊರಡು ಬಂದು ಕೇಳೋನುವೆ. ಅಂಚನೆ ಈ ಲೇಸಿಡು ನಮ್ಮೊಟ್ಟಿಗೂ ಉಪ್ಪುನಾರು ನಮ್ಮ ವಿದ್ಯಾಲಯದ ಆಡಳಿತ ನಿರ್ದೇಶಕಿ ಆಯನಂಚಿನ ಶ್ರೀಮತಿ ಕಲಾವತಿ ನಡುಬೈಲು ಇರಿಲ್ನ ಮಾತಿರಲ್ನ ಪರವಾದ ಊಡಲ್ದಿಂದ ಸೊಲ್ಮೆ ಸಂದಾಯಿತ ಅಂತಂದು ಎದ್ಕೊಳೋದಿಲ್ಲ. ಅಂಚನೆ ಇನಿ ನಮ್ಮ ಬಾರಿ ಮೋಕೆಡ್ ಲೆಪ್ಪೋಲೆ ಕೊರ್ದು ಬರೋಡು ನಮ್ಮ ಕಜ್ಜೋಡುಂಜಿ ಪಾಲು ಪಡೆಯೋಡು ಪಂಡದು ಎಂಕಲ್ ಮನ್ಪುಣ ಮಾನಾದಿಗೆನು ನಿಖಲ್ ಸ್ವೀಕಾರ ಮಂತುರೋಡು ಪಂಡದು ಕೇನ್ನಗ ಐಕ್ ಆವೊಂದು ಪಂಡದು ಬಾರಿ ಬೇಗ ಬತ್ತು ನಮ್ಮೊಟ್ಟಿಗೂ ಸೇರ್ದೇರು ನಮ್ಮ ಪೆರಿಯಾಕ್ಲು ಸಿರಿ ಕರಿಯ ಅಜಿಲ ಕಡ್ಯ ಪುಗರ್ತಿದ ಪೆರಿಯ ದೈವನರ್ತಕರು ಇನಿ ನಮ್ಮ ಈ ಒಂಜಿ ಮಿತ್ತರ್ ಮೇಡು ಅಕ್ಷಯ ವಿದ್ಯಾಲಯದ ಮಾನಾದಿಗೆನು ಪಡೆಯುಳ್ಳರು ಇರೇನು ಮಾತೇನೆಲ್ಲ ಪರವಾದ ಬೆರಿ ಬಗ್ಗಾದ ಉಡಲ್ದಿಂದಿಜು ಸೊಲ್ಮೆ ಸೈಂದಾತಮಂತೆ ಅನ್ನ ಎದ್ಕೊಳೋದಿಲ್ಲ. ಮೆರೆಗು ಸುನಿಲ್ ಶೆಟ್ಟಿ ಗವರ್ನಿಂಗ್ ಕೌನ್ಸಿಲ್ ಮೇರೆ ಬಚ್ಚರ ಬಜ್ಜಿ ಕೊಡ್ದು ಎದುಕೊರಡು ಬಂದು ಕೇಳೋನುವೆ. ಹೊಂಬಿಸಿಲಿನ ಹೊಂಗಿರಣದ ಹೊಂಬೆಳಕಿನ ಹೊನ್ನೊಲವಿನ ಹೊಂಗನಸಿನ ಹೊಮ್ಮನಸಿನ ಜೀವನಕ್ಕೆ ಪ್ರೀತಿ ಪ್ರಯಾಣ. ನಂಗೆ ಬರ್ಪುಣ ಬೇರೆ ಬೇಸನ್ನ ಕಲೆ ಉಡಾಂಡ ನಮ್ಮ ಬರ್ಪುಣ ಉಡಳದ ಹೂವಿ ಸಿರ್ಕ್ ಸಂಕಡಿತ್ತಲ್ಲ ದೆತ್ತು ಕಲೆಯರ ಬೋಡಿಗೆ ನಮ್ಮ ನೆಲತ ಮಣ್ಣದ ಬೇರ ಮರ್ದು ನಾಟಿ ವೈದ್ಯರಾದ ಎತೋ ಜನತ ಸೀಕ್ ಸಂಕಟಗ ಮರ್ದು ಕೊಡ್ದು ಗುಣಮಂತನಾರು ನಮ್ಮ ಮಣ್ಣದ ಕಬ ಕೊಡಿತ್ತನಾರು ಶ್ರೀ ನಾರಣಪ್ಪ ಸಾಲಿಯನ್ ಮರಕೂರು ಪುಗರ್ತೆದ ನಾಟಿ ವೈದ್ಯರು ಇನಿ ನಮ್ಮ ಸೇರಿಗೆ ಆವೊಂದು ನಂಚಿನ ಮಾನಾದಿಗೆನು ರೇತೊಂಡೆ ನಮ್ಮಲ್ಪ ಬತ್ತದುಲ್ಲೆರು ಇರೆಗ್ಲ ಮಾತಿರಲ ಪರವಾದಲ ತರೆ ತಗ್ಗಾದ ಬೆರಿ ಬಗ್ಗಾದ ಸೊಲ್ಮೆ ಸೈಂದಾತಮಂತ ಇದ್ಕೊಳೋದಿಲ್ಲ. ಮೇಘ ಶ್ರೀ ರಕ್ಷಣ್ ಟಿಆರ್ ಒತ್ತು ಪ್ರಾಚಾರ್ಯರು ಅಕ್ಷಯ ಪದವಿ ಕಾಲೇಜು ಪುತ್ತೂರು ಮೇರೆ ಬಚ್ಚರ ಬಜ್ಜೈ ಕೊಡ್ದು ಮೋಕೆಡು ಎದುಕೊರಡು ಬಂದು ಕೇಳೋನುವೆ. ಅಂಚನೆ ನಮ್ಮ ತುಳುವ ಮನ್ನದ ಸತ್ಯಸಾರಮಾನಿ ದೈವರಿನ ಚಾಕ್ರಿ ಮಂತೊಂದು ಮಾತೆರೆಗ್ಲ ಮೋಕೆದ ಆಶೀರ್ವಾದ ಮಂತೊಂದು ನಮ್ಮೊಟ್ಟಿಗೆ ಇನಿ ನಮ್ಮ ಸೇರಿ ವಿದ್ಯಾಲಯದ ಮಾನಾದಿಗೆನೆ ಪಡೆಯಲೆ ಬತ್ತದು ಸೇರಿದಿನ ಪೆರಿಯಾರು ಶ್ರೀ ಮಾಧವ ಮಡಿವಾಲ ನಡುಬೈಲು
ದೈವ ಚಾಕ್ರಿದಾರ್ ಈರೇನು ಮಾತಿರ್ನ ಪರವಾದಲ ಯಾನ ಉಡಲ್ದಿಂದ ಸ್ವಲ್ಪ ಸಂದಾತ ಮಂತದ ಈ ಕಜ್ಜಾಗ ಎತ್ಕೊಳೋದಿಲ್ಲ. ಮೇರೆಗೂ ಶ್ರೀ ಹರಿಶ್ಚಂದ್ರ ಕನ್ನಡ ಉಪನ್ಯಾಸಕರು ಮೇರೆ ಬಚ್ಚರಿ ಬಜ್ಜಾಯಿ ಕೊಡ್ದು ಕಾರ್ಯಕ್ರಮದ ಎದುಕೊರುಡು ತಂದು ಕೇನುವೆ. ಅಂದರೆ ಈ ವರ್ಷ ನಮ್ಮ ವಿದ್ಯಾಲಯಡು ಕುಡಂಜಿ ವಿದ್ಯಾಲಯ ಪದವಿ ಪೂರ್ವ ವಿದ್ಯಾಲಯ ಸಂಪೆ ಅಕ್ಷಯ ಕಾಲೇಜ್ ಶುರುವಾತನು ಅವೆತ ಪ್ರಾಚಾರ್ಯರಾದ ನಮ್ಮೊಟ್ಟಿಗೂ ಈ ಮತ್ತರ್ಮೇಡು ಸೇರಿದರು ಗಂಗಾರತ್ನ ಈರಿಗ್ಲ ಮೋಕೆಡು ಈ ಒಂಜಿ ಮತ್ತರ್ಮೆಗೆ ಎದ್ಕೊಳೋದಿಲ್ಲ. ಅವೇ ರೀತಿ ಈ ಒಂಜಿ ಮತ್ತರ್ಮೇಡು ಕೂಡ ನಮ್ಮ ವಿದ್ಯಾಲಯದ ಆಡಳಿತ ಅಧಿಕಾರಿ ಆಯ್ನಂಚಿನ ಅರ್ಪಿತ್ ಇರಿಲ್ನ ಮೋಕೆಡ್ ಈ ಒಂಜಿ ಮತ್ತರ್ಮೆಗ್ಯಾನ ಎತ್ಕೊಳೋದಿಲ್ಲ. ಮೋಕೆದ ಲೆಪ್ಪೋಲೆಗೆ ಓಕೆ ಎಂದು ಬತ್ತಿಂಚಿನ ನಮ್ಮ ಸಂಸ್ಥೆದ ಆಡಳಿತ ಮಂಡಲದ ಮಾತ ಪದುಕೆರೆಗ್ಲ ಅಂಚನೆ ಗವರ್ನಿಂಗ್ ಕೌನ್ಸಿಲ್ದ ಮಾತ ಪದುಕೆರೆಗ್ಲ ಅಂಚನೆ ಮಾಧ್ಯಮ ಪ್ರತಿನಿಧಿಗಳ ಯಾನ ಮೋಕೆಡ್ ಸೊಲ್ಮೆ ಸಂದಾತ ಮಂತೊಂದು ಈ ಕಜ್ಜೋಗೆ ಎತ್ಕೊಳೋದಿಲ್ಲ. ವಿಶೇಷವಾದ ಈ ಕಜ್ಜೋಡು ಸಾಕ್ಷಿಯಾದ ಸೇರ್ದಿನ ಬೇಲೆ ಬೆಂದಿನಂಚಿನ ಮಾತಾ ಕಲ್ಪಾರ್ತಿಲೆಗ್ಲ ಅಂಚನೆ ಮೋಕೆದ ಮಾತಾ ಕಲ್ಪಾದಿರೆಗ್ಲ ಯಾನ ಉಡಲ್ ದಿಂದಿನ ಸೊಲ್ಮಾಯಿತ ಸಂದಾಯಿತ ಮಂತೊಂದು ಅಕ್ಷಯಡ್ ಆಟಿದ ಗೌಜಿ ಪನ್ಪುನ ಈ ಒಂಜಿ ಪೊರ್ಲ ಕಜ್ಜಗು ಎತ್ಕೊಳೋದಿಲ್ಲ ಸರವೆರೆಗ್ಲ ಸೊಲ್ಮೇಲು ಸೊಲ್ಮೇಲು ಇನ್ನಿತ ನಮ್ಮ ಕಜ್ಜದ ಉದಿಪನಗ್ ಬತ್ತದ ಶ್ರೀ ಶ್ರೀ ಅವಿನಾಶ್ ಕೊಂಡಕಿರಿ ಗುರ್ಕಾಲು ಸರಸ್ವತಿ ವಿದ್ಯಾ ಮಂದಿರ ಪುರುಷರ ಕಟ್ಟೆ ಬೇರ್ನ ಪರಿಚಯ ನಿಕ್ಲದೊಂಬುದಿಯ ರೋಲೆರ್ ಶ್ರೀ ಹರಿಶ್ಚಂದ್ರ ಕನ್ನಡ ಕಲ್ಪದಿ ಬೇಡ ಭಿನ್ನಯ ಮಲ್ತೊಂದುಲ್ಲೆ. ಇನ್ನಿತ ಆಟಿರುಂಜಿ ಗೌಜಿದ ತಮ್ಮನಡು ನಮ್ಮ ಮಾತ ತುಳು ಅಪ್ಪಿನ ಜೋಕುಲು ಇತ್ತೆ ಉದಿಪನ ಮಲ್ಪುನಾರ ಅವಿನಾಶ್ ಕೊಡಂಕೇರಿ ಇಂಬೇರಿನ ಪೊಲವು. ಅವಿನಾಶ್ ಕೊಡಂಕೇರಿ ಗುರುಕಾರ್ಲು ಸರಸ್ವತಿ ವಿದ್ಯಾಮಂದಿರ ಪುರುಷರ ಕಟ್ಟೆ ಇಂಬೇರು MA ಇಂಗ್ಲಿಷ್ ಸಂಸ್ಕೃತ ಕಲ್ಪಾದಿ ಅಂಚಿನ ಡಿಪ್ಲೊಮೊ ಇನ್ ಜರ್ನಲಿಸಂ ಕಲ್ಪಾದಿ 1909 ಸಂಪದ್ದಾರ್ಜದ ಬುಕ್ಕ ಇಂಗ್ಲಿಷ್ ಸಂಸ್ಕೃತ ಗುರುಕುಲು 29 ವರ್ಷದ ಗುರುಸ್ಥಾನಡು ಸೇವಾ ಅನುಭವ ಪಡೆಯಿನಾರು. ಬರಹಗಾರರು ಗುರುಕುಲು ತಾಳಮದ್ದಲೆ ಅರ್ಥಧಾರಿ ಅಂಚಿನಿ ಕೃಷಿ ಕ್ಷೇತ್ರಡು ಸಾಧನೆ ಮಲ್ತಿನಾರು. ಮೂಜಿ ಪುಸ್ತಕಲು ಬರೆದಿರು ಅಂಚಿನಿ ಕೊಡಂಕೇರಿ ಪ್ರಕಾಶನಡು 30 ಹೆಚ್ಚ ಪುಸ್ತಕ ಬಿಡುಗಡೆ ಆತಂಡು. ಕಾಡು ನಾಶ ಆವೊಂದುಪಿನ ಈ ಕಾಲೋಡ್ ಹೊಸ ತಲೆಮಾರ್ಗ ಮಾದರಿ ಆದಿಪುನ ಬೇರೆ ಸುಮಾರು 300 ಹೆಚ್ಚ ಕಾಟು ಕುಕ್ಕದ ಜಾತಿನೂ ಒರಿಪಾಯರ ವಿಶೇಷ ಪ್ರಯತ್ನ ಮಲ್ದಿರು. ಅವತ್ತಂದೆ ಸುಮಾರು 2 ಎಕರೆ ಸ್ವಂತ ಜಾಗಡು ಕಾಡು ಬುಲೆಪಾದ ಮಾದರಿ ಆತೇರು. ಪರಿಸರ ಸಂರಕ್ಷಣೆಗೆ ಜೀವಂತ ಸಾಕ್ಷಿಯಾದೊಲ್ಲಿರು. ಅಂಚನೆ ಸರಸ್ವತಿ ವಿದ್ಯಾಮಂದಿರ ಶಿಶು ಮಂದಿರ ಪ್ರಾಥಮಿಕ ಬುಕ್ಕ ಪ್ರೌಢಶಾಲೆ ಗುರಿಕಾರ್ಲು ಆದುಲ್ಲೇರು. ಇಂಚಿತ್ತಿನ ಮಹಾನ್ ವ್ಯಕ್ತಿ ನಮ್ಮ ಸಂಸ್ಥೆಡು ಆಟಿಟೊಂಜಿ ಗೌಜಿ ಕಜ್ಜಗು ಉದಿಪನ ಮಲ್ಪೆರುಲ್ಲೇರು. ಇಂಬೇರ್ನ ಮೋಕೆಡು ನಮ್ಮ ಮಾತ ಎದುಕೊನ್ಗ ಜೈ ತುಳ್ನಾಡು. ಒವ್ವೆ ಒಂಜಿ ಕಜ್ಜೋಡ್ಲ ಕತ್ತಲೆನು ಕರೆದು ಬೊಲ್ಪು ಕೊರ್ಪುನ ಸಂಕೇತಗೆ ಇನಿ ನಮ್ಮ ಕಜ್ಜೋಡು ಲೇಸದ ಬೊಲ್ಪುಗು ಪೊತ್ತದು ಲೇಸದ ಒದಿಪನ ಮಲ್ಪೆರುಲ್ಲೇರು. ಸಿರಿ ಅವಿನಾಶ್ ಕೊಂಡಕಿರಿ ಗುರ್ಕಾಲು ಸರಸ್ವತಿ ವಿದ್ಯಾಮಂದಿರ ಪುರುಷರ ಕಟ್ಟೆ ಇಂಬೆರಡ ಭಿನ್ನಯ ಮಲ್ತೊಂದುಲ್ಲೆ. ಬತ್ತುನುಂಚಿನ ಮಾತೊಬ್ಬಿ ನಿರ್ಲ ಮತ್ತೋರ್ಮೆಗೆ ಬರಡು ತಂದು ಕೇನುವೆ. ಇನ್ನಿತ ನಮ್ಮ ಈ ಕಜ್ಜದ ಉದುಪನಗ ಬತ್ತಿನಂಚಿನ ಶ್ರೀ ಅವಿನಾಶ್ ಕೋಡಂಗೇರಿ ಮೇರೆಗೂ ನಮ್ಮ ಕಾಲೇಜದ ಕನ್ನಡ ಉಪನ್ಯಾಸಕರಾಯಿನ ಶ್ರೀ ಹರಿಶ್ಚಂದ್ರ ಮೇರೆ ಮುಂಡಸ್ಕಟ್ಟುಡು ತಂದು ಕೇನುವೆ.
ನಮ್ಮ ಈ ಕಲ್ಜೋಡು ಉದಿಪನದ ಪದ ಪನಿಯ ಉಳ್ಳಿರು ನಮ್ಮ ಕಾಲೇಜುದ ಕಲ್ಪಾತಿಲು ಪಗಟ್ಟ ಬಾಲ್ಯ ಜಪ್ಪೋಡುಂದು ತುಳುವ ನಾಡ ತುವೋಡುಂದು ಪಗಟ್ಟ ಬಾಲ್ಯ ಜಪ್ಪೋಡುಂದು ತುಳುವ ನಾಡ ತುವೋಡುಂದು ಅರಿವನಾದತ ಮಲ್ಲೆಡ ಪನವುದಾತ ಪರ್ಲೋಡೋ ಗಟ್ಟ ಬಾಲ್ಯ ಜಪ್ಪೋಡುಂದು ತುಳುವ ನಾಡ ತುವೋಡುಂದು ಓ ಆಟಿದ್ದವೋ ಪರ್ಲೋ ನವೋ ಬತ್ತಿ ಬಿನ್ನರ ಲೆಸ್ಡ ಉದಿಪ ನಣ್ಣು ಮಲತದ ಕೊರೋಡುಂದು ಕಾರ್ಯಕ್ರಮದ ಉದಿಪನ ಮನ್ಪೊಡು ಪಂದು ಸಿರಿ ಅವಿನಾಶ್ ಕೋಡಂಗೇರಿ ಮೇರೆಡ ಭಿನ್ನಾಯ್ತ ಮಲ್ತೋನ್ವೆ कल्याणम् आरोग्यं धनसम्पदः शुभं कुरु त्वं कल्याणम् आरोग्यं धनसम्पदः शत्रुबुद्धिविनाशाय दीपज्योतिर्नमोऽस्तुते दीपज्योतिर्नमोऽस्तुते दीपज्योतिर्परब्रह्म दीपज्योतिर्जनार्दनः दीपज्योतिर्परब्रह्म दीपज्योतिर्जनार्दनः दीपो हरतु मे पापम् सन्ध्यादीपनमोऽस्तुते ओ दीपब्रह्म ज्योतिषां प्रभुरव्ययः ओ दीपब्रह्मरूपस्त्वं ज्योतिषां प्रभुरव्ययः आरोग्यं देहि पुत्रांश्च मतिं स्वच्छां हि मे सदा रवेरस्तं समारभ्य यावत् नमः। सूर्योदयो ನಮ್ಮ ಈ ಪೋರ್ಲುದ ಕಲ್ಜೋಡು ಕಳಸಗ ಬಾರಣ ದಿಂಚ ಒಂದುಲ್ಲೇರು ಇಂಚನೆ ನಮ್ಮ ಕಲ್ಜೋಲ ಪೋರ್ಲುಡೆ ಮೂಡಿದ ಬರಡು ಪಂದು ಕೇನೋನುವೆ ನಮ್ಮ ಈ ಪೊರ್ಲುದ ಲೇಸಿನ ಉದಿಪನ ಮಲ್ತಿನಂಚಿನ ಮಾತೆರೆಗ್ಲ ಸೊಲ್ಮೆಲು ಇತ್ತೆ ಈ ಲೇಸಿಡು ಒಂಜಿ ಪೊರ್ಲುದ ಪದ ಪನಿಯರ ಬರೊಂದುಲ್ಲೆರು ಪ್ರಕೃತಿ ಮೇರು
బుల్పాండు బాణుడు తూలి నంక కల్పాండు పాటను తిరిలే బుల్పాండు బాణుడు తూలి నంక కల్పాండు పాటను తిరిలే ഉടലിത ജാലട് ജ്ഞാന ബുൽപ മൂടണ്ട് ഉടലിത ജാലട് ജ്ഞാന ബുൽപ മൂടണ്ട് കത്താലെ പിറപാരണ്ട് ಬಾನ ಕೆಂಪೇರಣ ಭೂಮಿ ರಂಗಾತಂಡ ಬಾನ ಕೆಂಪೇರಣ ಭೂಮಿ ರಂಗಾತಂಡ కిరణులు తెలితండు పక్కిలు చిలిపిలి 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 బలిపుండు సూర్యోదయన కిరణులు తెలితండు పక్కిలు చిలిపిలి బలిపుండు కోరికెళితండు కై కంచి బలిపుండు കോരിക്കെളുത്തണ്ട് കൈ കഞ്ചി പൊലിപ്പൊണ്ടു മൂടൈ കെമ്പാണ്ട് നോക്കുകൂ ബൽപാണ്ട് ഉടലിത ജാലട് ജ്ഞാന ബൽപ്പ് മൂടണ്ട് കത്താലെ പിറപാരണ്ട് ബാന കെമ്പേരಣ ഭൂമി ರಂಗಾತಂಡ ಬಾನ ಕೆಂಪೇರಣ ಭೂಮಿ ರಂಗಾತಂಡ ದೇವಿರಿ ದೀಪನೆ ಪೊರ್ಲುಡು ಬೆಳಗಂಡು ಇಲ್ಲದ ಕೆಲಸಲು ಸುರವಾಂಡು ದೇವಿರಿ ದೀಪನೆ ಪೊರ್ಲುಡು ಬೆಳಗಂಡು ಇಲ್ಲದ ಕೆಲಸಲು ಸುರವಾಂಡು ಓಡುದ ಮಾಡಡೆ ಪುಗಿನೇ ಪೋಪುಂಡು ಅಟಿಲುಗು ಸುರವಾಂಡು ತಿನಿಯರೆ ಪೊಡ್ತಾಂಡು ഉടലിത ജാലട് ജ്ഞാന ബൊൽപ്പ് മൂടണ്ട് കത്താലെ പിറപാരണ്ട് ഭൂമി ರಂಗಾತಂಡ ಬಾನ ಕೆಂಪೇರಣ ಭೂಮಿ ರಂಗಾತಂಡ ಬಲ್ಪಾಂಡು ಬಾನುಡು ತೂಲಿ ನಂಕ ಕಲ್ಪಾಂಡು ಪಾಟುನು ತಿರಿಲೇ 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 ಥ್ಯಾಂಕ್ ಯು ಪೊರ್ಲುದ ಪದಪಂದಿನಂಚಿನ ಮೆರೆಗ ಸೊಲ್ಮೆಲು ನಮ್ಮ ಈ ಕಾರ್ಯಕ್ರಮಡ್ ಶ್ರೀ ಸುಂದರ್ ಗೌಡ ಎಕ್ಸ್ ಆರ್ಮಿ ಗವರ್ನಿಂಗ್ ಕೌನ್ಸಿಲ್ ಮೆಂಬರ್ ಮೇರೆ ನಮ್ಮೊಟ್ಟಿಗೊಳ್ಳಿರು ಮೇರೆ ನೀ ನಮ್ಮ ಪೊರ್ಲ ಕರ್ಜುಗು ಮೋಕ್ ಹಿಡಿದುಕೊನುವೆ ನಮ್ಮ ಈ ಕಜ್ಜದ ಉದುಪನದ ಬಿನ್ನೆರಾದ ಬತ್ತಿನಂಚಿನ ಶ್ರೀ ಅವಿನಾಶ್ ಕೊಡಂಕೀರಿ ಗುರುಕಾರ್ಲು ಸರಸ್ವತಿ ವಿದ್ಯಾಮಂದಿರ ಪುರುಷರ ಕಟ್ಟೆ ಮೇರೆಗಾದು ಈ ಪಾತ್ರದ ಕಟ್ಟೆ
ಅಕ್ಷಯ ಕಾಲೇಜುಡು ಆಟಿಡೊಂಜಿ ಗೌಜಿ ಪನ್ಪನ ಈ ಕಾರ್ಯಕ್ರಮಡು ಉಪ್ಪುನಂಚಿನ ಅಂದೆನ್ನ ಗುರ್ಕಾರ್ ಮೇನು ವಯಸ್ಸೋನಾರು ಜಯಂತಿರು ಎನ್ನ ಭಾರಿ ಒಂಜಿ ಇಂಕ್ಲ ಸ್ನೇಹಿತರು ಭಾರಿ ಕಾಲೊಡ್ದು ಅಂಚನೆ ಆಟಿದ ಪೊಲಬು ಪನ್ಯರ ಇಪ್ಪುನಂಚಿನ ಶ್ರೇಷಾವಾಸವಿ ಮೇರೆ ಮಾನಾದಿಗೆ ಪಡೆವಣಿಯರಿತ್ತನಂಚಿನ ಕರಿಯಾಜಿಲೆರೆ ನಾರಣಪ್ಪ ಸಾಲ್ಯನ್ರೆ ಮಾಧವ ಮಡಿವಾಳ್ರೆ ಬೊಕ ಮಾತ ಸೇರ್ನಂಚಿನ ಅಕ್ಷಯ ಕಾಲೇಜಿದ ಮಾತ ಗುರುಕ್ಲೆ ಬೊಕ ವಿದ್ಯಾರ್ಥಿಗಳನ್ನೇ ಅಕ್ಷಯ ಕಾಲೇಜಿದ ಈ ಆಟಿಡೊಂಜಿ ಗೌಜಿ ಈ ಗೌಜಿನ ಉದಿಪನ ಮಲ್ಪೋಡು ಬಂಡದು ಜಯಂತಿಯರು ಕೇಂದ್ರರು ಬಾರಿ ಖುಷಿಟೆ ನಾನು ಒತ್ತೊಂಡೆ ದಾಯ ಪಂಡ ಸುಮಾರು ದಿನೋಳದಿಂಚೆ ಅಕ್ಷಯ ಕಾಲೇಜಿಗೆ ಬರೋಡು ಬಂಡದೊಂಜಿ ಇಚ್ಛೆ ಇತ್ತನ್ನು ಈ ಕೊಂಚ ಅವಕಾಶ ಅಣ್ಣು ಜಯಂತಿಯರು ಪುತ್ತೂರು ಒಂಜಿ ಬಾರಿ ಮಲ್ಲ ಕೊಡುಗೆ ಕೊರ್ನಾರು ಅನ್ನು ಬೇತೆ ಬೇತೆ ಕ್ಷೇತ್ರಡು ಆರು ಬೇತೆ ಬೇತೆ ರೀತಿಲಿ ಸಮಾಜನು ಒಂಜಿ ಎಡ್ಡೆ ರೀತಿಲಿ ಕೊಣಾಯರ ಪ್ರಯತ್ನ ಪಡ್ನಾರು ಅರೊಂಜಿ ವಿದ್ಯಾಸಂಸ್ಥೆನ ಕಟ್ಟದು ಭಾರಿ ಮಲ್ಲ ಒಂಜಿ ಸ್ಥಾನ ಮಾನ ಒಂಜಿ ವಿದ್ಯಾರ್ಥಿಗಳ ಭವಿಷ್ಯಗೂ ಒಂಜಿ ಸಾದಿ ಇಂದೆನು ಕೊರ್ನಾರು ಅಂಚನೆ ಆರ್ಯನ ಭಾರಿ ಪ್ರೀತಿದ ದೋಸ್ತಿನ ಪಣ್ಯರ ಖುಷಿಯಾಪಣ್ಣು ಆತ್ಮೀಯರೇ ಆಟಿಡೊಂಜಿ ದಿನ ಮಾತಾದಿಕ್ಕಲ್ಲ ನಮ್ಮ ಗೌಜಿಡು ಆಚರಣೆ ಮಲ್ಪುವ ಮುಖ್ಯವಾದ ಬಂಜಿಗೊಂಜಿ ರಸದೌತನ ಆವಡು ಆಟಿದ ದಿನತ್ತ ಬೇತೆ ಬೇತೆ ತಿಂಡಿ ತೀರ್ಥಲನೆ ನಮ್ಮ ತಯಾರು ಮಲ್ತದು ನಮ್ಮ ಇನ್ನು ದುಂಬದ ಈ ಜೋಕ್ಲೆಗ್ಲ ಇನ್ನು ತೆರಿಪಾದ ದುಂಬ ಎಂಚೈತಂಡು ಪಂಡದು ತೋಜ್ಪಾವಡು ಬೊಕ್ಕ ನಮ್ಮ ಒಂಜಿ ಸಂತೋಷ ಪಡುಡು ನೆಕ್ಕೋಸ್ಕರ ಆಚರಣೆ ಮಲ್ತೊಂದುಲ್ಲ ಮಾತಾದಿಕ್ಕಲ್ಲ అయిన ಒಟ್ಟಿಗೂ 15 ನಿಮಿಷ ಪಾತೆರೋಡು ಒಂದು ಪಾಡದೇರು 15 ನಿಮಿಷ ಪಾತೆರಂಡ ನಿಕ್ಲೆ ಬೋರಾವು ಕೆಲವು ವಿಷಯ ನಾನು ಪಂಡದು ಬೊಕ್ಕ ಪಾತೆರ ಉಳ್ಳೆ ರೈಟ್ ನೆಟ್ ಆಟಿದ ಬಗ್ಗೆನೇ ತೆರಿಪಾಯರ ಜವಾಬ್ದಾರಿ ಹೊತ್ತನಕ್ಲು ಉಳ್ಳೇರು ಆಟಿ ತುಳುನಾಡು ತುಳುವೆರ ಒಂಜಿ ಜೀವನಡು ದುಂಬದ ಕಾಲಡು ಒಂಜಿ ದುರಿತದ ಕಾಲ ಒಂಜಿ ಬರಗಾಲದ ಕಾಲ ಅವು ನಮ್ಮ ಸಹಜಾತ ತುಳುನಾಡ್ದಕ್ಲು ತುಳುಕೊಂಜಿ 2000-3000 ವರ್ಷದ ಇತಿಹಾಸ ತುಳುನಾಡುಗುಂಡು ತುಳುನಾಡು ಗಟ್ಟೊಡ್ದು ತೀರ್ಥಗು ಕಡಲದ ಮಧ್ಯಡು ಕಡಲದ ಪೂರ್ವ ಭಾಗಗು ಉಪ್ಪುನ ಅಂಚಿನ ಒಂಜಿ ಸೆಕ್ಲೂಡೆಡ್ ಎಂದು ಇಂಗ್ಲೀಷ್ ಪನ್ಪೇರು ಒಂಜಿ ಬೇತನೆ ಆಯಿನ ಒಂಜಿ ಸಂಸ್ಕೃತಿ ಬೇತನೆ ಆಯಿನ ಒಂಜಿ ಜನಜೀವನ ಒಂಜಿ ವಿಶೇಷವಾಯಿನಂಚಿನ ಸಂಸ್ಕೃತಿ ಇತ್ತನಂಚಿನ ಒಂಜಿ ಜಾಗೆ ಸಾಮಾನ್ಯ ಕಾಸರಗೋಡು ಪತ್ತದು ಉತ್ತರ ಕನ್ನಡ ಮುಟ್ಟ ವಾ ರಾಜರ ಆಲ್ನಕ್ಕೆಲ್ಲ ಈ ಭಾಗ ಇಂದು ತುಳುನಾಡು ಅಂದು ಅಂಡ ತುಳುನಾಡು ಏಪೋಲ ಒಂಜಿ ಸ್ವತಂತ್ರವಾಯಿನ ಆಡಳಿತ ಮಲ್ತನ ಜಾಗೆ ಅತ್ತಂದು ನಡೆದವರ ತುಳುವೆರೆಗೂ ಇಡೀ ದೇಶಡು ತಿಕ್ಕುನಂಚಿನ ಪ್ರಾಶಸ್ತ್ಯ ಈತನ ಮುಟ್ಟಲ ತಿಕ್ಕುದಿಜ್ಜಿ ಅವು ಇನ್ನಿಲ್ಲ ತಿಕ್ಕುದಿಜ್ಜಿ ಅವು ದಾಯಪಂಡ ಸ್ವತಂತ್ರ ಆಡಳಿತ ಇತ್ತನಾಗ ಆ ಭಾಷೆಗೆ ಆ ಸಂಸ್ಕೃತಿಗೆ ಒಂಜಿ ರಾಜಮರ್ಯಾದೆ ಬರ್ಪುಂಡು ಇನ್ನಿಲ್ಲ ನಮ್ಮ ಕೇಳೊಂದುಲ್ಲ ನಮ್ಮ ಭಾಷೆಗೆ ಒಂಜಿ ಪ್ರಾಧಾನ್ಯ ಕೊರಲೆ ಎಂದು ಅಂಡ ಏಪೋಲ ತುಳುನಾಡು ನನ್ನೋರಿಯನ್ನ ಕೈತಾಡಿಟ್ಟಿತ್ತನ ಒಂಜಿ ರಾಜ್ಯ ಆದಿತ್ತನ ಆಂಡ್ಲ ತನ್ನ ಒಂಜಿ ವಿಶೇಷತೆಯನ್ನು ಒಂಜಿ ಸಂಸ್ಕೃತಿದ ಒಂಜಿ ಪರಂಪರೆದ ಜನಜೀವನನು ಒರಿತಾ ಒಂದು ಇತ್ತನಂಚಿನ ಒಂಜಿ ನಾಡೊಂದು ಭಾರಿ ಶೂರ್ಯರು ವೀರ್ಯರು ಜ್ಞಾನಿಲು ಬೇತೆ ಬೇತೆ ಕ್ಷೇತ್ರಡು ಸ್ವಂತವಾಯಿನ ಇನ್ನೋವೇಟಿವ್ ಉಂದಾನೆ ಪನ್ಪ
ಅಂಚಿನ ಆಲೋಚನೆಯಲ್ಲಿ ಮಲ್ತನಕ್ಲು ಪೂರ ತುಳುವೇರು ಅದಕ್ಕೋಸ್ಕರ ಇನಿ ಇಡೀ ಕರ್ನಾಟಕ ಮಾತ್ರ ಆತು ಇಡೀ ದೇಶ ಮಾತ್ರ ಆತು ವಿದೇಶಗೂ ಪೋಣ್ಲ ಅಲ್ಲಿ ತುಳುವೇರು ಓಲು ತುಳ್ಳ ತಿಕ್ಕ ಬೇರು ತುಳು ಭಾಷೆ ಪಾತೇರು ಬೇರು ಆ ತುಳುತ್ತ ಬಗ್ಗೆನ ಪ್ರೇಮ ವಾ ರೀತಿ ಬೇತೆ ಭಾಷೆದಾಗ್ಲು ಹೋರಾಟ ಮಲ್ತ ಲೆಕ್ಕ ಕನ್ನಡದಾಗ್ಲು ಹೋರಾಟ ಮಲ್ತ ಲೆಕ್ಕ ಮರಾಠಿದಾಗ್ಲು ಹೋರಾಟ ಮಲ್ತ ಲೆಕ್ಕ ತುಳುವೇರು ಒಲ್ಲ ಮಲ್ತುಜ್ಜರು ಆಂಡ ಎಂಚಿನ ಕೆಲಸ ಅವಡು ಆ ಕೆಲಸ ತುಳುನ ವರಿಪಾಪನೆ ತುಳುನ ಪಾತೆರ್ನೆ ತುಳುತ ಸಂಸ್ಕೃತಿನ ಪಾಲನೆ ಮಲ್ಪನೆ ಇಂದೇನು ಏರು ಪಣಂದೆಲ್ಲ ಮಲ್ತೊಂದು ಬತ್ತದಿರು ಏತೋ 1000 ವರ್ಷದ ಇಂಚಿನ ನಡತ್ತೊಂದು ಬತ್ತೊಂದಿತ್ತು ನೈಕೋಸ್ಕರ ಇನಿ ತುಳುನಾಡು ಜೀವಂತವಾದುಂಡು ಒಂದು ಈ ಜೀವಂತವಾಯಿನ ಸಂಸ್ಕೃತಿ ಏತು ಸಮೃದ್ಧವಾದುಂಡು అయినా ಒಂಜೊಂಜಿ ಸತ್ವಲ್ಲ ಒಂಜೊಂಜಿ ಪಿದಾಯಿ ದೆಪ್ಪಣಗ ಸಂಸ್ಕೃತಿದ ಶ್ರೀಮಂತಿಕೆ ಅಂದ್ ಕಾಸದ ಶ್ರೀಮಂತಿಕೆ ಬೇತೆ ಇತ್ತೆ ನಮ್ಮ ಕಾಸದ ಶ್ರೀಮಂತಿಕೆಗೆ ಬರ್ತದ ನಿಜವಾದ ತುಳು ಸಂಸ್ಕೃತಿಗೆ ಇಪ್ಪಣ ಅಪಾಯ ಇತ್ತೆ ಈ ಆಟಿಡೊಂಜಿ ಗೌಜಿನ ನಮ್ಮ ಮಲ್ಪಣಗ ನಮ್ಮ ಆಲೋಚನೆ ಮಲ್ತ ನೋಡುದು ಆಯ್ತಾ ಬಂಡ ಇದೇ ನರನಪ್ಪ ಸಾಲ್ಯಾನ್ರುಳ್ಳರು ಕರಿಯಾಜಿಲಿರುಳ್ಳರು ಮೆಕ್ಕಲು ಪೂರ ಪರಂಪರೆಡು ಬತ್ತನ ಜ್ಞಾನನು ಒರಿಪ ಒಂದು ದುಂಬದ ಪೀಳಿಗೆಗೆ ಪೋಪಣ ಜವಾಬ್ದಾರಿದ ಜ್ಞಾನವನ್ನು ಅಕ್ಲಿ ಪಡೆಯೊಂದೇರು ನಮ್ಮ ಏನಿದಾನೆ ಪಂಡ ಕಾಸದ ಶ್ರೀಮಂತಿಗೆ ಬರೀರ ಶುರು ಅಂಡವೆ ಇತ್ತೆ ಕಾಸು ಪಂಡ ಆತ ದುಂಬದಾತಿ ಏರೆಗ್ಲ ಬಂಗ ಅಜ್ಜಿ ದುಂಬದ ಒಂಜಿ ಬಂಗನ ನೆಪೊಂಡ ಐತೆ ಆಟಿ ಬಂಗದ ಕಾಲ ಹಿರಿಯರಿಗೆ ಮುಲ್ಲ ಗೊತ್ತಿಪ್ಪು ಇತ್ತೆ ಕರಿಯಾಜಿಲೆ ಎರಡಕ್ಕೆಂಡ ಗೊತ್ತಿಪ್ಪು ಆರು 10-15 ವರ್ಷದ ಪಿರಾವದ ಆ ಕಾಲದ ಜೀವನ ಪುರ ಎಂಚೈತಂದು ಮರಿಯಲ ಶುರುವಾದನಾಗ ತಿನಿಯರ ಗತಿ ಇಜ್ಜಂದೆ ಆಟಿದ ದುರಿತದ ಕಾಲೋಡು ಪಿದಾಯಿಪಾರ ಬರ್ಸ ಆಟಿಡೊಂಜಿ ಬೊಲ್ಲ ಬರುಗೆ ಆಟಿಡೊಂಜಿ ದೊಂಬುಲ ಬರುಗೆ ಇಂದು ರಡ್ಡ ಅನಗ ಅನಾರೋಗ್ಯ ಜೀವನಗ ಕಷ್ಟ ತಿನಿಯರ ದಾಲಜ್ಜಿ ನಮ್ಮ ಇನಿ ತಿನಿಯರ ಗತಿ ಇಜ್ಜಂದೆ ಇಪ್ಪುನಕ್ಲು ಬಾರಿ ಕಮ್ಮಿ ಉಳ್ಳೇರು ಇಜ್ಜಿನತ್ತು ಅಂಡ ಆ ಬಂಗದ ಒಂಜಿ ಅರಿವು ನಂಗೆ ಬರ್ಬುಜಿ ಅಪಗ ಆಟಿದ ಬಂಗ ನಂಗೆ ಗೊತ್ತಾಬುಜಿ ಆಟಿನಿ ನಂಗೆ ಗೌಜಿ ಆಟಿನಿ ಆಚರಣೆ ಅಂಡ ಒಂಜಿ ಕಾಲದ ಜನಕ್ಕಳನ್ನ ಒಂಜಿ ಹೆಚ್ಚಿಗೆ ಬೋಡ್ಚಿ ಒಂಜಿ 5 ವರ್ಷ ಪಿರಾವುದ ಒಂಜಿ ಜನಕ್ಲೆಡ ಕೇಂದ್ರ ಗೊತ್ತಾಬಳು ಐಕ್ ತಿನಿಯರ ದಾಲ ತಿಕ್ಕಂದನ ಟೈಮುಡು ಅಪಗ ತಿಕ್ಕುನಂಚಿನ ದಾನೆ ವಸ್ತುಲುಲ್ಲ ಐನು ಪೂರ ಎತ್ತೊಂದು ಐನು ಅಡುಗೆ ಮಲ್ತದು ದೇಹದ ಶಕ್ತಿ ದೇಹಕ್ಕೆ ಬೋಡಾಪನ ಪೋಷಕಾಂಶಲೇನು ಪೂರ ಪಡೆ ಹೊಂದಿತ್ತೇರು ಬೇತೆ ಬೇತೆ ಪೆಲತ್ತರಿ ಅವಡು ಅಥವಾ ಈ ದಾನೆಪುರ ನಮ್ಮ ಆಟಿಡ್ ಮಲ್ಪುವ ಅವು ಪೂರ ಈ ಬಂಗದ ಕಾಲದ ಫುಡ್ಡು ಐನು ದೀಡದು ಐನು ಕಾತದು ಅರಿಜನ ಕಾಲಡು ಅರಿತ ಬದಲಗಂದೇನು ಉಪಯೋಗ ಮಲ್ತೊಂದು ಇತ್ತನಾಕ್ಲು ಆ ಆಟಿದ ಈ ದಿನನು ನಮ್ಮ ಇನಿ ಸಂಭ್ರಮೈಸಾಬ ಇನಿ ನಮ್ಮ ಇನ್ನು ನೆನಪುದಿ ಒಂದದಾಯ ಪಂಡ ನಮ್ಮ ಹಿರಿಯರ ಆ ಬಂಗನು ಎಂಚ ಫೇಸ್ ಮಲ್ತೀರು ಎಂಚ ಐನ ಆ ಕಾಲದ ಪರಿಸ್ಥಿತಿದ ಒಟ್ಟುಗು ಬದುಕುನ ಒಂಜಿ ಛಾತಿನ ತೋಜಿಪಾಯಿರು ಪಂಡದು ನಂಗೆ ನೆನಪು ನಮ್ಮ ಹಿರಿಯರು ನಾವು ಅದಕ್ಕೋಸ್ಕರ ನಮ್ಮ ಆಟಿದ ಈ ದಿನಾಚರಣೆಯಲ್ಲಿ ಎಲ್ಲಿ ಮಲ್ಪುವ ಬೇತೆ ಬೇತೆ ರೀತಿಡು ನಮ್ಮ ಒಂದಿನ ಆಲೋಚನೆ ಮಲ್ಪಡು ಏನ ಕಡೆ ಪಂಡೆ ಒಂಜಿ ನಮ್ಮ ಆಲೋಚನೆ ಮಲ್ತು ನೋಡೋದಾಯ್ತ ಬಂಡ ಆಧುನಿಕತೆ ಬತ್ತುಂಡು ಈತೆ ಪೂರ ನಿಕ್ಲು ಈತೆ ಮುಲ್ ತೂಯರು ಸಾಲಿಯಾನ್ರ ಕೇಂಡ ಅದು నేను ಬಾರಿ పొర్లుడే పంపారు ನಮ್ಮ ಪೂರ ಜೀವನ ಕೃಷಿತ್ತ ಮಿತ ಆಧಾರವಾದಿತ್ತು ನಡೆದವರ ನಮ್ಮ ಆಚರಣೆಲು ನಮ್ಮ ದೈವಾರಾಧನೆ ಅವಡು ನಮ್ಮ ದೇವರ ಪೂಜೆ ಅವಡು ನಮ್ಮ ಬದುಕದ ದಿನನಿತ್ಯದ ಆಚರಣೆಯಲ್ಲಿ ಪೂರ ಕೃಷಿಕ್ ಆಧಾರಿತವಾದಿತ್ತು ನಾವು ಪ್ರತಿಯೊಂದಿಲ್ಲ ನಿಗ್ಲು ಮೂಲಿತ್ತಿನ ವಸ್ತುಲೆಂತೆ ಪೂರ ತೂಯರು ಮುಳಿಯದರುಂಡು ಪೂರ ಕೃಷಿ ಆಧಾರಿತವಾಯಿನ ಬದುಕು ಐರದ್ದು ಪುಟ್ಟನ ಸಂಸ್ಕೃತಿಯವು ಇನಿ ನಮ್ಮ ಏತ ಜನ ಕೃಷಿ ಮಲ್ಪುವ ಇಲ್ಲದಿಂಜಾಪಣೆ ಒಂಜಿತ್ತು ನಮ್ಮ ನಮ್ಮ ಪಾತರುನೆ ಏನು ಭಾಷಣ ಮಲ್ಪಣೆ ಎತ್ತನಿಕ್ಲಿ ನಮ್ಮ ಪಾತರನೆ ಒಂಜಿ ಆಲೋಚನೆ ಎಂದು ಇಲ್ಲದಿಂಜಾಪಣೆ ಒಂಜಿತ್ತು ಲಕ್ಷ್ಮಿನ ಇಲ್ಲಾಗ ಕೊಂಡ್ರುಣೆ ಎಂದು ಇಲ್ಲದಿಂಜಾರ ನಮ್ಮ ಐತೆ ನಮ್ಮಡ ಕಂಡ ಉಂಡ
നമ്മുടെ ಐಕ್ ಬೋರ್ಡ್ ಆಯ್ನ ಸೊತ್ತುಲ್ಲ ಜಾಗ ಉಂಡ ಜಾಗ ಇತ್ತಂಡ ಆಯ್ನ ಸೋಕಡೆ ನಮ್ಮ ತಟ್ಟು ಮಲ್ತದ ಐಟೊಂಜಿ ಬಜ್ಜೆ ಪಾಡ್ದು ಫ್ಲ್ಯಾಟ್ ಕಟ್ಟೋದು ದಾನೆಲ್ಲ ಮಲ್ತು ಮುಗಿಪುವ. ಪ್ರಕೃತಿದ ಒಟ್ಟಿಗೆ ಬದುಕನಕ್ಲು ತುಳುವೇರು. ಇಡೀ ಪ್ರಕೃತಿದ ಒಟ್ಟಿಗೂ ಸಮರಸವಾದ ಬದುಕುದು ಐನು ಆ ಬಂಗೊನ್ಲ ಛಾತಿಡ್ದೆತ್ತೊಂದು ಐನ ಒಟ್ಟಿಗೆ ಎಂಚ ಬದುಕುನೆ ತೊಯ್ಯನಕ್ಲು ತೊಯ್ಪಾದ ಕೊರನಾಕ್ಲು ತುಳುವೇರು. ಐಕೋಸ್ಕರ ತುಳುವೇರು ಏಪಲ ಸ್ಟ್ರಾಂಗ್ ಓಲು ಒಂಡ್ಲಾಕ್ಲು ಸ್ಟ್ರಾಂಗ್ ಎಂಚಿನ ಪರಿಸ್ಥಿತಿ ಬತ್ತಲ್ಲ ಐನು ಫೇಸ್ ಮಲ್ತದು ಜೀವನ ಮಲ್ಪುವೇರು. ಅಂಚಿನ ಸಂದರ್ಭಡು ಕೃಷಿತ ಒಟ್ಟಿಗೆ ಹೋರಾಟ ಮಲ್ತು ನಾವು ಆಟಿಕಳೆಂಜದ ಒಂಜಿ ಅವಳು ಕೇಂದ್ರನು ಆಟಿಕಳೆಂಜ ಬೈಲ ಮಾರಿ ಇತ್ಯಾದಿ ಬಗ್ಗೆ ಪೂರ ಕೃಷಿಗೆ ಸಂಬಂಧಪಟ್ಟನವೆ. ಆಟಿಡ್ ಬೇತೆ ನಿಕ್ಲೆ ಮಲ್ಲ ಸಂಭ್ರಮ ಇಜ್ಜಿ ಈ ಕೃಷಿಗೆ ಸಂಬಂಧಪಟ್ಟ ಆಚರಣೆ ನಮ್ಮ ಮಲ್ಪನಾಗ ಚೂರು ಗಂಭೀರವಾದಿ ಅನ್ಪಾತಿರೊಂದುಳ್ಳೆ ತೋಜುಂಡು ನಿಕ್ಲೆಗೆ ಮೊನ್ನೆಡು ತೆಲಿಕೆ ಬರ್ಪಾರ ನಡೆದು ಬಲ್ಲಿ ನಮ್ಮ ಆಲೋಚನೆ ಮಲ್ತನ ದಾನೆ ಉಂಡ ಕೃಷಿಕ್ಕೆ ನಾವು ದೂರ ಆಯೋಂದ ಅಂಡ ನಮ್ಮ ಸಂಸ್ಕೃತಿ ಹಿಡಿದಿಲ್ಲ ದೂರ ಆಯ ಅಂತ ಮುಖ 5 ಸ್ಟಾರ್ ಹೋಟೆಲ್ ಕುಲ್ಲದು ನಮ್ಮ ಆಟಿಡೊಂಜಿ ಕೂಟ ಮಲ್ತೋಡ ಅವು ಬರೀ ಇನಿ ನಮ್ಮ ಮೊಬೈಲ್ದೊಂಜಿ ಫೋಟೋ ತೆತ್ತದು ಐನು ರೀಲ್ಸ್ ಮಲ್ತದು ಐನು ನ್ಯೂಸ್ ಒಂಜಿ ಐಟಮ್ ಬತ್ತು ಎಲ್ಲ ಫೋಟೋ ಮಾತದಕ್ಕಿಲ್ಲ ಒಂಜಿ ವೈರಲ್ ಅಂಡ ಆತೆಗೆ ಮಾತ್ರ ಮುಗಿಪುಣ್ಣು ಒಂಜಿ ಶೋ ವಾ ಆಚರಣೆ ಎಲ್ಲ ಶೋ ಅಂಡ ಆಚರಣೆದ ಸತ್ವ ಪೋಂಡು ಆಚರಣೆಲೇ ಪೊಳ್ಳ ನಮ್ಮ ಜೀವನದ ಭಾಗ ಆದಿಪೋಡು ನಮ್ಮ ಬುದ್ಧಿದ ಭಾಗ ಆದಿಪೋಡು ನಮ್ಮ ಪರಂಪರೆದ ಭಾಗ ಆದಿಪೋಡು ನಮ್ಮ ಜೋಕ್ಲು ಅಕ್ಲನ ಜೋಕ್ಲು ಮಾತೆಲ್ಲ ಆಚರಣೆ ಮಲ್ಪಿ ಲೆಕ್ಕ ನಮ್ಮ ಈ ಸಂಸ್ಕೃತಿಯನ್ನು ಒರಿತೊಂಡೊಂದ ಅಂಡ ಪ್ರತಿಯೊಂದು ಆಚರಣೆಗಳ ಇತ್ತ ಸಾರ್ಥಕತೆ ಬುಕ್ಕ ಐನ ಶ್ರೀಮಂತಿಕೆ ಗೊತ್ತಾಗ್ಬಿಡು ಇನಿ ನಮ್ಮ ಸಂಸ್ಕೃತಿದ ಶ್ರೀಮಂತಿಕೆ ನಂಗೆ ಗೊತ್ತಾದ ಜಯಂತೇರೆ ಇನ್ನು ಒಂಜಿ ಸಿನಿಮಾ ನಮ್ಮ ದಕ್ಷಿಣ ಕನ್ನಡದ್ದು ಪೋಂಡ ನಮ್ಮ ದಕ್ಷಿಣ ಕನ್ನಡದ ನಮ್ಮ ವಾ ಭಾಷೆ ಪಾತ್ರನಾಗಲ್ಲ ಯಾನೈತೆ ಮುಳು ತುಯ್ಯ ಮೆಕ್ಲು ಏನು ನಮ್ಮ ಸ್ವಾಗತ ಮಲ್ತನಾರ ಬುಕ್ಕಾಗ್ಲಿ MC ಮಲ್ಪನಾಗ್ಲಿ ಮೆಕ್ಲು ಪೂರ ಪಾತ್ರನಾಗ ದಕ್ಷಿಣ ಕನ್ನಡದಕ್ಲು ಬೇತೆ ಭಾಷೆನ ಮಿಶ್ರಣ ಮಲ್ತ ಪಾತ್ರನ ಒಂಚೂರು ಕಮ್ಮಿ ಈ ತುಳುಟು ಒಳ್ಳ ಇಂಗ್ಲೀಷ್ ಪದ ಬತ್ತುಜಿ ನಿಗ್ಲದು ಕನ್ನಡದ ಒಂಜಿ ಆ್ಯಂಕರ್ನ ದೆತೊಂಬಲೆ ಒಂಜಿ ಇಂಗ್ಲೀಷ್ ಶಬ್ದ ಇಜ್ಜ ಕನ್ನಡ ಪಾತ್ರನ ಆ್ಯಂಕರ್ನ ಏರಾನ್ಲ ಪೈಜೊಂದು ಬಲೆ ನಿಕ್ಲಿ ಸಾಧ್ಯನೇ ಇಜ್ಜಿ ಯಾಕಲೆ ಅವು ಆಡೆಗೆ ಹತ್ಬೋದುಂಡು ಅಂಡ ತುಳುವೇರು ಅಥವಾ ತುಳುನಾಡಿನ ಕನ್ನಡಿಗರು ಕನ್ನಡ ಪಾತ್ರನಕ್ಕಿಲ್ಲ ನಮ್ಮ ಒಂದು ಯಕ್ಷಗಾನ ತಾಳ ಮೊದಲು ಓಲು ವಾ ಬೇತೆ ಭಾಷೆಲ ಐಕ ಸೇರಂದೆ ನಮ್ಮ ಇನ್ನು ಪೊರ್ಲುಡೆ ಪಾತೇರು ಇನ್ನು ತುಳುಟೆ ಅಂತೂ ಯಾಕಡೆ ಒಂದು ಇಂಗ್ಲೀಷ್ ಪದ ಬರ್ಪುಂಡು ಅಂತ ಕಾತ ಒಂದಿತ್ತೇನೆ ಬತ್ತಜಿ ಆತ ಪೊರ್ಲು ಒಂಜಿ ಭಾಷೆನ ಐನ ಬಗ್ಗೆ ಪ್ರೀತಿ ಅವು ನಮ್ಮ ಉಡಾಳಿಪ್ಪನವು ಅವು ಒಂದು ಐನು ನಮ್ಮ ಒರಿತೊಂದು ಒಂದು ಪಣ್ಣಂಡ ನಮ್ಮ ಉಲಾಯಿ ಬೋರ್ಡು ಒಂದು ಅಂಚನಡದವರ ಈ ಶ್ರೀಮಂತಿಕೆನ ನಮ್ಮ ಏಪೋಲ ಎನ್ಕ್ಯಾಶ್ ಮಲ್ತೊನ್ನೆ ಸಾಂಸ್ಕೃತಿಕ ಶ್ರೀಮಂತಿಕೆಯನ್ನು ಎನ್ಕ್ಯಾಶ್ ಮಲ್ತೊನ್ನೆ ಇನ್ನು ಕಾಸಿಗೋಸ್ಕರ ವ್ಯಾಪಾರಗೋಸ್ಕರ ದೀವೊನ್ನೆ ಅಂದಂಚ ನಂಗೆ ತಾಕತ್ತುಂಡು ಜನ ಐನು ಇಷ್ಟಪಡ್ಪೇರು ನಮ್ಮ ಉಂಡು ಏನೈಕ ಸಿನಿಮಾದ ಪಂಡ್ಯಾನು ಒಂಜಿ ಕಾಲೋಡು ದಕ್ಷಿಣ ಕನ್ನಡದಕ್ಲೇನು ಡೋಂಗಿ ಮಲ್ಪೇದೇರು ಈಗಲೇ ಸಿನಿಮಾ ಹೊಂಡ ದಕ್ಷಿಣ ಕನ್ನಡದ ತುಳು ಅಥವಾ ಕನ್ನಡನು ಡೋಂಗಿ ಮಲ್ಪೇದೇರು ಇಲ್ಲಿ ತುಳುವರಲ್ಲಿ ಅಲ್ಪ ತಮ್ಮ ಭಾಷೆ ತಮ್ಮ ನಡೆನುಡಿ ತಮ್ಮ ಹಾವಭಾವೋಡೆ ಮಾತರ್ನ ಮೂಲಕ ತೆಲಿಕೆಯೊಂದು ನೆಂಚಿನ ಒಂಜಿ ತಾಕತ್ತು ಅವು ನಿನ್ನ ಉಲಾಯಿಪುಣ ಸತ್ವ ಇನ್ನು ಸರಿಯಾಯಿನ ರೀತಿಯಲ್ಲಿ ಟ್ಯಾಪ್ ಮಲ್ತಂಡ ಸರಿಯಾಯಿನ ರೀತಿಯಲ್ಲಿ ಉಪಯೋಗಿಸಂಡ ಅವು ಏಪೋಲ ಜಗತ್ತರು ಬಹಳ ಒಂದು ಆಕರ್ಷಣೀಯವಾದ ಇಪ್ಪುಂಡು ಅಂಚಿನ ಸಂಸ್ಕೃತಿ ನಮ್ಮಡ ಉಂಡು ಐನು ನಮ್ಮ ಭಾಷೆ ನೋಡು ಒರಿಪಾಯ ರಾಪುಜಿ ಭಾಷೆ ನೋಡು ನಮ್ಮ ಚಿಂತನೆ ಮಲ್ಪೊಲಿಯಾತಿ ಚಿಂತನೆ ನಮ್ಮಡ ಇಪ್ಪಡು ಜಯಂತಿಯರಿಂದ ಇಂಚಿನ ಒಂಜಿ ಅದ್ಭುತವಾದ ಕಾರ್ಯಕ್ರಮವನ್ನು ಭಾರಿ ಬಂಗದೆ ತೊಂದು ಪೂರ ಆಯ್ಕೆ ಪೂರ ಜನಕ್ಲೇನು ಸೇರಿ ಸಾಮನೆ ಅವು ಒಂದು ಪೂರ ಮಾತು ಭಾರಿ ಬಂಗದ ಬೆಲೆ ಎಂಕ್ಲೆಲ್ಲ ಇನ್ನೇ ಮಲ್ತೋದಿಲ್ಲ ಅವು ಆ ಬಂಗ ಎಂಕ್ಲೆಲ್ಲ ಗೊತ್ತುಂಡು ಮಲ್ತದ್ದು ಈ ಜೋಕ್ಲೆಗೋಸ್ಕರ ಈ ಸೇರ್ನಕ್ಲೆಗೋಸ್ಕರ ಮಲ್ತಿರು ಜಯಂತಿರೆಗ್ಲ ಅಕ್ಷಯ ಕಾಲೇಜಿದ ಮಾತೆರೆಗ್ಲ ಎಂಕ್ಲ ಶಾಲಿರ್ದು ಕಲ್ತನ ಜೋಕ್ಲೆಲ್ಲ ಬರ್ತದೇರು ಮುಳ್ಳು ಸ್ಟೂಡೆಂಟ್ಸ್ ಅದು ಉಳ್ಳೇರು ಅಂಚ ಮಾತೆರೆಗ್ಲ ಯಾನು ಎನ್ನ ಶುಭಾಶಯನ್ ಪಂಡಂದು ಇನ್ನಿತ್ತ ಈ ಆಟಿಡೊಂಜಿ ಕಾರ್ಯಕ್ರಮ ಯಶಸ್ವಿ ಆವಡು ನಮ್ಮ ತುಳುನಾಡುದ ಈ ಸಂಪತ್ತು ಇಂದು ಒರಿಯಾಡು
ತುಳುವೆರ್ನ ಸಂಸ್ಕೃತಿದ ಬಗ್ಗೆ ಬುಕ್ಕಾತ್ ಅಧ್ಯಯನಲು ಭಾಷೆದ ಬಗ್ಗೆ ಮುಖ್ಯವಾದ ಅಧ್ಯಯನ ಆವಡು ಐನು ಜೋಕ್ಲೆಗ ಆ ಒಂಜಿ ಪ್ರೀತಿ ಬರ್ಪಿಲಕ್ಕ ಈ ಕಾರ್ಯಕ್ರಮ ಮಲ್ಪಡು ಪಂಡೊಂದು ಎನ್ನ ಪಾತೆರನ್ನು ಉಂತಾಬೆ ಮಾತೆರೆಗ್ಲ ನಮಸ್ಕಾರ. ಪೂರ್ಲದ ಪಾತೆರ ಪಣ್ಣಿನಂಚಿನ ಸಿರಿ ಅವಿನಾಶ್ ಮೆರೆಗು ಸೊಲ್ಮೆಲು ಇತ್ತೆ ಈಮ ತುರ್ಮಿಡು ತುಳುನಾಡಿದ ಗಂಡು ಕಲೆ ಪಂದೆ ಪ್ರಸಿದ್ಧಿಯಾಯಿನ ಕಲೆವು ಒಂದು ಕೇಂಡ ಅವು ನಮ್ಮ ತುಳುನಾಡಿದ ಪೆರ್ಮೆದ ಯಕ್ಷಗಾನ ಇತ್ತೆ ಈಮ ತುರ್ಮಿಡು ಯಕ್ಷಗಾನ ಕೀರ್ತನ್ ಕೃಷ್ಣ ಮೆರೆಡ್ತು. ಕೀರ್ತನ್ ಕೃಷ್ಣ ಮೂಜಿನೆ BCA.
ನಮ್ಮ ತುಳುನಾಡಿನ ಪುಗರ್ತೆ ಪಡೆಯಿನ ಪೊರ್ಮೆದ ಗಂಡು ಕಲೆ ಅವೇ ಯಕ್ಷಗಾನ. ತುಳುವಪ್ಪೆನ ಮಟ್ಟೆಲುಡಿ ಇಪ್ಪುನ ಮಾತ ಜೋಕುಲ್ಲ ಅವೆನು ವರಿಪವಡು ಅಂಚನೆ ದುಂಬುದ ಪೇಳಿಗೆಗ್ ಪಸರಿಸವಡು ಅಂಚನೆ ಐಕಿಪ್ಪುನ ಮರ್ಯಾದನು ಕೊರಡು ಪಂದಕೇನೊಂದು ಈ ಪೊರ್ಲುದ ಯಕ್ಷಗಾನ ಮಲ್ತಿನಂಚಿನ ಕೀರ್ತನ್ ಮೇರೆಗೆ ಸೊಲ್ಮೆಲು. ಇತ್ತೆ 10 ನಿಮಿಷದ ಒಂಜಿ ಬಿಡು ಆಂಡ ಏರ್ಲ ಲಕ್ಕದ ಪೋರಿಚ್ಚಿ ಇನ್ನಿತ್ತ ಈ ಲೇಸ್ಗ್ 10 ನಿಮಿಷದ ಮಾತ ಪಿನ್ನೆರ್ಗ್ 5 ಗಂಟೆ ಮಲ್ಪರ ನಮ್ಮ ಕಾಲೇಜ್ದ ಉಪನ್ಯಾಸಕರು ಜಯಶ್ರೀ ಮೇಡಮ್ ಅಂಚನೆ ನಮ್ಮ ಇತ್ತೆದ ಪೊರ್ತುಗು ಬಂಜಿಗೆ ಬಾಜೇಲ್ದ ಒಂದು ಕೊರೆದು ನಮ್ಮ ಅರ್ಪಿಸರು ಕೂಡ ರಾಗಿ ಮಾಲ್ಟ್ ಕೊಡ್ತೀರು ಅರೇನು ನಮ್ಮ ಈ ಒಂದು ಕಜ್ಜೋಡು ಭಾರಿ ಪ್ರೀತಿಡು ಎದುಕೊನೊಂದುಲ್ಲ ಇಂಚಿತ್ತಿನ ಈ ಸಂದರ್ಭಡು ಜಯಶ್ರೀ ಮೇಡಮ್ ಬೊಕ್ಕ ಅರ್ಪಿಸರು ಮಂತೂರ್ಮೆಗೆ ಬರೋಣ ಅರೆಗೆ ಬಚ್ಚಿರೆ ಬಚ್ಚಿ ನಮ್ಮ ಕಾಲೇಜ್ದ ಗುರಿಕಾರ್ಲು ಕೊಡ್ದು ಎದುಕೊಂಡು ಬಂದು ಕೇನೊಂದುಲ್ಲ. ಬತ್ತಿಂಚಿನ ಮಾತ ಬಿನ್ನೇರು ಏರ್ಲ ಲಕ್ಕದ ಪೋರೆಜ್ಜಿ ಕುಲ್ಲಾಡಿಗೆ ಹೋಳಿಗೆ ಮಾಲ್ಟ್ ಪೂರ ಬರ್ಪುಂಡು ಅವಲಿ ಬಂಚಿ ಗಟ್ಟಿ ಮಲ್ಪೋಡು. ಮಾತ ನಮ್ಮ ಜೋಕುಲಿಡಕ್ಕೆ ಏನೊಂದಲ್ಲೇ ಮಾತ ಜೋಕುಲು ಶಿಸ್ತುಡು ಪೊಡು ಇನಿತ್ತ ಈ ಅಕ್ಷೇಡು ಆಟಿಡುಂಜಿ ಗೌಜಿ ಗಮ್ಮತ್ತಡು ನಮ್ಮ ಮಾತ ಖುಷಿಡು ಪೊಡು. ಇತ್ತೆ ಒಂಜಿ ಪೊರ್ಲುದ ಪದಕ್ ಪಜ್ಜ ಪಡೆರ ಬರಂದುಲೆ ನಮ್ಮ ಕಾಲೇಜಿದ ಕಲ್ಪಾಡ್ತಿಲು.
ಆಟಿದ ಗಮ್ಮತ್ತು ಓಲುಂಡು ಇನಿತ ದಿನ ದೈಬೂರು ಕರ್ತಿನರ ಮಾನಿಗೆ ಬಸ್ಸರಾಪು ತೋಜುನ ಕಮ್ಮಿ. ಆ ಕಾಲದ ಪೊರ್ಲ ಆಟಿದ ಗಮ್ಮತ್ತು ಓಲುಂಡು ಇನಿತ ದಿನ ದೈಬೂರು ಕರ್ತಿನರ ಮಾನಿಗೆ ಬಸ್ಸರಾಪು ತೋಜುನ ಕಮ್ಮಿ. ಪಾರು ಪಡಿಲು ಬೂರಿನ ಕಂಡ ಚೊಂಬುದ ಬಾಜನ ತೋಜುನೆ ಇಜ್ಜಿ ಮನ್ನ ಬಿಸಲೆಡು ಕಜಿಪುದ ಕಮ್ಮೆನೆ ಇಜ್ಜಿ ಮುತ್ತಿ ಎಸಲ್ದ ಪುರ್ಪಗ ಒಲಿಯುನ ದೈವಲೆ ಕಾರ್ಮಿಕ ಆಡಂಬರದ ಹೊರಟು ಮದೆ ಸೇರಿಂಡು ಒಂಜಿ ದಿನ ಕೆಸರಡು ಪೊರ್ಬುದು ಆಟಿದ ದಿನತ ನೆಂಪು ಮಾತ್ರ. ಪೇಂಟದ ಕಾರುಬಾರಡು ಆಟಿದ ತಮ್ಮ ನಡೋರ ತಿಕ್ಕು ಆನಿದ ತೆನಸು ಒರಿಯೋಡನ್ನ ಒರಿಯೋಡಕ್ಕ ಆಟಿದ ಕಟ್ಲ ಒರಿಯೋಡನ್ನ ಒರಿಯೋಡಕ್ಕ ಬೆನ್ನಿದ ತಿರ್ಲು ನನ್ನ ದುಂಬುದ ಜನಮಾನಿಲೆಗ್ ಆಟಿದ ದಿನ ಎಂಚ ಇತ್ತಂಡು ಪನ್ಪಿ ಈ ಒಂಜಿ ಎಲ್ಲಿಯ ಪೊಲಬು ಆಟಿದ ನೆಂಪು ಪನ್ಪಿ ಪುರಪುದ ಹೊರಟು ಹೊಸ ಸೊರಕುಲೆ ಕಿನ್ನಿನಾಲ ಇದ ಈ ಮದಿಪ್ಪು. ಬಿದೆ ಗುಮೆಸೊಂದು ಕಮ್ಮಿನ ಪಸಿರಂಗ ಊರೋರ್ ಮೇಡೆನನ ಗುಮಿಸೊಂದು ಕಮ್ಮಿನ ಪಸಿರಂಗ ಊರೋರ್ ಮೇಡೆನನ ಬಾಕ್ಯಾರ ಕಂಡೊಡು ಗಂಧ ಸಾಲೆ ಪೊರ್ಲ ಬಿದೆ ಗುಮೆಸೊಂದು ಕಮ್ಮಿನ ಪಸಿರಂಗ ಊರೋರ್ ಮೇಡೆನನ ಗುಮಿಸೊಂದು ಕಮ್ಮಿನ ಪಸಿರಂಗ ಊರೋರ್ ಮೇಡೆನನ ಸೊಬಗಿದೆ ಈ ನಾಡಲಿ ಪರಶುರಾಮನ ಕೃಪೆಯಲಿ ಕಡಲ ಜನರ ನಗುವಲಿ ಹುಟ್ಟಿದ ಒಂದು ಸಂಸ್ಕೃತಿ ನಮ್ಮ ತುಳುನಾಡು ನಮ್ಮ ತುಳುನಾಡು ಎಂಕಲ್ಲ ತುಳುನಾಡು ಮೊದಲ ತುಳುನಾಡು. ನಮ್ಮ ಈ ಕಾಲೇಜದ ಸುರುತ ವರ್ಷದ ಕಲ್ಪಾರ್ತಿಲು ಬಾರಿ ಪೊರ್ಲುಡೆ ಪಜ್ಜೆ ಪಾಡಿರಿ ಮೇಕ್ಲಿಗೆ ಉಡಲು ಜಿಂಜಿ ಸೋಲ್ಮೆಲು.
ನಮ್ಮ ಈ ಅಕ್ಷಯ ಆಟಿಡೊಂಜಿ ಗೌಜಿ ಈ ಒಂಜಿ ಕಾರ್ಯಕ್ರಮ ನಡುಕಾದ ನಮಕೊಂಜಿ ಪಂಜಿದ ಬಡವರ ತಗ್ಗಿನ ನಮ್ಮ ಈ ಕಾಲೇಜ್ದ ಉಪನ್ಯಾಸಕರಿಗೂ ಸುರಕ ಇತ್ತೆ ಈ ಮತ್ತೊರ್ಮಿಡು ನಮ್ಮ ಇನಿತ ಈ ಕಜ್ಜೋಡು ಮಾನಾದಿಗೇನೆ ಪಡೆಯಲು ಸುರುಕಾದ ಇಲ್ಲಿತ ಈ ಕಜ್ಜೋಡು ಮಾನಾದಿಗೇನೆ ಪಡೆಯಲು ಶ್ರೀ ಕರಿಯ ಅರ್ಜುನ್ ಕಡ್ಯ ಪುಗರ್ತದ ದೈವ ನರ್ತಕರು ಇಮೇಲೆ ಮತ್ತೊಮ್ಮೆಗೂ ಬರಡು ತಂದು ಭಿನ್ನಾಯ್ತ ಮಲ್ತೋನ್ವೆ ಮೇರಿನ ಪರಿಚಯ ನಿಖಿಲ ದುಂಬುದಿಯರವಲ್ಲರು ಶ್ರೀಮತಿ ರೂಪ ಉಪನ್ಯಾಸಕರು PUC ವಿಭಾಗ. ಅಕ್ಷಯ ಸಮೂಹ ಶಿಕ್ಷಣ ಸಂಸ್ಥೆಗಳು ಪುತ್ತೂರು. ಮಾತೃ ಸಂಸ್ಥೆ ಅಕ್ಷಯ ಎಜುಕೇಶನಲ್ ಆ್ಯಂಡ್ ಚಾರಿಟೇಬಲ್ ಟ್ರಸ್ಟ್ ರಿಜಿಸ್ಟರ್ಡ್. ಅಕ್ಷಯಡ್ ಆಟಿಡೊಂಜಿ ಗೌಜಿ ಸನ್ಮಾನ ಪತ್ರ ಶ್ರೀಯುತ ಕರಿಯ ಅಜಿಲ ಪ್ರಖ್ಯಾತ ದೈವ ನರ್ತಕರು. ಇವರು ದಕ್ಷಿಣ ಕನ್ನಡ ಜಿಲ್ಲೆಯ ಪುತ್ತೂರು ತಾಲೂಕಿನ ಮುಂಡೂರು ಗ್ರಾಮದ ಕಡ್ಯ ಎಂಬಲ್ಲಿ ಮೋಂಟಾ ಅಜಿಲ ಮತ್ತು ಪಾಚು ದಂಪತಿಗಳ 6 ಮಂದಿ ಮಕ್ಕಳಲ್ಲಿ ದ್ವಿತೀಯ ಪುತ್ರನಾಗಿ 1950ರಲ್ಲಿ ಜನಿಸಿ ಬಾಲ್ಯದಿಂದಲೇ ತನ್ನ ತಂದೆಯ ಜೊತೆ ದೈವದ ಪರಿಚಾರಕರಾಗಿ ಹೋಗುತ್ತಿದ್ದ ತಾವು ಸುಮಾರು 12ನೇ ವಯಸ್ಸಿನಿಂದ ದೈವದ ನರ್ತನ ಸೇವೆಯನ್ನು ಮುಂದುವರಿಸುತ್ತಾ ಕಲ್ಲೂಟಿ, ಪಂಜುರ್ಲಿ, ಪೊಸಲೆಕ್ಕಿ ತಾಯ, ಬೊಟ್ಟಿ ದೈವ, ಜುಮೇದಿ ದೈವ, ಕಲ್ಲತ್ತಿ ಗುಳಿಗ, ಮೂಕಾಂಬಿ ಗುಳಿಗ, ಶಿರಾಡಿ ದೈವ ಹೀಗೆ 10 ಹಲವು ದೈವಗಳ ನರ್ತನ ಸೇವೆಯಲ್ಲಿ ನಿಷ್ಠರಾಗಿ ಪುತ್ತೂರು ಸೀಮೆಯ 3 ಗ್ರಾಮಗಳ ರಾಜನ್ ದೈವಗಳ ನರ್ತನ ಸೇವೆಯನ್ನು ಶ್ರದ್ಧಾ ಭಕ್ತಿಯಿಂದ ನಡೆಸಿಕೊಂಡು ಬರುತ್ತಿದ್ದೀರಿ. ಪ್ರಸ್ತುತ ಇಡ್ಕಿದು ಗ್ರಾಮದ ಅಲಿಕೆ ಮಜಲಿನಲ್ಲಿ ಮಡದಿ ಮತ್ತು 5 ಗಂಡು ಹಾಗೂ 2 ಹೆಣ್ಣು ಮಕ್ಕಳೊಂದಿಗೆ ಸ್ವಗೃಹದಲ್ಲಿ ಸುಖ ಜೀವನ ನಡೆಸುತ್ತಿದ್ದೀರಿ. ತಮ್ಮ ಮಕ್ಕಳಲ್ಲಿ ಒಬ್ಬರಾದ ಶ್ರೀ ನಾಗಪ್ಪರವರು ಈ ಸೇವೆಯನ್ನು ಮುಂದುವರಿಸುತ್ತಿರುವುದು ಹೆಮ್ಮೆಯ ವಿಚಾರವಾಗಿದೆ. ದೈವ ನರ್ತನದಲ್ಲಿ ತಮ್ಮ ನಿಷ್ಠೆ ಹಾಗೂ ಸಾರ್ಥಕ ಸೇವೆಯನ್ನು ಸ್ಮರಿಸುತ್ತಾ ಮುಂದಕ್ಕೂ ತಮಗೆ ದೈವದ ಚಾಕರಿಯನ್ನು ಮಾಡುವ ಆರೋಗ್ಯ ಮತ್ತು ಶಕ್ತಿಯನ್ನು ಸಕಲ ದೇವರುಗಳು ಕರುಣಿಸಲಿ ಎಂದು ಆಶಿಸುತ್ತಾ ನಮ್ಮ ಅಕ್ಷಯ ಸಮೂಹ ಸಂಸ್ಥೆಗಳ ಅಕ್ಷಯಡ್ ಆಟಿಡೊಂಜಿ ಗೌಜಿ ಕಾರ್ಯಕ್ರಮದ ಸುಸಂದರ್ಭದಲ್ಲಿ ಪ್ರೀತಿಪೂರ್ವಕ ಗೌರವದಿಂದ ಅಭಿನಂದಿಸುವುದರೊಂದಿಗೆ ಈ ಸನ್ಮಾನ ಪತ್ರವನ್ನು ಅರ್ಪಿಸುತ್ತಿದ್ದೇವೆ. ಆಡಳಿತ ಮಂಡಳಿ, ಪ್ರಾಂಶುಪಾಲರು, ಅಧ್ಯಾಪಕ ಮತ್ತು ಅಧ್ಯಾಪಕೇತರ ವೃಂದ ಮತ್ತು ವಿದ್ಯಾರ್ಥಿಗಳು, ಅಕ್ಷಯ ಸಮೂಹ ಶಿಕ್ಷಣ ಸಂಸ್ಥೆಗಳು, ಧನ್ಯವಾದಗಳು. ಅಂಚನೆ ಸಿರಿ ನಾಣಪ್ಪ ಸಾಲಿಯನ್ ಮಾರ್ಕೂರು ನಾಟಿ ವೈದ್ಯರು ಮೇರು ಮತ್ತೊರ್ಮದ ಮಿತ್ತು ಬರಡು ಪಂದಕ್ಕೆ ನನುವೆ ಅಂಜನೆ ಮೇರನ ಸನ್ಮಾನ ಪತ್ರ ನಿಖಿಲ ದುಂಬತ್ತದಿ ಎರವಲ್ಲರು ಶ್ರೀಮತಿ ಪವಿತ್ರ ಉಪನ್ಯಾಸಕರು PUC ವಿಭಾಗ. ಪ್ರಖ್ಯಾತ ನಾಟಿ ವೈದ್ಯರಾದ ಶ್ರೀಯುತ ನಾರಣಪ್ಪ ಪೂಜಾರಿ ಮರಕೂರು ಇವರ ಕಿರು ಪರಿಚಯ. ಗೌರವಾನ್ವಿತರೆ, ತಾವು ದಕ್ಷಿಣ ಕನ್ನಡ ಜಿಲ್ಲೆಯ ಪುತ್ತೂರು ತಾಲೂಕಿನ ಶಾಂತಿಗೋಡು ಗ್ರಾಮದ ಮರಕೂರು ಶ್ರೀ ದೇರಣ್ಣ ಪೂಜಾರಿ ಮತ್ತು ಶ್ರೀಮತಿ ಚಂದ್ರಮ್ಮ ಇವರ ಸುಪುತ್ರನಾಗಿ 21/12/1964ರಂದು ಜನಿಸಿರುತ್ತೀರಿ. ಕಾಯಕ ಯೋಗಿಯಾಗಿ ಪರಂಪರೆಯಾಗಿ ಬಂದಿರುವ ನಾಟಿ ವೈದ್ಯ ವೃತ್ತಿಯನ್ನು ಮಾಡುತ್ತಿರುವ ತಾವುಗಳು ವಿಷಜಂತು ಕಡಿತ, ಸರ್ಪಸುತ್ತು ಇನ್ನಿತರ ರೋಗಗಳಿಗೆ ನಾಟಿ ಔಷಧಗಳನ್ನು ನೀಡುತ್ತಾ ನಾಡಿನಾದ್ಯಂತ ಪ್ರಸಿದ್ಧರಾಗಿದ್ದೀರಿ. ಐತಿಹಾಸಿಕ ಕಂಬಳ ಸ್ಪರ್ಧೆಯಲ್ಲಿ ಹಲವು ಬಹುಮಾನಗಳನ್ನು ಪಡೆದಿರುತ್ತೀರಿ. ಸಮಾಜ ಸೇವೆಯಲ್ಲಿ ಶ್ರದ್ಧಾನಿಷ್ಠೆಯಿಂದ ತಮ್ಮನ್ನು ತೊಡಗಿಸಿಕೊಂಡಿರುವ ನಿಮ್ಮ ಜೀವನದ ನಾಟಿ ವೈದ್ಯ ಪರಂಪರೆಯನ್ನು ಮುಂದಿನ ಪೀಳಿಗೆಗೂ ಉಳಿಸಿ ಬೆಳೆಸುವಲ್ಲಿ ಶ್ರೀದೇವರು ಆಯುರಾರೋಗ್ಯ, ಭಾಗ್ಯ, ಸತ್ಕೀರ್ತಿ, ಸಕಲ ಸಂಪತ್ತು ಕರುಣಿಸಲಿ ಎಂದು ಆಶಿಸುತ್ತಾ ನಮ್ಮ ಅಕ್ಷಯ ಸಮೂಹ ಸಂಸ್ಥೆಗಳ ಅಕ್ಷಯಡ್ ಆಟಿಡೊಂಜಿ ಗೌಜಿ
ಕಾರ್ಯಕ್ರಮದ ಸುಸಂದರ್ಭದಲ್ಲಿ ಪ್ರೀತಿಪೂರ್ವಕ ಗೌರವದಿಂದ ಅಭಿನಂದಿಸುವುದರೊಂದಿಗೆ ಈ ಸನ್ಮಾನ ಪತ್ರವನ್ನು ಅರ್ಪಿಸುತ್ತಿದ್ದೇವೆ. ಧನ್ಯವಾದಗಳು. ಅಂಚನೆ ಸಿರಿ ಮಾಧವ ಮಡಿವಾಳ್ ನಡುಬಲ್ ದೈವ ಚಾಕರಿದಾರರು ಮೇರು ತೇದಿಗೆ ಬರಡೋಪನದು ಭಿನ್ನಾಯ್ತ ಮಲ್ತೋನುವೆ ಮೇಣ ಸನ್ಮಾನ ಪತ್ರ ನಿಖಿನ ದುಂಬತ್ತ ದಿಯರ ಒಳ್ಳೆರು ಧನ್ಯಶ್ರೀ ಉಪನ್ಯಾಸಕರು. ಶ್ರೀಯುತ ಮಾಧವ ಮಡಿವಾಳ ದೈವ ಪರಿಚಾರಕರು ಗೌರವಾನ್ವಿತರು. ದಕ್ಷಿಣ ಕನ್ನಡ ಜಿಲ್ಲೆಯ ಪುತ್ತೂರು ತಾಲೂಕಿನ ಮುಂಡೂರು ಗ್ರಾಮದ ನಡುಬೈಲಿನಲ್ಲಿ ಶ್ರೀ ಚಂದ್ರಶೇಖರ ಮತ್ತು ಶ್ರೀಮತಿ ಲೀಲಾವತಿ ಮಡಿವಾಳ ದಂಪತಿಗಳ ಸುಪುತ್ರನಾಗಿ ದಿನಾಂಕ 21/7/1951 ಜನಿಸಿರುತ್ತೀರಿ. ಹಿರಿಯರ ಕಾಲದಿಂದಲೂ ವಂಶ ಪಾರಂಪರ್ಯವಾಗಿ ಬಂದಂತಹ ದೈವ ಚಾಕರಿಯನ್ನು ತಮ್ಮ 11ನೇ ವಯಸ್ಸಿನಲ್ಲಿ ತನ್ನ ಅಜ್ಜನೊಂದಿಗೆ ಸೇರಿ ಶಾಂತಿಗೋಡು ಗ್ರಾಮದಲ್ಲಿ ಮೊದಲು ಆರಂಭಿಸುತ್ತೀರಿ. ತನ್ನ ಕುಲಕಸುಬನ್ನು ಮುಂಡೂರು, ಶಾಂತಿಗೋಡು, ಸರ್ವೆ, ನರಿಮೊಗರು ಈ 4 ಗ್ರಾಮಗಳಲ್ಲಿ 64 ವರ್ಷದಿಂದ ನಿರ್ವಹಿಸುತ್ತಾ ಬಂದಿರುತ್ತೀರಿ. ತಮ್ಮ ನಿಷ್ಠೆ, ಭಕ್ತಿ ಹಾಗೂ ಪ್ರಾಮಾಣಿಕತೆಯ ದೈವ ಚಾಕರಿಯನ್ನು ಗಮನಿಸಿ ಹಲವು ಕಡೆಗಳಲ್ಲಿ ಸನ್ಮಾನ ಗೌರವಗಳನ್ನು ಸ್ವೀಕರಿಸುತ್ತೀರಿ. ತಮ್ಮ ಮುಂದಿನ ಜೀವನದಲ್ಲೂ ದೈವ ಚಾಕರಿಯನ್ನು ಮಾಡುವ ಶಕ್ತಿಯನ್ನು ಕರುಣಿಸಲಿ. ಈ ಕುಲಕಸುಬನ್ನು ಮುಂದುವರಿಸಿಕೊಂಡು ಮುಂದಿನ ಪೀಳಿಗೆಗೂ ಉಳಿಸಲು, ಬೆಳೆಸಲು ಹಾಗೂ ಆರೋಗ್ಯ ಮತ್ತು ಶಕ್ತಿಯನ್ನು ಸಕಲ ದೈವದೇವರುಗಳು ಅನುಗ್ರಹಿಸಲಿ ಎಂದು ಆಶಿಸುತ್ತಾ ನಮ್ಮ ಅಕ್ಷಯ ಸಮೂಹ ಸಂಸ್ಥೆಗಳ ಅಕ್ಷಯಡ ಆಟಿಡೊಂಜಿ ಗೌಜಿ ಕಾರ್ಯಕ್ರಮದ ಸುಸಂದರ್ಭದಲ್ಲಿ ಪ್ರೀತಿಪೂರ್ವಕ ಗೌರವದಿಂದ ಅಭಿನಂದಿಸುವುದರೊಂದಿಗೆ ಈ ಸನ್ಮಾನ ಪತ್ರವನ್ನು ಅರ್ಪಿಸುತ್ತಿದ್ದೇವೆ. ಧನ್ಯವಾದಗಳು. ನಮ್ಮ ಇನಿತ ಲೇಸಿಡು ಮಾನಾದಿಗಿದ ಬಿನ್ನೆರಾದು ಇಪ್ಪು ನಂಚಿನಾರು ಸಿರಿ ಕರಿಯ ಅಜಿಲ ಕಡ್ಯ ಪುಗರ್ತೆದ ಪೆರಿಯ ದೈವ ನರ್ತಕಿರು ಸಿರಿ ನಾಣಪ್ಪ ಸಾಲಿಯನ್ ಮಾರ್ಕೂರ್ ನಾಟಿ ವೈದ್ಯರು ಸಿರಿ ಮಾಧವ ಮಡಿವಾಳ್ ನಡುಬೈಲ್ ದೈವ ಚಾಕಿರ್ದಾರರು. ನಮ್ಮ ಈ ಅಕ್ಷಯ ಕಾಲೇಜು ನಡಪು ನಂಚಿನ ಅಕ್ಷಯಡು ಆಟಿಡೊಂಜಿ ಗೌಜಿ ಈ ಲೇಸಿಡು ಮೆಕ್ಲೇನು ಗುರುತಿಸಾದು ಮೆಕ್ಲೇಗು ಮಾನಾದಿಗೆನು ಮಲ್ತೊಂದುಲ್ಲೇರು. ನಮ್ಮ ಕಾಲೇಜಿಗೆ ಇನ್ನು ಬಿನ್ನೆರಾದು ಬತ್ತಿನಂಚಿನ ಮಾತುರ್ಲ ಈ ಒಂಜಿ ಪೂರ್ಲದ ಲೇಸಿಡು ಪಾಲು ಪಡೆಯೊಂದುಲ್ಲೇರು. ಮಾನಾದಿಗೆದ ಪೇಟನು ಬೀದು ಅರಿಗೆ ಮಾನಾದಿಗೆ ಸಂದೈತ ಮಲ್ತೊಂದು ಫಲ ಪುಷ್ಪಲೇನು ಕೊಡ್ದು ಅರೆನು ಗುರುತಿಸೊಂದಿಲ್ಲ. ಅಂಚನೆ ಮಾನಾದಿಗೆ ಪತ್ರನು ಅರೆಗೆ ನೀರು ಕೊರೊಂದು ಈ ಒಂಜಿ ಪೂರ್ಲ ಲೇಸುದು ಅರೆನು ಮೋಟಿಡು ಗುರುತಿಸೊನ್ವ. ಅಂಚನೆ ನಮ್ಮ ನಮ್ಮ ಈ ಮಾನಾದಿಗಿದ ಬಿನ್ನೆರಾಯನಂಚಿನ ಶ್ರೀ ನಾಣಪ್ಪ ಸಾಲಿಯನ್ ಮಾರ್ಕೂರ್ ನಾಟಿ ವೈದ್ಯರು ನೆರೆಗೆ ಶಾಲು ಬರಿತದೆ ಅಂಚನೆ ಫಲ ಪುಷ್ಪಲೆಯನ್ನು ಕೊಡ್ದು ಈ ಒಂಜಿ ಕಾರ್ಯಕ್ರಮಡು ಮೋಕೆಡು ಎದುಕೊನುವೆ. ಅಂಚನೆ ಪೇಟನು ದೀರ್ದು ಮಾನಾದಿಗೆ ಮಲ್ತೊಂದು ಈ ಒಂಜಿ ಪೂರ್ಲ ಕರ್ಜದು ಪೂರ್ಲನ ದಿಂಜೈನಂಚಿನ ಮಾತ್ರ ಬಿನ್ನೆರೆಲ್ಲ ಈ ಒಂಜಿ ಕಾರ್ಯಕ್ರಮಡು ಮೆರುಗು ನಮ್ಮ ಕಾಲೇಜಿದ ಗುರುಕರ್ಲು ಮಾನಾದಿಗೆ ಪತ್ರವನ್ನು ಕೊಡ್ದು ಮಾನಾದಿಗೆ ಮಲ್ತೊಂದುಲ್ಲೇರು. ಈ ಕಾರ್ಯಕ್ರಮಡು ಮಾನಾದಿಗಿದ ಬಿನ್ನೆರಾದ ಬತ್ತಿನಂಚಿನಾರು ಸಿರಿ ಮಾಧವ ಮಡಿವಾಳ್ ನಡುಬೈಲ್ ದೈವ ಚಾಕರಿದಾರರು ಮೆರಿನ ಈ ಒಂಜಿ ದೈವ ಚಾಕರಿದಾರನ ಒಂಜಿ ಕಜ್ಜುನು ನೆನತೊಂದು ಇನಿ ಈ ಒಂಜಿ ಪೂರ್ಲ ಕಜ್ಜುಡು ಮೆರಿನ ಮಾನಾದಿಗೆ ಮಲ್ತೊಂದುಲ್ಲ. ಮಾನಾದಿಗದ ಪೇಟೆಯನ್ನು ಕೊಡ್ದು ಮಾನಾದಿಗೆ ಪತ್ರನು ಫಲ ಪುಷ್ಪಲೆಯನ್ನು ಕೊಡ್ದು ಮಾನಾದಿಗದ ಪತ್ರನು ಮೆರೆಗಾದ ಸಂದಾಯ್ತ ಮಲ್ತೊಂದುಲ್ಲ. ಈ ಒಂಜಿ ಪೂರ್ಲ ವೇದಿಕೆನು ಪೂರ್ಲದ ಕಜುನು ಒಂಜಿ
ನೆನಪಿಪ್ಪಡು ಪಂಪಿನ ಒಂಜಿ ಕಾರಣಗ್ ಏಪಲ ಎಂಗ್ಲೆ ಏಪಲ ನೆನಪಿಪ್ಪಡು ಬಂದು ಈ ಒಂಜಿ ಪೊರ್ಲ ಕರ್ಜುನು ಒಂಜಿ ಫೋಟೋ ದಿ ಒಂದು ಮಂತೊಂದುಲ್ಲ. ಇತ್ತೆ ಈ ಮತ್ತೊರ್ಮೆಡು ಪೊರ್ಲುದ ಪದ ಪಣಿಯರೆ ಬರೊಂದುಲ್ಲೆ ನಮ್ಮ ಈ ಕಾಲೇಜಿದ ಕಲ್ಪಾಡ್ತಿಲು. ಇತ್ತೆ ಇನ್ನಿತ ನಮ್ಮ ಈ ಕಾರ್ಯಕ್ರಮದ ಮಾನಾದಿಗಿನ ಪಡೆಯಿನಂಚಿನ ಸಿರಿ ಕರಿಯ ಅಜಿಲ್ ಕಡ್ಯ ಮೆರಿಡ್ದು ಒಂಜಿ ರೆಡ್ ಪಾತೆರ. ഞാൻ നടിക്കതായി ಎನ್ನ ಅಮ್ಮೇರನ್ನ ಪದಾರು ಮೋಂಟೆ ಅಂದರೆ ಅಪ್ಪೆಲ್ಲ ಪದಾರು ಪಾತೊಂದು ಅಗೇನ ಎರಡನೇದ ಮಗೇನು ಸುಲ್ತಾವ ಎನ್ನ ಪಲ್ಲೆ 5 ಕೊದಾಗಿ 2 ಕೊದಾಗಲು 4 ಜನ ಆಣುಳು 2 ಪೊಣ್ಣು 7 ಜನ ಒಟ್ಟು ವಿದ್ಯಾಭ್ಯಾಸದ ಎಗ್ಗಳ ಎಲ್ಲೇ ಪ್ರಾಣ ಭೂತದ ಸೇವೆಗೆ ಅಗಲಟ್ಟು ಆ ಐಕಾಪಣ ಸಾರಥ್ಯ ಬೇಲೆ ಪರ ಮತ್ತೊಂದು ಕೊರೊಂದು ಮತ್ತೊಂದಿತ್ತು ಅಂದೆಲ್ಲ ಬಂದು ಕಾರಣ ಪಣೀತು ಒಂಜು ಏತು 7 ಹೆಣ್ಮ 10 ವರ್ಷ ಆಯ್ತು ಕೆಲ ಭೂತ ಗಟ್ಟಿ ಅನ್ನ ಮಾಡ್ತಿದ್ದ ಮಲ್ಪದ ಉಪಾಯದ್ದು ಬೇಸ ಅನುಕೂಲಿದ್ದಿ ಅಂದಾಜು ಕಟ್ಟೋದು ಅಕ್ಕಳ ಜೀವನ ಕರ್ನಾಟಕ ಅಕ್ಕಳು ಇಪ್ಪಡಾನೆ ಈ ಸಿರಾಡಿ ಭೂತ ಬಟ್ಟಿ ಭೂತ ಪಂಜುರುಳಿ ಕಲ್ಲುರುಡಿ ಗುಳಿಗೆ ಕೊರತ್ತಿ ಇಂಜಿನ ಮೂತಲೆ ಪೂರ ಅನುಭವ ಪಂಡದ ಕೊರತೆಯರು ಕಟ್ಟಿದ ಮತ್ತೊಂದು ಬತ್ತ ಅವೇ ಲೆಕ್ಕ ಪರಮಾತ್ಮನ ಅವಸರಣ ಹೊರಮಂಟ ಎನಿಬಿಟ್ಟು 41 ಇನ್ನು ತೀರ್ಥ ಭೂಮಿದ ಎಲ್ಲ ಮಿತ್ನಾರಾಯಣ ದೇವರಲ್ಲ ಮಾಳಿಂಗೇಶ್ವರಲ್ಲ ಸುಬ್ರಹ್ಯ ದೇವರಲ್ಲ 90 ಭೂಮಿ ಮಿತ್ರ ನಾರಾಯಣ ಇದನ್ನು ರಕ್ಷಣೆ ಮಲ್ಪಡುವುದು ನನ್ನ ಒಂಜಿ ಪ್ರಾರ್ಥನೆ. ಧನ್ಯವಾದಗಳು ಸರ್. ಮುಂದಕ್ಕೆ ಮಿತ್ತರ್ಮೆದ ಚಾವಾಡಿ ಸೀಮೆದೇವರಾಯಂಚಿನ ಮಾಲಿಂಗೇಶ್ವರ ದೇವರಿಗೆ ಸುದೀತಂತು ಅಂಚನೆ ಎಂಕಲ್ನ ಆರಾಧ್ಯ ದೇವರಾಯಂಚಿನ 3 ವೈದ್ಯರ್ಲು ಅಪ್ಪದೇಯಿ ವೈದ್ಯದಿ ಸಮ್ಮಲ ಸಾಯನ ವೈದ್ಯನ ನೆನೆತ್ತೊಂದು ಇನಿ ಈ ಆಟಿಕೋಟೋಡು ಕಾಲೇಜಿದ ಆಡಳಿತ ಸಮಿತಿದಾರ ವೈಕಾರ್ಮ ಅಂಚಿನ ಜಯಂತನ್ನ ಅಂಚನೆ ಎಂಕಲ ಆರೇನ ಅಣ್ಣೆಂದೇ ಪನ್ಪುನ ತುಂಬಿಡ್ದೆ ಎಂಕಲ ಅಂಚದ ಇತ್ತೆಲ್ಲ ಅವು ಅಭ್ಯಾಸ ಅದು ಹೋತುಂಡು ಅಂಚನೆ ಮಿತ್ತರ್ಮೆದ ಚಾವಡಿಡೆ ಇನಿ ಭಾರಿ ಬರ್ಲೋಡು ಉದಿಪಾನ ಮಾಲ್ತನ ಜಿತ್ತನ ಅವಿನಾಶ್ ಕೊಡಂಕಿರಿಯರೆ ಯಾರು ಏನು ಭಾರಿ ಮಲ್ಲ ಆತ್ಮೀಯರು ಎಂಗಲ ಭಾರಿ ಸಮಯದಿಂಚೆಲ್ಲ ಒಟ್ಟುಗೇನೆ ಇಪ್ಪು ಎಂಗಲ ಊರ್ದಾರಾತು ಅಂಚನೆ ಕರಿಯ ಜಲೆರೆ ಮಡಿವಾಳ ಬಾಬಣ್ಣ ಮಡಿವಾಳ್ರೆ ಅಂಚನೆ ಮೂಲು ಸೇರಿದ ನಂಚಿತನ ಮಾತ ಎನ್ನ ಆತ್ಮೀಯರೇ ಇನಿ ಆಟಿಕೂಡೋಡು ಮರಣಿ ಜಯಂತನ್ನೇ ಬಂಡೇರಿ ಈರೆ ನಂಜಿ ಮಾನದಿಗೆ ಮಾಲ್ಪೇರ ಉಂಡು ಹೊಂಡದದು ಬಂಡೇರಿ ಅದಕ್ಕೇನು ಆವು ಪಂಡದ ಒತ್ತೊಂಡೆ
ಅಂಡ ಎಂಕಲ್ ಎನ್ನನ್ನು ಮನದಿಗೆ ಮಲ್ಪೊಡ್ದಾನೆ ನಾನು ಎರಡು ಮೂಜಿ ಕ್ಷೇತ್ರೋಡು ಮಾತ್ರ ಗುರುತಿಸ ಒಳ್ಳೆಯಾತೆ ಮಾತಾ ಕ್ಷೇತ್ರೋಡ್ಲೆ ನಾನು ಗುರುತಿಸಾರ ಅಪ್ಪಜಿ ಒಂಜಿ ನಾಟಿ ವೈದ್ಯದ ಬಗ್ಗೆ ಒಂಜಿ ಕಂಬಲ ಕ್ಷೇತ್ರ ಕೊಂಚ ದೈವಾರಾಧನೆ ಬಗ್ಗೆ ಈ ಮೂಜೆಡು ಮಾತ್ರ ಎಂಗಲ ಪಲಗದ ಉಳ್ಳ ಹೊರತು ಬಾಕಿದ ಕ್ಷೇತ್ರೋಡು ಎಂಗಲ ಭಾರಿ ಕಡಿಮೆ. ನಾಟಿ ವೈದ್ಯ ಕ್ಷೇತ್ರ ಪಂಡಣದಾಂಡ ಸಾಧಾರಣ 91 ಇಸವಿಡು ಪೊಪ್ಪ ತೀರ್ಬೋದಾಯಿನ 93ನೇ ಇಸವಿಡು ಏನು ಮರ್ದಕ್ಕೆ ಪ್ರಾರಂಭ ಮಾಡ್ತಾಯಿ ಎಂಕಿನಿ ಭಾರಿ ಮಲ್ಲ ಒಂಜಿ ಖುಷಿ ಪಡೆಯಿನ ದಿನ ಪಂಡಂದಾಂಡ ಎಂಕ್ ಸುರೂತ ಸನ್ಮಾನ ಮಾಲ್ತದನ್ನೇ ಅವಿನಾಶಿ ಕೊಡಂಕೆರಿಯರ್ನ ನೇತೃತ್ವಡು ಏನು ಸನ್ಮಾನ ಪಡೆದು ಸನ್ಮಾನದ ಪೀಠೋಡು ಕುಲ್ಲುದಿತ್ತೆಂದಾಂಡ ಸುರೋಡು ಅವಿನಾಶ್ ಕೊಡಂಕೆರಿಯರ್ನ ನೇತೃತ್ವಡು ಸಾಂದೀಪಾನಿ ವಿದ್ಯಾಸಂಸ್ಥೆಡು ಆರು ಎಚ್ಚಮ್ಮಾದೀಪನ ಟಾಯಮುಡು ಆರನ ನೇತೃತ್ವಡು ಏನು ಸುರೂತ ಸನ್ಮಾನ ಪಡೆಯಿನಿ ಇಂದು ಆರನ ನೇತೃತ್ವಡು ರಡ್ನ ಸನ್ಮಾನ ಏನು ಪಡೆಪನ ಅವು ಎಂಕೊಂಚ ಭಾರಿ ಖುಷಿಯಾಯಿನ ಒಂದು ಹಿಡ್ದಾತು ನಾನೆಲ್ಲ ಎಂಚಾನೆ ಏನೇ ಮಾಲ್ಪನಂಚಿತ್ತಿನ ಸೇವೆಗೆ ಎಂಕಲ್ ನಂಬಿನಂಚಿನ ದೈವ ದೇವರಲ್ಲ ಎಂಗಲ್ನ ಗುರು ಹಿರಿಯಾಗಲ್ಲ ಮಾತೆರ್ಲ ಐತತ್ ಪೂರ್ಣ ಅನುಗ್ರಹವನ್ನು ಕೊರಡು ಪಂಡತಂದು ಕೇಳಂತೆ ನರಡು ಪಾತೆರಡು ಅಂತ ತುರ್ಲುದ ಪಾತೆರ ಪನ್ನಂಚಿನ ಸಿರಿ ನಾಣಪ್ಪ ಸಾಲ್ಯನ್ ಮಾರ್ಕುನ್ ಮೆರಿಗು ಸೊಲ್ಮ ಸಂದಾಯ್ತ ಮಲ್ತೋನ್ವೆ ಅಂಚನೆ ನಮ್ಮ ಈ ಮಾನಾದಿಗಿದ ಬಿನ್ಯರಾಯನಂಚಿನ ಸಿರಿ ಮಾದಾವ್ ಮಡಿಯಾಳ್ ನಡುಬೈಲ್ ಮೆರೆಗಾದು ಈ ವೇದಿಕೆ. ಸ್ವಾಮಿ ಮಾಗಣಪತಿನ ಒಂದಾಣೆ ಮಲ್ತೊಂದು ಏಳ್ನಾಟ್ಟು ಮಾಲಿಂಗೇಶ್ವರ ದೇವರೇನು ಮಾಳೋಕೊಡು ಸುಬ್ರಾಯ ದೇವರೇನು ಗ್ರಾಮ ದೇವರು 4 ಗ್ರಾಮದ ದೇವಸ್ಥಾನದ ದೇವರೇನು ಒಂದಾಣೆ ಮಲ್ತೊಂದು ಈ ಸಬೆಟ್ಟು ರಡ್ಡು ಉಂಟುದು ಪಾತೆರ್ನ ಎಂಗೆ ಪಾತೆರದಲ್ಲ ಅದಕ್ಕೂ ತೆರಿಯಾಂದು ಹಿರಿಯಾಗಲ ಆಶೀರ್ವಾದ ಪಡೆಯೊಂದು 11 ವರ್ಷಡು ಎನ್ನ ಪ್ರಾಯ 11 ವರ್ಷ ಆನಾಗ ಅಮ್ಮೆ ತೀರ್ಬೈನೆ ಬಿಟ್ಟು ಮುಗಮೂರ್ತಿ ಬಾಲಭಂಡಾರನು ಪತ್ಯಾರ ಬೂಡುಡು ಮರಕೂರ ಬೂಡುಡು ಮುಗಮೂರ್ತಿ ಬಾಲಭಂಡಾರನು ದೆತ್ತು ಕೊರಿಯರು 5 ಬುಕ್ಕ 4 ಗ್ರಾಮದ ಚಾಕಿರಿನ ಮಾಲ್ಪಣ ಯೋಗ ಭಾಗ್ಯನು ಎನ್ನ ಕುಲದೇವರು ವೀರಭದ್ರ ದೇವರಲ್ಲ ಆ 4 ಗ್ರಾಮದ ದೇವರಲ್ಲ ಎಂಗೆ ಸರ್ವ ಕೊರಿಯರು ಏನು ತೆರಿಯಂದೆ ನಾ ಮಲ್ತನ ಕೆಲಸನು ಕ್ಷಮೆ ಕೊರ್ಪಣ ದೇವರು ಆರು ಉಳ್ಳೇರು ಆನಂದದು ಎನ್ನ ರಡ್ಡ ಪಾತ್ರೆ ಉಂಟಾಗ రెడ్డి పాత్ర నుంచి మెరుగు సొల్మెలు ಇತೆ ಈ ಮತ್ತೊಮ್ಮಿಡು ಅವಿನಾಶ್ ಕೊನಂಗೇರಿ ಮೆರಿಡ್ದು ಒಂದು ರೆಡ್ಡಿ ಪಾತ್ರ ನಮ್ಮ ಈ ಕಾರ್ಯಕ್ರಮದ ಉದಿಪನಗ ಬತ್ತಿನಂಚಿನ ಶ್ರೀ ಅವಿನಾಶ್ ಮೇರು ನಮ್ಮ ಕಜ್ಜೂರ್ದು ತಿಗಳೊಂದುಲ್ಲೇರು ಮೆರುಗ ಮೋಟಿಗೆ ಸೊಲ್ಮೆನು ಸಂದಾಯತ ಮಲ್ತೋನ್ವೆ ಮೆರುಗು ನಮ್ಮ ಕಾಲೇಜಿದ ಗುರುಕಾರ್ಲಾಯನಂಚಿನ ಶ್ರೀ ಜಯಂತ್ ನಡುಬಲ್ ಮೇರು ಸ್ಮರಣಿಕೆ ಕೊರಡು ತಂದು ವಿನಾಯಿತ ಮಲ್ತೋನ್ವೆ ನಮ್ಮ ಕಾಲೇಜಿದ ಗುರುಕಾಲು ಶ್ರೀ ಜಯಂತ್ ನಡುಬೈಲು ಮೇರು ನೆನಪಿದ ಕಾಣಿಕೆ ನಮ್ಮ ಈ ಕಜೂರ ಉದಿಪ್ಪನಗ ಬತ್ತಿನಂಚಿನ ಶ್ರೀ ಅವಿನಾಶ್ ಕೋಡಂಗೇರು ಮೆರುಗು ಕೊರೊಂದುಲ್ಲೇರು ನಮ್ಮ ಈ ಕಜ್ಜುಡು ನಾಣಪ್ಪ ಸಾಲಿಯನ್ ಮರಕ್ಕೂರು ಮೇರ ಸುಪುತ್ರೆ ಐನ ರಶ್ಮಿತ್ ಮೇರು ನಮ್ಮೊಟ್ಟಿಗೊಳ್ಳಿರು ಅರೆನು ಕೂಡ ಈ ಕಜ್ಜುಡು ಎದುಕೊಂದಲ್ಲ ಅಂಚನೆ ಕರಿಯ ಅಜಲ ಕಡ್ಯ ಎಂಬೇರು ನಮಗೆ ನಾಗಪ್ಪ ಅಜಲ ಎಂಬೇರು ಕೂಡ ನಮ್ಮ ಈ ಪೊರ್ಲ ಗಳಿಗೆಡು ಈ ಒಂಜಿ ಆಟಿಡೊಂಜಿ ಗೌಜಿದ್ದು ಒಟ್ಟಿಗೊಳ್ಳಿರು ಅರೆನು ಕುಲ್ಲ ಎದುಕೊಂದಲ್ಲ ಅಂಚನೆ ನಮ್ಮೊಟ್ಟಿಗೆ ಇತ್ತನೆ ನನ್ನೊಂಜಿ ಬಿನ್ನೇರು ಶ್ರೀ ಉದಯ್ ಕುಮಾರ್ ರತ್ನ ಮಾನಸ ಪಡುಮಲೆ ಎಂಬರನ್ನು ಕೂಡ ಪ್ರೀತಿಪೂರ್ವಕವಾದ ಎದುಕೊಂದಲ್ಲ ಇದು ಈ ಮತ್ತೊರ್ಮಿಡು ನಮ್ಮ ಪೊರ್ಲ ಲೇಸುಗು ಪೊರ್ಲುದ ಪದ ಪನಿಯರ ಬರೊಂದುಲ್ಲಿರು ನಮ್ಮ ಕಾಲೇಜುದ ಕಲ್ಪಾರ್ತಿಲು
एक सका एक सकला एक सका एक सका एक सकला अಕ್ಕ ಬಣ್ಣದಲೆಪ್ಪು ನಕಲು ಬತ್ತೆರಿತ್ತಲ ಅಕ್ಕ ಬಣ್ಣದಲೆಪ್ಪು ನಕಲು ಬತ್ತೆರಿತ್ತಲ ಎಕ್ಕ ಸಕ ಎಕ್ಕ ಸಕ ಎಕ್ಕ ಸಕಲ ಎಕ್ಕ ಸಕ ಎಕ್ಕ ಸಕ ಎಕ್ಕ ಸಕಲ ಅಕ್ಕ ಬಣ್ಣದಲೆಪ್ಪು ನಕಲು ಬತ್ತೆರಿತ್ತಲ ಅಕ್ಕ ಬಣ್ಣದಲೆಪ್ಪು ನಕಲು ಬತ್ತೆರಿತ್ತಲ ಎಕ್ಕ ಸಕ ಎಕ್ಕ ಸಕ ಎಕ್ಕ ಸಕಲ ಎಕ್ಕ ಸಕ ಎಕ್ಕ ಸಕ ಎಕ್ಕ ಸಕಲ ರಾಮನು ಮಚೋಮ ಅವಲೇರು ಹುಲೆಯ ಮಲ್ಲ ಮಲ್ಲ ಬೊಂಡ ಗೆತದು ಗೆತದು ಕೊಲ್ಲೆಯ ರಾಮನು ಮಚೋಮ ಅವಲೇರು ಹುಲೆಯ ಮಲ್ಲ ಮಲ್ಲ ಬೊಂಡ ಗೆತದು ಗೆತದು ಕೊಲ್ಲೆಯ ಮಣ್ಣಿನೆಲಿಗೆ ನೀರ ಕೊಟ್ಟದ ಬೆಂದ್ರು ಕಾಯ್ಕೊಡು ಕೋಟಿ ಚೆನೆಯ ಎಮ್ಮೆ ಪಾದು ಕೊಲ್ಲು ಮೀಯೊಡು ಎಕ್ಕ ಸಕ ಎಕ್ಕ ಸಕ ಎಕ್ಕ ಸಕಲ ಎಕ್ಕ ಸಕ ಎಕ್ಕ ಸಕ ಎಕ್ಕ ಸಕಲ ಅಕ್ಕ ಬಣ್ಣದಲೆಪ್ಪು ನಕಲು ಬತ್ತೆರಿತ್ತಲ ಅಕ್ಕ ಬಣ್ಣದಲೆಪ್ಪು ನಕಲು ಬತ್ತೆರಿತ್ತಲ ಎಕ್ಕ ಸಕ ಎಕ್ಕ ಸಕ ಎಕ್ಕ ಸಕಲ ಎಕ್ಕ ಸಕ ಎಕ್ಕ ಸಕ ಎಕ್ಕ ಸಕಲ பொல்லுடு பொல்லு பொல்லு இந்துடு நாடு வசாரைய சடுத தாமரை நம்ம பாஷೆ பொல்லுடு பொல்லு பொல்லு இந்துடு நாடு வசாரைய சடுத தாமரை நம்ம பாஷೆ ಈಗಗೆ ಸಂಪಿಗೆ ಜಾಜಿ ಮಲ್ಲಿಗೆ ಕಮ್ಮೆಲಗೆ ತುಳುವೆರೆ ಬಂಗಾರ ಮನಸ್ಸು ತಮ್ಮನ ಬಲ್ಮಾನದ ಪೊಲ್ಲು ತುಲೆ ಪೊಲ್ಲುಡು ಪೊಲ್ಲು ಪೊಲ್ಲು ಇತುಳು ನಾಡು ಸಾರೈ ಸರದ ತಾಮರೆ ನಮ್ಮ ಭಾಷೆ ಪೊಲ್ಲುಡು ಪೊಲ್ಲು ಪೊಲ್ಲು ಇತುಳು ನಾಡು ಸಾರೈ ಸರದ ತಾಮರೆ ನಮ್ಮ ಭಾಷೆ ಥ್ಯಾಂಕ್ ಯು ಭರ್ಪೂರ್ಣದ ಪರಪಣಿನಂಚಿನ ಮಾತ ಕಲ್ಪಾರ್ತಿಲಿ ಗ್ಲಾಸ್ ಒಲ್ಮೆಲು ನಮ್ಮ ಈ ಕಜ್ಜುಗು ಆಟಿದ ಪೊಳಗು ತೆರೀಪಾಯರೆ ನಮ್ಮೊಟ್ಟಿಗುಳ್ಳಿರು ಶಿಷ್ಯಾವಾಸವಿ ತುಳುನಾಡು ಮಾಜಿ ಬದುಕಿರು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ತುಳು ಲಿಪಿ ಕಲ್ಪಾರ್ತಿ ಮೇಲಿನ ಪರಿಚಯನ ನಿಖಿಲ ದುಂಬತ್ತದಿಯರ ಒಳ್ಳೆರು ಶ್ರೀಮತಿ ದೀಕ್ಷಾರೇ ಉಪನ್ಯಾಸಕರು ಅಕ್ಷಯ ಕಾಲೇಜು ಚಾವಡಿದ ಮಿತ್ತಿತ್ತಿನ ಮಾತಾ ಬಿನ್ನೆರೆನು ಅಕ್ಷಯದ ಆಟಿಡೊಂಜಿ ಗೌಜಿಗ್ ಎದುಕೊನೊಂದು ಆಟಿದ ಬಗ್ಗೆ ತೆರಿಪಾಯರ ಬತ್ತಿನ ಬಿನ್ನೇರು ಶ್ರೀಶವಾಸವಿ ತುಳುನಾಡು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಮಾಜಿ ಸದಸ್ಯೆಯಾದ ತುಳು ಅಪ್ಪೆಕೂಟದ ಪ್ರಧಾನ ಕಾರ್ಯಂತೇರು ತುಳುಲಿಪಿ ಶಿಕ್ಷಕಿ ತುಳುಪರ ಹೋರಾಟಗಾರ್ತಿ ವಾಗ್ಮಿ ನಿರೂಪಕಿ
ಸಂಘಟಕಿ ಅಂಚೆನೆ ಆಕಾಶವಾಣಿ ಕಲಾವಿದೆ ಉಂದೆತ್ತ ಒಟ್ಟಿಗೆ ನಾಟಕ ಯಕ್ಷಗಾನ ಕಲಾವಿದೆಲ ಅಂದು ತಾಳಮದ್ದಲೆ ಅರ್ಥಧಾರಿ ಸಿನಿಮಾ ನಟಿ ನಿರ್ದೇಶಕಿ ಸಿನಿಮಾ ಸಾಹಿತಿ ತುಳು ಕನ್ನಡ ಸಾಹಿತಿ ತ್ರಿಭಾಷಾ ಕತೆ ಕಾದಂಬರಿಗಾರ್ತಿ ಸಪ್ತಭಾಷಾ ಕವಿಯಾದ ಮಾತಾ ಕ್ಷೇತ್ರೊಡ್ಲ ಪಜ್ಜೆದೀತನಾರು ತುಳು ಕನ್ನಡ ತೆಲುಗು ನಾಗರಿ ಲಿಪಿ ಪರಿಣಿತೆ ಶಾಸನ ತಾಡೆಯೋಳೆ ಓದುನ ಲಿಪಿ ತಜ್ಞೆ ಪೂವಾರಿ ತುಳುಸ್ ಪತ್ರಿಕೆದ ಉಪಸಂಪಾದಕಿ ಕರ್ನಾಟಕ ಕಾರ್ಯನಿರತ ಪತ್ರಕರ್ತರ ಸಂಘದ ಏಕೈಕ ಮಹಿಳಾ ಸದಸ್ಯೆಯಾದ ಪುಗರ್ತೆ ಪಡೆಯಿನಾರು ಇಂಚಿಪ್ಪ ಒಮಾನ್ ದೇಶದ ಒಮಾನ್ ತುಳುವರ ಸಂಘಟನೆರ್ದು ತುಳುನಾಡ್ದ ಗೇನದ ಪಿಂಗಾರ ಬಿರುದು ಬೊಕ್ಕ ಮ್ಯಾಕ್ಸ್ ಲೈಫ್ ಸೇವಾ ರತ್ನ ಇನಾಮು ಪಡೆಯನ ಮೇರು ಮಸ್ತ್ ಕ್ಷೇತ್ರಡು ಪುದರ್ ಮಂತನಾರು ಮೆರೆನು ತುಳು ಅಪ್ಪೆನ ಮಟ್ಟೆಲ್ಲ ಮಗಳು ಪಂಡ ತಪ್ಪ ಬಂದು ಅರೆ ನಮ್ಮ ಈ ಕಾರ್ಯಕ್ರಮಗೂ ಮೋಕೆಡೆ ಎದ್ಕೊಂದುಲ್ಲ ಸೊಲ್ಮೇಲು ಸೊಲ್ಮೆಲು ಇತೆ ಈ ಮತ್ತೊಮ್ಮಿಡು ಆಟಿದ ಪೊಳಪು ಶ್ರೀಶಾವಾಸವಿ ತುಳುನಾಡು ಮಾಜಿ ಪದಕರು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ತುಳು ಲಿಪಿ ಕಲ್ಪಾದಿ ಇರೆಗಾದು ಈ ತೇದಿ ಓಂ ಶ್ರೀಮಾತ ಅಪ್ಪೆ ತವಳವೇಶ್ವರಿಗೆ ತರತಗ್ಗ ಒಂದು ಪುಣ್ಯದ ತುಳುವ ಮಣ್ಣಿಗೆ ಪುಡ್ಯಾಡೊಂದು ಅಂಚನೆ ಪತ್ತೂರು ಕಾಪಿನ ಪುತ್ತೂರದ ಸೀಮೆದ ಉಲ್ಲಯೆ ಮಾಲಿಂಗೇಶ್ವರನ್ ನೆನೆತೊಂದು ಅಂಚನೆ ಸ್ಥಳ ಸಾನ್ನಿಧ್ಯ ದೈವ ದೇವರೇನು ಅಂಚನೆ ಸರ್ವ ತುಳುನಾಡ ನಾಗೆರೆ ಬಿರ್ಮೆರೆ ದೇವರೇನು ನೆನೆತೊಂದು ತುಳುವ ಪೆರಿಯ ಸಾಧಕೆರೆನ ಆಶ್ರಾದನು ನಾಟೊಂದು ಆಟಿದೊಂಜಿ ಗೌಜಿ ಲೇಸಿದ ಎಡ್ಡೆಪ್ಪನು ಸರ್ವೇರೆಗ್ಲ ಬಾಮಿಯೊಂದು ನಿಕ್ಲೆಗೆ ಪುಡ್ಯೋನುವೆ ಅಕ್ಷಯಡ್ ಆಟಿಡೊಂಜಿ ಗೌಜಿ ಒಂದು ಅಲಿಯೊಂದಿನ ಆಟಿದ ಗೌಜಿ ಅದು ಒರಿಯಡುಪನೊಂದು ಲೇಸಿದ ಮಿತ್ತರ್ನೋಡು ಪುನಂಚಿತಿನ ಸಾಧಕೆ ಹಿರಿಯರೆಗ್ ಅಂಚನೆ ಈ ಕಾಲೇಜದ ಸರ್ವ ಆಡಳಿತ ಮಂಡಳಿ ಅಂಚನೆ ಕಲ್ಪಾದಿಲು ಅಂಚನೆ ಒತ್ತು ಸೇರ್ನಂಚಿತಿನ ಕಲ್ಪಾರ್ತಿಲಿ ಪುಡ್ಯೋನುವೆ ಆಟಿದ ಬಗ್ಗೆ ಪನೆರೆ ಪೋಡುಂದು ಆಂಡ ಇತ್ತೆ ಒಲ್ತುರ್ದು ಸುರು ಮಲ್ಪೊಡು ಪಂಡದ ಅಪ್ಪುಂಡು ದಯಪಂಡ ಆಟಿ ಮುಗಿದಾಂಡು ನಂಗೆ ಸುಮಾರು ಆಟಿ ಕೊಟ್ಟಾಗ ಪೋದ ಆಟಿದ ಪೂರ ಗೊತ್ತಾತಂಡತೆ ಆಟಿಟ್ಟು ದಾದೊಂಡು ಬಂಜಾರ ತಿನ್ಪಿನ ತುಂಡು ಅಂಜನಗ ತಿನ್ಪಿನಲ್ತೆ ಸುರು ಮಲ್ಪೊಡು ಅಪ್ಪನು ಓಲು ಪೋಂಡಲ ಸುರು ಮಲ್ಪನು ತಿನ್ಪಿನಲ್ತೆ ನಮ್ಮಕ್ಕೆಲ್ಲ ಬನ್ನಗ ಅವ್ಯಾತ ಕೊಡ್ತೀನಿ ಆಟಿ ಪಂಪನಿக்கு ತುಳುನಾಡದ ಬಗ್ಗೆ ತುಯ್ಯರ ಪೊಂಡು ನಿತ್ತಂಡ ತುಳುವ ಸಿರಿತ್ತ ತಿರಿನ ಒಕ್ಕೊಂದು ಪೋಯಿನಾತ್ ನಮ್ಮ ಕಲ್ಪ ಏತು ಗರ್ತುಂಡಲ ಅಲಿಯಂದಿನಾತ್ ಸಿರಿದಿಂಜಿನ ಸತ್ತುದಿಂಜಿನ ಮಣ್ಣುಂಡು ಆ ಮಣ್ಣುಡು ಅಂಚಿನನೆ ಸಾಂಸ್ಕೃತಿಕವಾಯಿನ ಅಂಚಿತಿನ ಒಂಜಿ ಸಿರಿತನ ಉಂಡು ನಮ್ಮ ಸಂಸ್ಕೃತಿ ಎಂಚ ಪಂಡ ಮೂಡಾಯದ ಮಲಕ್ ಅಂಚನೆ ಪಡ್ಡಾಯದ ಕಡಲಿಗೆ ಸರಪುಲಿ ಕಟ್ಟದ ಬಿಗಿತಿನಂಚಿತಿನ ತೊಟ್ಟಿಲು ಪಂಡು ನಿತನ ತಪ್ಪಾವಂದು ನಮ್ಮ ತುಳುನಾಡನು ಆ ತೊಟ್ಟಿಲಿಡು ಅಲ್ಪಲ್ಪ ಬುಲೆ ಪಸಲು ಇತ್ತು ನಾವು ನಮ್ಮ ನುಪ್ಪುದ ಬಟ್ಟಲು ಕಂಡ ತೋಟಲು ಪವಂಪಿನ ವೆಂಚಿನ ಉಂಡು ಅವು ನಮ್ಮ ನುಪ್ಪುದ ಬಟ್ಟಲು ಅಂಚನಗ ನಮ್ಮ ಪ್ರತಿ ಸಂಸ್ಕೃತಿಲ ಒಂಜೊಂಜಿ ನಮ್ಮ ಪರ್ಬ ಅವಾಡು ಆಚರಣೆ ಅವಾಡು ಪ್ರತಿಯೊಂಜಿಲ ನಮ್ಮ ಉಂಪಿನ ನುಪ್ಪುದ ಬಟ್ಟಲು ಪೆಣ್ಣ ನಮ್ಮ ಕಂಡ ತೋಟ ಬೆಣ್ಣಿ ಸಾಗೋಲಿಗೆ ಒಟ್ಟು ಸೇರೊಂದು ಪೋಪು ನಂಚಿತಿ ನಾವು ಕಂಡ ಸಾಗೋಲಿ ಇಜ್ಜಂದ ಅಂಡೊಂದು ಇತ್ತಂಡ ಆಟಿಲ ಇಜ್ಜಿ ಕೂಟಲ ಇಜ್ಜಿ ದುಂಬು ಆಟಿ ಬಂಗದ ತಿಂಗೊಲಿಗೆ ದಾಯಂದು ಕೇಳೊಂದಿತ್ತು ನಾವು ನಮ್ಮ ಸಿರಿ ಸಂಪತ್ತೋಡು ಬಂಗದ ತಿಂಗೊಲು ಪಂಪಿನ ಒತ್ತು ಆಟಿದ ಗಾದೆನುಂಡು ಆಟಿಡ್ದು ಬಕ್ಕ ಅರೆಗಾಲ ಮಾಯಿಡ್ದು ಬಕ್ಕ ಮರಿಯಲ ಪಂಡದು ಪಂಡ ಆಟಿಡ್ದು ಬಕ್ಕ ಅರೆಗಾಲದ ಅಟ್ಟನೆ ಆಪುಣಂದುಲ ಅರ್ಥ ಅಂದು ಆಟಿಡ್ದು ಬಕ್ಕ ಪಂಡ ಅರೆಗಾಲಗ ಬೋಡೇನ ಅಟ್ಟನೆ ಮಲ್ಪಡ ಅಂಡ ಬರ್ಸಬೋಡು ಒಂಜು ವೇಳೆ ಆಟಿಡ್ದು ಬಕ್ಕ ಅರೆಗಾಲನೆ ಆಂಡೊಂದಿತ್ತನ ಆನೆದ ಬೆರಿಪುಡಪ್ಪ ನಂಚಿನ ದೊಂಬುಲ ಕಾಯುಂಡು ಜಡಿ ಬೊಲ್ಲ ಬತ್ತಂಡಲ ಸುಡು ದೊಂಬು ಬತ್ತಂಡಲ ಒಂಜಿ ಬೆನ್ನಿದಯಗ ಅವಡು ಅತ್ತಂದಿತ್ತನ ಇಲ್ಲಡೆ ಇಪ್ಪು ನಕ್ಕಲೆ ಗಂಡಲ ಬಾರಿ ಬಂಗೋಡು ಪೋಪು ನಂಚಿತಿ ನಾವು ಅಯ್ನ ತಡೆತುನುನ ಶಕ್ತಿ ನೆರಮನೆಗಿಜ್ಜಿ ಸರಿಯಾದ ಸಮತೋಲನ ಇತ್ತಂಡ ಮಾತ್ರ ಪ್ರಕೃತಿದ ಸಮತೋಲನತೆ ಓಡೆ ಮುಟ್ಟ ಉಪ್ಪುಂಡ ಆಡೆ ಮುಟ್ಟ ನರಮನೆ ಬದುಕು ಸಮತೋಲನ ಉಪ್ಪುಂಡುಗೆ ಪ್ರಕೃತಿದ ಸಮತೋಲನ ತತ್ತ ನಾನಿ ನರಮನ್ಯನ ಬದುಕು ಅಲಿಯಂತ್ರಗ ಸಾಗೊಂಡು ಅಂಚಾನಗ ಈ ಆಟಿದ ತಿಂಗೋಲು ಪಂಡ ನಮಕ್ ಜನವರಿ ಹಿಡ್ದು ತಿಂಗೋಲು ಪಂಡ ಕಾಲಕ್ಕೊಂದೆ ಕ್ಯಾಲೆಂಡರ್ ಬದಲಾಪುಜಿ ನಮ್ಮ ಕಾಲಕ್ಕೊಂದೆ ಬದಲಾಪನೆ ಪ್ರಕೃತಿದ ಬದಲಾವಣೆ ಸಿರಿ
ಪಂಡ ಪ್ರಕೃತಿ ಪೊಲ್ಸುಡು ಪೊಲಿ ಪೊಲ್ಸುಡು ಎರ್ಕುನಂಚಿತಿನ ಪಗ್ಗುಡ್ದು ಐಟಿಲ ಬದಲಾವಣೆ ಇಜ್ಜಿ ಯುಗಾದಿ ಹಿಡ್ದು ತಿಂಗಳು ಬದಲಾವಣೆ ನಂಗೆ ಅಲ್ಪ ಒಂಜಿ ವ್ಯತ್ಯಾಸ ಬರ್ಪುಂಡು ಏಪ ಪುನ್ನಮೆ ಬರ್ಪುಂಡು ಏಪ ಅಮಾವಾಸ್ಯೆ ಬರ್ಪುಂಡು ಅಮಾವಾಸ್ಯದ ಮನದ ಹಿಡ್ದು ತಿಂಗಳು ಬದಲಾಪುನು ಆತನಗೆ ಎಂಜಿನ ಆಪುಂಡು ಯುಗಾದಿ ಬರ್ಪನೆಗೆ ದಿನ ಬದಲಾಪುಂಡು ಅವು ಚಂದ್ರನ ನಡಕೆದ ಆಧಾರಡು ನಡಪನಂಚಿತಿನ ತಿಂಗೊಳ್ದ ಪದ್ಧತಿ ಅಣ್ಣ ನಮ್ಮ ವಂಚತ್ ನಮ್ಮ ಸೂರ್ಯನ ನಡಕೆದ ಮಿತ್ತ ಆಧಾರವಾದದ್ದು ಈ ಒಂದು ಪೋಪುನಂಚಿತಿನ ಸೌರಮಾನ ಪದ್ಧತಿ ಸೂರ್ಯ ಏಪಲ ದಿನ ತಪ್ಪವ ಹೇಗೆ ವರ್ಷದ್ದು ಬದಲ್ತೆಂಡಲ ಒಂಜಿ ದಿನ ಒಂಜಿ ಕಾಲ ದಿನ ಅಪ್ಪಂಡಲ ಅಂಚಾವು ಅಂಚಾದು ಪ್ರತಿ ಏಪ್ರಿಲ್ 14 ತಾರೀಕುದನಿ ತತ್ತುಂಡ 15 ತಾರೀಕುದನಿ ನಮಕ್ ಬಿಸು ಅಂಚಾದು ಆ ಬಿಸು ಕರಿದು ಬಿಸು ಪಂಡ ಪಗ್ಗು ತಿಂಗೊಳ್ದ ಸುರುತ ಪರ್ಬ ಬಿಸು ಕರಿತು ಬೇಷ ಬರ್ಪುಂಡು ಪಗ್ಗು ಕರಿತು ಬೇಷ ಬರ್ಪುಂಡು ಬೇಷಡ್ ಪತ್ತನಾಜೆ ಹಾಪುಂಡು ಪತ್ತನಾಜೆ ಆತು ಕಾರ್ತೆಲ್ ಬರ್ಪುಂಡು ಪತ್ತನಾಜೆರ್ದು ಬೊಕ್ಕ ಬೆನ್ನಿದ ಬೇಲೆಗೆ ಸುರುವಾಂಡದೇ ಲೆಕ್ಕ ಕಾರ್ತೆಲು ಇಡೀ ಕಂಡ ತೋಟಡು ಪುಡೇರಿನ ಅಂಚಿನ ತೊಳುವೆರು ಅತಂಡ ಬೆನ್ನಿದಕ್ಕಲು ನಮ್ಮ ನೆಲಮೂಲದ ಆಚರಣೆದ ಆರಾಧನೆ ಹೆಂಚಿನ ಉಂಡೈನ್ ಪತ್ತೊಂದಕ್ಕಲು ಆ ಬೆನ್ನಿದ ಪೊರ್ಬುದು ಬಿತ್ತು ಪಾಡ್ದು ದೈ ಕೊಡಿಪೆರೆ ಬಿಡ್ದುಪ್ಪೇರು ನೇಜಿ ನಡೆದುಪ್ಪೇರು ಅವು ಆಟಿ ತಿಂಗೊಲುಡು ತುಳುವೆರೆಗೆ ಅತಂಡ ಬೆನ್ನಿದಕ್ಲೆಗೊಂತೆ ಪುರ್ಸೋತುದ ತಿಂಗೊಲು ಒಂದು ಲೆಕ್ಕ ಈ ಪುರ್ಸೋತುದ ತಿಂಗೊಳುದಾದ ಮಲ್ಪೊಲಿ ಕಂಡೋಗು ಕಾರ ತಿನ್ಲಿತ್ತನ ಕಾರಿಗೆ ನಂಜೇರುಂಡಿಗೆ ತೋಡು ಪರಿತು ಬನ್ನಗ ಐಟ ಅಂಚಿ ಇಂಚಿ ಕಡತು ಪಾರ ಸಾಧ್ಯ ಇಜ್ಜಿ ಆ ಪೊರ್ತೋಡು ಇಲ್ಲಡೆ ಕುಲ್ಲೋಡು ಜಡಿ ಬೊಲ್ಲ ಇಜನ ಸುಡುದೊಂಬು ಸುರುಟೆ ಪಂತೆ ಅಂಚದು ಇಲ್ಲಡೆ ಕುಲ್ಲುನಾಗ ಸಾಮಾನ್ಯವಾದ ನಮ್ಮ ಇತ್ತೆ ಎಕಡಾರು ಪಂಡೇರು ಹಿರಿಯರು ಇತ್ತೆ ಒಂಜಿ ಸೇರ ಅರಿಗೆ ನುಪ್ಪು ಮಲ್ತನ ಒರಂಬ ಜನ ಉನ್ಪ ಅಂದ್ ದುಂಬುದಕ್ಕಲು ಒಂಜಿ ಮುಡಿ ಅರಿತೇನು 4 ಜನ ಉಂಡೇರಂಡ ಜಾಸ್ತಿಗೆ ಆ ನಮೂನೆ ತಿನ್ನೊಂದಿತ್ತನ ಪಂಡ ಆತೇ ಬೆನೊಂದಿತ್ತೇರು ಪುಲ್ಯ ಕಂಡಗ ಪೋಂದಿತ್ತಂಡ ಅಕಲು ತಜಂಕ್ ಬಾಕಿಲು ಪಡ್ನಾಗ ಇಲ್ಲಾಗ ಬತ್ತದು ಇಲ್ಲದ ಬೇಲೆ ಮಲ್ಪುನು ಆಯ್ತ ನಡುಟಲ ಬೇತೆ ಬೇಲೆ ಇತ್ತನ ಮಲ್ಪುನ ಅಂಚಿತಿನಕ್ಲು ಅಂಚ ಆತಾತು ತಿನ್ನಗ ಎಲ್ಲಂಚಿತ ದಿನಕದಲ್ಲ ಬಂಗಾವು ಪಂಪಿನ ನಿಲೆಟ್ ಈ ಆಟಿಡು ತಿನ್ನೇರಲ್ಲ ಆಪುಜಿ ಪಂಡ ಬೇಲೆ ಇಜ್ಜಕ್ಲೆಗೆ ಇಲ್ಲಡು ಕುಲ್ಲೂರು ಕಂಡದ ಬೇಲೆ ಇಜ್ಜಿ ಬೆನ್ನಿದ ಬೇಲೆ ಇಜ್ಜಿ ಇಲ್ಲಡು ಕುಲ್ಲುನಗ ಒಂಜಿ ಮುಡಿ ಅರಿಪಾಡುನೇನು ಅರ್ಧ ಮುಡಿ ಪಾಡುವೇರು ಈ ಅರ್ಧ ಮುಡಿ ಪಾಡ್ದನಗ ಮಲ್ತು ನಾವು ಕಮ್ಮಿ ತೋಜುಂಡತ ಐಕದಾದ ಮಲ್ಪೊಲಿಂದು ಪನ್ನಗ ಅಕಲು ನಾಡು ಪತ್ತನ ಸಾಧನ ಸೊಪ್ಪು ಸದೆ ಎಂಚಿನ ಮತ್ತೊಂಡು ಕನಿಲೆ ತಜಂಕ್ ಜೇವು ಈರುದ ಕಾಯಿ ಬೊಕ್ಕ ನರೆ ಇಂಚ ಸುಮಾರು ಬಗೆತ ಸಸ್ಯ ಮೂಲದ ಇಂಚಿನ ಮಾತುಂಡು ಕಂದ ಮೂಲ ಇಂಚಿನೇನು ನಾಡೊಂದು ಪೋದು ಬೋಡೈನೇನು ಕನತದ್ದು ಈ ಅರಿತ ಒಟ್ಟಿಗೆ ಬೆರಕೆ ಮಲ್ತದು ಪತ್ರೊಡೆ ಅತಂದಿತ್ತಂಡ ಬೇತೆ ಬೇತೆ ತರ ತಡ್ಡೆಲೇನು ಮಲ್ತದು ತಿನ್ನೇರೆ ಶುರು ಮಲ್ತೀರು ಒಂದು ಒಂಜಿ ರೀತಿಡು ಅರಿವರಿಪುನವ ಆಂಡಂದಿತ್ತಂಡಲ್ಲ ನನ್ನೊಂಜಿ ರೀತಿಡು ಆರೋಗ್ಯ ಕಾಪು ನಂಚಿತಿನ ಸಾಧನ ಸಾರ ಬಗೆತ ಸೀಕಿಗೆ ಸಾರ ತೊಂಜಿ ಬಗೆತ ಮರ್ದಿಗೆ ಪಂಪಿನ ಪಾತೆರ ಉಂಡು ಬೊಕ್ಕ ಒಂಜಿ ಪಾತೆರ ಉಂಡು ತಿನ್ಪಿನ ತೆನಸಿ ದುಂಬುದಕ್ಲೆಗ್ ಮರ್ದ ತಿತ್ತುಂಡು ಪನ್ಪಿಲಕ ಅಂಚನಗ ಅಕಲು ತಿನ್ಪು ನಂಚಿತಿನ ತೆನಸು ಅಕ್ಲೇನು ಗಟ್ಟಿ ಮಲ್ತೊಂದಿತ್ತುಂಡು ಅಕ್ಲೆಗ ಅವು ಮರ್ದ ಅದು ಪಲಿತೊಂದಿತ್ತುಂಡು ಅಂಚಾದಿ ಈ ಪ್ರಕೃತಿದ ಸಮತೋಲನಗ ಪ್ರಕೃತಿ ಹೆಂಚ ಉಂಡು ಉಷ್ಣ ಪ್ರಕೃತಿ ಅಂಡ ದೇಹನ್ಲ ಉಷ್ಣಗ ಸರಿಯಾದ ಒಗ್ಗವ ನಡಾಪುಂಡು ಶೀತ ಪ್ರಕೃತಿ ಅಂಡ ದೇಹನ ಶೀತಗ ಸರಿಯಾದ ಒಗ್ಗವ ನಡಾಪುಂಡು ಈ ಒಗ್ಗ ಓಡಾಂಡ ಪಂಡ ಒಂಚಿ ಮ್ಯಾನೇಜ್ ಮಲ್ಪೋಡು ಇತ್ತಂಡ ದಾದ ಮಲ್ಪೋಡು ಐಕ ಸರಿಯಾಯಿನ ತೆನಸು ತಿನ್ನೋಡು ಪಿದೈಡು ಉಷ್ಣ ಉಂಡೊಂದಿತ್ತಂಡ ನಮ್ಮ ಶರೀರ ಐಕ್ ತಕ್ಕಾತೆ ಉಷ್ಣ ಒಪ್ಪೋಡು ನಮ್ಮ ಶರೀರ ಜಾಸ್ತಿ ಶೀತ ಅಂಡೊಂದಿತ್ತಂಡ ಸೀಕ ಬರ್ಪುಂಡು ಪಿದೈಡು ಶೀತ ಒಪ್ಪುನಾಗ ನಮ್ಮ ಒಂಜು ಪಂಡ ಆ ಶೀತಗ ಒಗ್ಗುನಂಚ ನಮ್ಮ ಶರೀರ ಜಾಸ್ತಿ ಉಷ್ಣ ಪಾಯರ ಬಲ್ಲೆ ಅವು ಬುಕ್ಕೊಂಜಿ ರೀತಿದ ಸೀಕಗೆ ಕಾರಣ ಆಪುನು ಈ ಸಮತೋಲನ ಮಲ್ಪೆರೆಗೆ ಆ ಪೊರ್ತುಗು ತಿಕ್ಕುನಂಚಿತಿನ ತೆನಸಿಡು ಬ್ಯಾಲೆನ್ಸ್ ಮಂತೊಂದಿತ್ತೇರು ಅಂಚಾದ ಆಟಿಡು ದಾದ ಮತ ತಿನ್ಪೇರು ಸೊಪ್ಪು ಸದೆ ತಿನ್ಪೇರು ಪಂಪಿನ ಪಂದ ಪತ್ರೊಡೆ ತೇಟ್ಲ ಇಂಚಿನ ಪ್ರತಿ ಒಂಜಿ ತೆನಸಲ್ಲ ಆಟಿದ ಕಾಲೊಡೆ ಮಲ್ತೊಂದಿತ್ತಿನದೆ ಪಂಡ ಆ ಪ್ರಕೃತಿಗೆ ಆಕಲಿ ಇಲ್ಲಡು ಕೊಲ್ಲುನಾಗ ಮಲ್ಪನ ಅಂಚಿತಿನ ಆಯ್ತ ಒಟ್ಟುಡು ಲಾಂಬು ತೆಡಿಲು ಮುಟ್ಟದನಗ ಪುಡವು ನಂಚಿನ ಆಟಿದ ಗಾದೆಡೆ ಉಂಡು ಆಟಿಡು ತೆಡಿಲು ಬಟ್ಟುಂಡ ಕನೆ ಪುಡವು ಸೋನಡು ತೆಡಿಲು ಮುಟ್ಟುಂದಿತ್ತಂಡ ಸೊಂಟ ಪೊಲಿಯೋ ಪಂಡದು ಪಂಡ ನಮಕ್ ಆಟಿದ ಪೊರ್ತೋಡು ತೆಡಿಲು ಮುಟ್ಟೋಡೆ ಅಂಚನಗ ಪ್ರಕೃತಿಡು ಬರ್ಪನಂಚಿತಿನ ಲಾಂಬುಡ ಆ ಟೈಮ್ ಸಮಯಡ್ ಮಸ್ತ್ ಪೋಷಕಾಂಶ ಉಂಡು ಪಂಡದ ಅವಿನ ಸೊಂದಿತ್ತೇರು
ನರ್ತೆ ಮೀನು ಒಂದು ಪೂರ ಆಟಿಡ್ ತಿಕ್ಕು ಆ ತಿಕ್ಕುನ ಪೊರ್ತುಗು ತಿಕ್ಕು ನೆಗದ್ ಮಂತೊಂದಿತ್ತೀರು ನನ್ನ ತೆನಸಿಡ್ದು ಪಿದೈ ಬತ್ತಂದಿತ್ತಂಡ ಕಂಡ ನೆಂಚತು ಒಂದಿತ್ತೀರು ಪಂಡ ಬೆನ್ನಿದ ಭೂಮಿನ ನಮ್ಮಕಲು ಬಂಗಾರದ ಬಟ್ಟಲ್ ಪಂಡದು ದೈವ ದೇವೇರ ಪಂಡದ ಆರಾಧನೆ ಮಲ್ತಿನಿ ಪ್ರಕೃತಿದ ಆರಾಧನೆ ತೊಟ್ಟು ನಡತ ಬತ್ತಿ ನೆಂಚಿತಿನ ನಮ್ಮಕಲು ಆ ಆಟಿದ ಅಮಾಸೆದಾನೆ ಕಂಡೋಗು ಕಾಯರ್ದ ಕೋಲು ಕುತ್ತದು ಕಲ್ಲಿ ಕಾಪು ಪಂದು ಕಟ್ಟೊಂದಿತ್ತೀರು ಒಂದು ಒಂಜೋ ನಮ ಪೋದಾನಾಗ ಕಂಡೊಡಿತಿನ ನಂಜಿ ನಮಕು ಇಪ್ಪುಂದು ಇಚ್ಚಿಂದಿತ್ತಂಡ ಆ ಕಂಡಗು ನಂಜಿ ಕಂಡೊಡುಪುನ ಬೆನ್ನಿಗೆ ನಂಜಿ ಏರು ಪನ್ಪುನ ಕಾರಣಗು ಆಟಿ ಅಮಾಸೆದಾನಿ ಕಲ್ಲಿ ಕಾಪು ಕಟ್ಟು ನಂಚಿತಿನ ಕ್ರಮ ಇತ್ತಂಡು ಇತ್ತೆ ಬೆನ್ನಿ ಇಜ್ಜಂದಿ ನಡೆದಾತ ನಮಕ್ ಮಾತಾವು ತೂವೆರೆ ತಿಕ್ಕುನವ ತಂಡ ಹಿರಿಯಕಲು ಮಲ್ತೊಂದು ಬತ್ತಿನ ಅನುಭವದ ನೆನು ಮುಲ್ಪ ನೋಡಾತೆ ನಮ್ಮ ದಯಪಣ ನಮ್ಮರ್ದು ಬೊಕ್ಕದಕ್ಲೆ ಗೆರೆಗಾಂಡಲ ಬೆನ್ನಿದ ಆಸಕ್ತಿ ಇತ್ತನ ಇಂಚಿನ ಕ್ರಮ ನಮ್ಮಲ್ಪ ಇತ್ತಂಡಿಗೆ ಅಂತ ಪನೊಲಿ ಆತೆ ಆಯ್ತಾ ಒಟ್ಟುಡು ಆಟಿ ಅಮಾವಾಸ್ಯೆ ಪಂಡ ನಮಕ ಒಂಜಿ ವಿಶೇಷವಾಯಿ ನಂಚಿತಿನ ದಿನ ಏಪ ಆಟಿ ಅಮಾವಾಸ್ಯೆ ತೊಟ್ಟುಂಡ ಅವೆಡ್ದು ಕೈತ ಬೆರೀಕ್ ಸಾಲಗ್ ಪರ್ಬೋಲು ಬರ್ಪ ಅಂದ ಲೆಕ್ಕ ಆಟಿ ಅಮಾಸೆದಾನಿ ಪುಲ್ಯ ಕಂಡೆ ಪಾಲೆದ ಪೇರು ಅತನ ಪಾಲೆದ ಕೆತ್ತೆದ ರಸ ಬೊಲ್ಲುಲಿ ಓಮಪುರ ಪಾಡ್ದು ಪರ್ಪು ನಂಚಿತಿನ ಕ್ರಮ ಉಂಟು ಆಟಿದ ಕಷಾಯ ಅಂದೆ ಪುದರ್ ಮಾತೆರೆಗ್ಲ ಗೊತ್ತುಪ್ಪು ಆ ಆಟಿದ ಕಷಾಯ ಮಲ್ಪೊಡು ನಿತ್ತನಲ್ಲ ಪಾಲೆತ ಮರಗ್ ದುಂಬುದ ದಿನ ತನಿ ಪೋದು ಐಟ ಪ್ರಾರ್ಥನೆ ಮಲ್ತಿ ಎಲ್ಲಯ್ಯ ನಮ್ಮ ಎರ್ದಗ ಬರ್ಪೆ ನಿನ್ನ ಪೇರುದೊಲೈ ಮರ್ದಾಯಿ ಮರ್ದದ ಸತ್ತುನು ದಿಂಜದದಿಲ್ಲ ಅವೇನು ಕೊನುದು ಪೊಪ್ಪೆ ಪಂಡದು ಬತ್ತನ ನಿತ್ತನ ಮನದನಿ ಪುಲ್ಯ ಕಂಡು ನೇಸರು ಉದಿಪೆರು ದುಂಬು ಪಂಡ ಸೂರ್ಯ ಉದಿಪನಗ ದುಂಬೆ ಅಲ್ತಿಡ್ದು ಪಾಲೆದ ಕೆತ್ತೆನ ಕಲ್ಲಡು ಗುದ್ದುದ್ಕೊನವಡು ಪಂದು ಕ್ರಮ ಉಂಡು ಐಕ್ಕಲ ಒಂದು ಜಾತ ಕ್ರಮ ಉಂಡು ಕಲ್ಲಡೆ ಗುದ್ದೋಡು ಈ ಜನ ಬಾಯಿಡು ತುಚ್ಚಿದು ಕೆತ್ತೆಲಕ್ಕ ಅವಡು ಕೂಲಿಡು ತುಚ್ಚಿದನು ಕ್ರಮ ಉಂಡಿಗೆ ಕತ್ತಿ ಮುಟ್ಟವರ ಬಲ್ಲಿ ಬೊಕ್ಕ ಪಕ್ಕಿ ಬುಲಿಪೆರ ದುಂಬು ಬೆತ್ತಲೆ ಪೊಡು ಒಂದು ಕಾರಣದಾದ ಪಂಡಂದಿತ್ತನ ಒವ್ವೇ ಮರ್ದದ ಪೇರು ಬರ್ಪು ನಂಚಿತಿನ ಮರಕಲಿತ್ತಂದಿತ್ತನಲ್ಲ ಸೂರ್ಯ ಮೂಡ್ನಂದಿತ್ತಂಡ ಆಯ್ತ ಪೇರದ ಸತ್ವ ಕಮ್ಮಿ ಆಪುಂಡಿಗೆ ಏಪ ಸೂರ್ಯ ಮೂಡಿಯನ ಹಿಡಿದು ಬುಕ್ಕ ಪೋಪುನಕಲು ಕುಂಟುಡು ಪೋಪೆರೆ ಐಕ ದುಂಬು ಪೋವಡೈನ ಎಚ್ಚರಿಕೆಗೆ ಬಡತ ಬೆತ್ತಲೆ ಪೋಡು ಪನ್ಪು ನಂಚಿತ್ತಿನ ಒಂಜಿ ಹಿರಿಯ ಕಲ ಪಾತೆರ ಅಂಚ ಕನತದು ಐನ ಮರ್ದ ಮಲ್ತದು ಸುರುಕು ಪರ್ಣ ನಿತ್ತನ ವರ್ಷ ಇಡೀ ಸೀಕ್ ಬರ್ಪುಜಿ ಪನ್ಪೇರು ಪಂಡ ಐನ ಉಷ್ಣಗ ಮೆತ್ತೆದ ಗಂಜಿ ಮಲ್ತದು ತಿಂಪು ನಂಚಿತ್ತಿನ ಕ್ರಮ ಎಲ್ಲ ಉಂಡು ಬಕ್ಕ ಆಟಿದ ಅಮಾಸೆದಾನೆ ತೀರ್ಥ ಮೀಪಿರು ಕೆಲವು ಕೋಡಿಡು ದಾನ ಬುಡ್ಪುನ ಕ್ರಮ ಉಂಡು ತೀರ್ಥ ಮೀಪುನ ಪಂಡ ತೀರ್ಥಕ್ಷೇತ್ರಕ್ಕೆ ಪೋದೆ ಅತ್ತು ದುಂಬುದಕ್ಲೆಗೆ ಪರಿಪುನ ನೀರು ಮಾತಲ ಗಂಗೆಗೆ ಸಮಾನ ಅಂದ ಲೆಕ್ಕ ಅಂಚದ ಆಟಿದ ಅಮಾಸೆದಾನೆ ಪರಿತು ಪೋಪುನ ತೋಡುದ ನೀರಿಡು ಮುರ್ಕದ ಲಕ್ಕದ ಅವೇ ನೀರಿಡು ಒಂಜಿ ಇರತ್ತ ಕೊಡಿ ಇರದೆ ತೊಂದು ಐಟ್ ಪಂಚಪುಷ್ಪಲು ಶಂಖಪುಷ್ಪ ತೇರು ಪುಷ್ಪ ಕಮಲಪು ಬೇಲಿದಾಸನ ಅಂಚನೆ ಐನು ಬಗೆತ ಪೂ ಮಂದಾರ ಐನು ಬಗೆತ ಪೂದಿದ್ದು ಐನು ಒಟ್ಟೆ ಪಾವೆಲಿದಿದ್ದು ಐಟು ಒಂಚಾತ್ ಧಾನ್ಯೋಲೆನ ಪಾಡ್ದು ನವಧಾನ್ಯೋಲೆನ ಪಾಡ್ದು ಬೊಲ್ಲಡು ಬುಡುಪು ನಂಚಿತಿನ ಕ್ರಮ ಒಂದು ಪಂಡ ಈ ವರ್ಷದ ಪೊರ್ತುಡು ಪಕ್ಕಿ ಪರಣೆಲಿಗೆ ದಾದಾಂಡಲ ಇಜ್ಜಿ ತಿನಿಯರ ತಿಕ್ಕಂದಿನ ಪೊರ್ತು ಮುಕುಲು ಬುಡ್ನೆನಲ್ಲ ತಿಂದದು ಅವುಲ ಬಂಜಿ ದಿಂಜವ ನಡು ಪನ್ಪು ನಂಚಿತಿನ ಪ್ರಕೃತಿದ ಮಿತದ ಕಾಳಜಿ ಅಂಚನೆ ಜೀವ ಸಂಕುಲನ ಒರಿಪು ನಂಚಿತಿನ ಕ್ರಮಲ ಅಂದು ಅವೆಡ್ದು ಬೊಕ್ಕ ಬತ್ತನಿದ್ದ ಆಟಿ ಅಮಾವಾಸ್ಯೆನ ಬುಡಿಯಂಡ ಅವೆಡ್ದು ಬೊಕ್ಕ ನಾಗರ ಪಂಚಮಿ ಬರ್ಪುಂಡು ಅವುಲ್ಲ ಅಂಚನೆ ನಮ್ಮ ಒಂಜಿ ಚೂರು ಪ್ರಕೃತಿ ವ್ಯತ್ಯಾಸ ಆಪುಂಡು ಆ ಪೊರ್ತುಗು ಶೀತ ಆಪುನೆ ಜಾಸ್ತಿ ಐಕ ಆಂಟಿ ಬ್ಯಾಕ್ಟೀರಿಯಲ್ ಆದ ನಮ್ಮ ಮಂಜೊಲ್ದೆರೆತ ಗಟ್ಟಿ ತಿನ್ಪು ನಂಚಿತಿನ ಕ್ರಮ ಅಂಚನೆ ಆ ಪೊರ್ತುಡು ಒಗ್ಗರಣೆದ ಪದಾರ್ಥ ನಿಷಿದ್ಧ ಅಂದ ಪಂಡ ಒಗ್ಗರಣೆ ಪಾಡ್ದು ಎಣ್ಣೆದ ಸತ್ವದ ತಿಂದಂದಿತ್ತನ ಶೀತ ಆಯ್ನ ಕಫಕ್ ಬದಲ್ದು ಆರೋಗ್ಯ ಸಮಸ್ಯೆ ಜಾಸ್ತಿ ಆಪುನ ಪನ್ಪುನ ಕಾಳಜಿಲ ಉಂಡು ಒಂದು ಆಟಿದ ತೆನಸದ ಅತನ ಒಂಜಿ ಆರಾಧನ ಕ್ರಮ ಅಂದಿತ್ನ ಆಟಿದ ಒಂಜಿ ಕಷ್ಟ ಪನ್ಪೆರು ಬಂಗ ಪನ್ಪೆರು ಆಟಿದ ಬಂಗ ಇಜ್ಜಂಡು ಪಂಡದತ್ತು ಅಂಡ ಆಟಿ ಪೂರ ಬಂಗನೇ ಪಂಡದಲತ್ತು ದಿನೊತ್ತ ಪಡಿ ದಿನಕ್ಕೆ ಪನ್ಪುನಕ್ಲೆಗ್ ಪಂಡ ಇನಿ ಬೆಂದ ನಾವು ಎಂಕೇನಿಕ್ಕೆ ಇಂಚ ಪನ್ಪುನಕ್ಲೆಗ್ ಆಟಿ ಬಾರಿ ಬಂಗ ಇತ್ತುಂಡು ದಯಪಂಡ ಆನಿ ಕಾನಿ ಬೆಂದದು ಐನ ಪಡಿ ಪತ ಬತ್ತೇರು ಎಂಚಿನ ತಿಕ್ಕಂಡು ಅರಿಯ ಬಾರ ಇತ್ತದಂಚ ದುಡ್ಡು ತಿಕ್ಕುನ ಕಾಲ ಹತ್ತಾನಿ ಅರಿಯ ಬಾರ ಪತ ಬತ್ತೇರು ಬೇಯ್ಪಯರು ತಿಂದೇರು ಕಾಂಡೆ ತಿಂದೇರು ಮಧ್ಯಾಹ್ನಗ ಓಲು ಪೋಯ್ನವಳು ಬೆಂದಿನವಳು ಇತ್ತಂದಿತ್ತಂದು ಜನ ಬೈಯಡು ಬತ್ತ ತಿನ್ಪುನ ಇಂಚ ಮಲ್ಪುನಕ್ಲೆಗ್ ಆಟಿತ ತಿಂಗಳು ಬೆನ್ನಿದ ಬೇಲೆ ಇಜ್ಜನಗ ಎಂಚ ಜೀವನ ಕರಿಪುನತ ಐಕಾದ್ ಆ ಪೊರ್ತೋಡು ಒಂಜೊಂಜಿ ವೇಷಲು ಪಾಡ್ಯಾರ ಪಂಡ ಇತ್ತಿನಕಲ್ನ ಇಲ್ಲಡು ಆಟಿ ಕರಿನ ಬೆರಿಕೆ ಆಟಿ ಅಮಾವಾಸ್ಯೆ ಕರಿನ ಬೆರಿಕೆ ಪರ್ಬ ಮಲ್ಪೆರೆ ಬೋಡೇನಾತು ಸಂಪತ್ತಿತ್ತುಂಡು
ಅಷ್ಟಮಿಗೆ ಮಲ್ತಿ ನಾವು ಮೂಡೆ ಚೌತಿ ಮುಟ್ಟ ಬರೋಡು ಅಷ್ಟಮಿಗೆ ಮಲ್ತಿ ನಾವು ಚೌತಿ ಮುಟ್ಟ ಬರೋಡು ಇಂಚ ಅಂಚ ಪುರ ಉಂಡು ಲೆಕ್ಕ ಪುರ ಅಂಡ ನಾಗರ ಪಂಚಮಿಗಳ ಅಂಚನೆ ಮಲ್ತೊಂದಿತ್ತೇರು ಇಜ್ಜಂದಿನ ದಾದ ಮಲ್ಪಲಿಂದ ನನಗ ಕೆಲವೊಂಜಿ ವೇಷ ಪಾಡು ನಂಚಿತ್ತಿನ ದುಂಬು ಜನಪದ ಪಂಡ ಮನೋರಂಜ ಜನಕ್ಲೆಗ್ ಮನೋರಂಜನೆ ಕೊರ್ಪು ನಂಚಿತ್ತಿನ ಈ ಜನ ಊರದ ಮಾರಿ ಗಿಡರು ನಂಚಿತ್ತಿನ ಕೆಲವೊಂಜಿ ವೇಷಲೇನು ಪಾಡ್ಯಾರ ಸುರು ಮಲ್ಪೇರು ಅವು ಮರ್ದನಲಿಕೆ ಪಂಡದ ಕಾಸರಗೋಡು ಬಾಗಡುಂಡು ಅವಲ ಆದಿಪ್ಪು ನಮ್ಮ ಉಲುಪುನ ಆಟಿ ಕಲೆಂಜೆ ಆದಿಪ್ಪು ಇಂಚ ಮಾರಿನ ದೇರೊಂದು ಪೋಪ ಪಂಡದು ಎಲ್ಲೇ ಇಲ್ಲದೈತನ ಜೋಕಲೆಗ್ ಸಾಧಾರಣ ಅನ್ನ ಜೋಕುಲು ಒಂಚೂರು ಚಾಲಿತನಗ್ಲೆಗ್ ವೇಷ ಪಾಡ್ದು ತಿರಿ ಕಟ್ಟದು ಕೊಡೆ ಒಲಿ ಕೊಡೆ ಕೊರ್ದು ತಿರ್ಗ ಒಂದು ಅಕಲೆ ತಿರ್ಗ ಒಂದು ಪತ್ತೊಂದು ಪೊಪ್ಪೇರು ಈ ಪೊರ್ತು ಎಂಚಾಪುಂಡು ಪಂಡ ಇತ್ತಿನ ಇಲ್ಲದ ಪೊಂಜೋಗಾಪುಂಡು ಎಣ್ಣೆ ಇಲ್ಲದ ಜೋಕುಲು ಉಲ ಆಟಿಡ್ ಆರಾಮಡು ಕುಲ್ಲುದುಲ್ಲೇರು ಆ ಬಾಲೆತ್ ಬಂಗ ಬರೊಂದುಂಡು ಅಕಲೆನ ಬಂಜಿ ತಿಂಜಾಡು ಪಂಡದು ದುಂಬು ದುಡ್ಡು ಕೊರೊಂದು ಇಜ್ಜಂಡು ತಡ್ಪೆಡು ಅರಿ ಬಾರು ಬೊಕ ಇಲ್ಲಗ ಬಡೆನ ಸಾಮಾನು ಮುಂಚಿ ಪುಲಿ ತಾರ ಇಂಚ ಕೊರೊಂದು ಇತ್ತೇರು ಪಂಡ ಎಂಕಲ್ನ ಬಂಜಿ ದಿಂಜಿನ ಯಾವಂದ ಅಕಲ್ನೆಲ್ಲ ಬಂಜಿ ದಿಂಜೋಡು ಪಂಪಿನ ದಿಟ್ಟಿ ಆ ಕೊರ್ಪುನ ಇಲ್ಲದ ಅಕಲೆಗಲ ಎಂಕುಲು ಪೋಂಡ ಎಂಕಲ್ನ ದನಿಕುಲು ದಾದಂಡಲ ಕೊರುವೇರ ಪಂಪಿನಂಚಿತಿನ ಅಂಗಲಪ್ಪ ಈ ಪೋಪಿನ ಕ್ಲೆಗಲ 2 ಜನಕ್ಲ ಇತ್ತಂಡು ಅವಳು ಒಂಜಿ ಒತ್ತರ್ ಮೇದ ಸಂಬಂಧ ಇತ್ತಂಡು ಇತ್ತೆ ಪೋನಗ ದಲ ಕೊರ್ಪೆರ ಕೈಯಂಗ ಒಂದು ಎಲ್ಲ ಬತ್ತನ ದಲ ಕನಪೆರ ಪನ್ಪನ ಕೈ ಒಡ್ಡೊಂದು ಪೋಪುನಂಚಿನ ಕಾಲ ಅತ್ತ ಕಾಲದವು ತಿಕ್ಕನವೇ ಮಲ್ಲೆ ಪನ್ಪನಂಚಿತ್ತಿನ ಕಾಲ ಅನಿ ಸತ್ಯ ನ್ಯಾಯ ನಿಷ್ಠೆಗೆ ಜಾಸ್ತಿ ಒಂದು ಇತ್ತಂಡು ಅಂಚ ಪೋಂಡು ಆಟಿ ಕಲೆಂಜೆ ಆ ಪೊರ್ತುಡು ದೈವಲು ಓವುಲೆ ಇಜ್ಜಿ ಕಲ್ಲುರ್ಟಿ ಗುಲಿಗೆ ಬಿಡ್ದು ನಲ್ಪಕ್ಕೊಂದು ಒಂಜಿಕೊಂದು ನಲ್ಪ ದೈವಲು ಪಂಡ ನಲ್ಪ ಬಗೆತ ದೈವಲು ತುಳುನಾಡಿಡುಲ್ಲಾಗೆ ಐಟು ಲೆಕ್ಕ ಏತಲ ತಿಕ್ಕು ನಲ್ಪ ಬಗೆತ ದೈವಲೆಡು ಕಲ್ಲುರ್ಟಿ ಗುಲಿಗೆ ಒಂಜಿ ತರತ ದೈವಲಿಗೆ ಆ ಒಂಜಿ ಕೂಟದ ದೈವಲು ಮುಲು ಒರಿದು ಬಾಕಿತ 39 ತರತ ದೈವಲು ಗಟ್ಟ ಬರ್ತದೆ ಪೋ ಬಂದು ಪಂಡ ಗಟ್ಟ ಬರ್ತನು ಪಂಡಲ ಐತ ಪಿರವದ ವಿಚಾರ ಎಂಚ ಪಂಡ ನೀತನ ದುಂಬುದಕ್ಲೆಗೆ ತೋಡ ಬರಿಟ ತನ್ನ ಕಾಡ ಬರಿಟ ದೈವಲ್ನ ಕಲ್ಲು ಇತ್ತೀನಿ ಐಕ ಪೋದು ಪೋದು ನಮ್ಮ ತೋಡು ನೀರು ಪರಿತು ಬಂದಾಗ ತಂಡ ಈ ಬಂಗಾಳ ಪೊರ್ತುಡು ಬರ್ಸದ ಪೊರ್ತುಡು ಪೋದು ನಿನೆ ದೀಪ ದಿಯರ ಅಪ್ಪುಜಿ ಅಂಚ ಅದು ದೈವಲನ ಆರಾಧನೆ ಒಂಜಿ ಚೂರಲ್ಪ ಬುಡುದಿಪ್ಪೇರು ಅಂಚ ಇಲ್ಲದ ಕಲ್ಲುರ್ಟಿಲ ಗುಡ್ಡೆದ ಗುಲಿಗಲ್ಲ ಆ ಪೊರ್ತುಡು ತಂಬಿಲ ಅಗೆಲು ಸೇವೆ ಕೊರ್ಪು ನಂಚಿತಿ ನಾವು ನಡತೊಂದು ಬತ್ತಂಡು ಅವೊಂಜಿ ದೈವಾರಾಧನೆದ ನೆಲೆಟ್ಟು ಒರಿನ ನಿತ್ತನ ನನ್ನ ತುಂಡೊಂದು ಇತ್ತಂಡ ನೆತ್ತು ಆಟಿಕುಲ್ಲುನ ಕ್ರಮ ಆಟಿಕುಲ್ಲುನ ಪಂಡ பொண்ணு பண்ணக தொழுவேர் எஞ்ச மல்பேர் பண்ட ஓ ಯಜಮಾನ್ದಿಲ್ ಎತ್ತಂದು ಬಾಮ್ಯುನಕಲು பொண்ணு ಪಂಡ ಮಹಾಲಕ್ಷ್ಮಿ ಪಂಡದ ಅಪ್ಪೆ ತಮೇರಿದ ಇಲ್ಲ ಪಂಡ ನಮ್ಮ ಅಪ್ಪೆ ಕೂಟ ಎಂದು ಮಾತೃ ಪ್ರಧಾನವಾದ ಪೊಪ್ಪುನಂಚಿತ್ತಿನ ಸಂಸ್ಕೃತಿ ಜಾಸ್ತಿ ಉಪ್ಪುನೆ ತುಳುನಾಡಿಡು ಅಂಚಾನಾಗ ಪೊಣ್ಣಗ ಜಾಸ್ತಿ ಮರ್ಯಾದೆ ಆಂಡಲ ಒಂಜಿ ಪೊಣ್ಣನು ಕೊರುದು ಬಿಡ್ನಂದಿತ್ತಂಡ ಅಲೆಗ್ ಕಂಡನಿಲ್ಲಡಿಪುನ ಬೆನ್ನಿ ಬೇಲೆ ಎಂಚಿನ ಮಾತ ಉಂಡು ಐನು ಮಂತದು ಪ್ರತಿ ಸರ್ತಿ ಬೋರ್ಡು ಪನ್ನಗ ಅಲ್ಲ ಇಲ್ಲಗ ಅಪ್ಪೆ ಇಲ್ಲಗ ಬರ್ರೆ ಅಪ್ಪುಜಿ ಒಂಜಿ ಸರ್ತಿ ಒಂಜಿ ಇಲ್ಲಡು 10 ಜೋಕುಲು ಇತ್ತೇರ್ನ ಪೊನ್ನು ಜೋಕುಲು ಇತ್ತೇರಡ ಒಂಜಿ ಸರ್ತಿ ಒರ್ತಿ ಬತ್ತಳ್ನ ಬೊಕ್ಕೊಂಜಿ ಸರ್ತಿ ಬೊಕ್ಕೊರ್ತಿ ಬರ್ಪಾಲು ಐಕ ಮಾತೆರ್ನ ಒಟ್ಟು ಪಾಡರೆ ಮಲ್ಪುನಂಚಿತ್ತಿನ ಕ್ರಮ ಆಟಿಕುಲ್ಲುನೆಗೆ ಕಡಪುಡ್ಜಿದಿತ್ತಿನ ಮರ್ಮಲ ಆಟಿಕುಲ್ಲರ ಪೊಯ್ಜಲ್ನ ಮಾಮಿನ ಕಣ್ಣು ಪುಡಪುಂಡು ಪಂಡದು ಪ್ರತಿ ಮರ್ಮಲಲ್ಲೆಲ್ಲ ಮಾಮಿ ಎಲ್ಲ ಆಟಿಕುಲ್ಲರೆಗೆ ಅಪ್ಪ ಎಲ್ಲಡೆ ಕಡಪುಡ್ದು ಕೊರ್ಪೇರು ಆತನಗ ಅಲ್ಪ ಒಂಜಿ ನಮ್ಮ ಕೂಡು ಕುಟುಂಬದ ಸಂಬಂಧ ಒರಿಯೋಂಡು ಅಕ್ಕಲೆಗ್ ಅಕ್ಕ ತಂಗಿ ಏರ್ ಮಾತೊಲ್ಲೆರು ಮೆಗ್ದಿಪಲ್ಲಿ ಪೂರ ಒಟ್ಟಾದ ಕುಲ್ಲದ ಪಟ್ಟಂಗ ಪಾಡುವೆರು ಇಲ್ಲದಕ್ಕಲ ಒಟ್ಟು ಸೇರೋನ್ವೇರು ಅಕಲ ಬಾಲ್ಯದ ಖುಷಿನ ಪಿರ ಪಡೆಪೇರು ಅಂಚಾದ ಇತ್ತೆ ಆಟಿ ಕುಲ್ಲುನು ಪಂಡ ಯಪ್ಪನ ಒಂಜಿ ದಿನ ಪೋದು ಬರ್ಪುನು ಅಂಚ ಹತ್ತು ದುಂಬುದ ಕಲ ಒಂಜಿ ತಿಂಗಳು ಕುಲ್ಲುವೆರ ಆ ಕುಲ್ಲುನಗ ದಾದ ಮಲ್ಪುನು ಎಲ್ಲಿಯಪ್ಪನಗ ನಮ್ಮ ಪುರ ಗೊಬ್ಬೊಂದಿತ್ತಿನ ನಮ್ಮ ಹಿತ್ತೆ ಕುಲ ಒಂದು ಪನೋಡು ಅಂದು ಆತ ಇತ್ತೆ ಯಾನ್ಲ ರಶ್ಮಿತ ಕಲ ಕುಲ್ಲೆಂಡ ಎಲ್ಲಿಯದ ಬಾಲ್ಯದನ್ ಪನೊಂದುಪ್ಪ ಅಂಚನೆ ಪನ್ಪುನ ಬದಲು ಮೂಲು ಎಂಚಿನ ಮಲ್ಪುನು ಗೊಬ್ಬೆರ ಕೊಲ್ಲುವೆರು ದಾದ ಗೊಬ್ಬನೊಂದು ಕೆಂಡ ಅವಳು ಉಂಡು ತುಲೆ ಎದುರುಡು ಚೆನ್ನೆದ ಮನೆ ಈ ಚೆನ್ನೆದ ಮನೆ ಅಟ್ಟು ಅಡಿಪುನಗ ತೀರ್ಥ ಪಾಡ್ದುಪ್ಪೇರು ಅಟ್ಟ ಅಡಿಪುನೆಲ್ಲ ಆಟಿಡೆ ದಯಪನ ಆಟಿಡೆ ಅಟ್ಟೋಡು ಅಂತ ನುಸುಲುಪ್ಪುಂಡಿಗೆ ಮುಡಿ ಅರಿ ಪೂರ ದೆತ್ತದು ಅಟ್ಟ ಅರ್ಧವಾಸಿ ಖಾಲಿ ಆದಿಪ್ಪುನು ಬಿತ್ತು ನಾವು ಬಿತ್ತದಾದುಪ್ಪುನು ದೆಪ್ಪು ನಾವು ದೆತ್ತದಾದುಪ್ಪುನು ಅಂಚನಗ ಅಟ್ಟ ಅಡಿಪುನಗ ಮೂಲೆಡು ಒಂಜಿ ಚೆನ್ನೆದ ಮನೆ ತಿಕ್ಕೊಂಡು ಐನು 19 ಕುಲ್ವೇರು ಗೊಬ್ಬೇರು ಅಂಡ್ ಐಕಲ ಕ್ರಮ ಉಂಡು ಆಟಿಡು ಚೆನ್ನೆ ಗೊಬ್ಬುಂಡಲ್ಲ ಐನು ತಗೆ ತಂಗಡಿ ಗೊಬ್ಬರ ಬಲ್ಲಿ ಅಮರ ಜೋಕುಲು ಗೊಬ್ಬರ ಬಲ್ಲಿ ಕಣ್ಣನಿ ಬಡಿದಿ ಗೊಬ್ಬರ ಬಲ್ಲಿ ಪನ್ಪನ ಉಂಡು ಐಕೊಂಜಿ ಕತೆ ದೆಪ್ಪು ಪನ್ಪುಂದಿತ್ರ ಒಂಜಿ ಹಬ್ಬಗದಾರಗ ಸಿರಿನಕಲ್ನ ಕತೆ ಇಟ್ಟು ಹಬ್ಬಗದಾರಗ ಪನ್ಪಿನಕಲು ಪಂಡ ಸಿರಿನ ಪುಲ್ಯಲ್ಲು ಸತ್ಯನಪುರತ ಸಿರಿನ ಪುಲ್ಯಲ್ಲು
ಚೆನ್ನೆ ಮನೆ ಗೊಬ್ಬುನಾಗ ಅಕ್ಲಿಗೆ ತಂಗಡಿ ಗೆಂದಿಯಲು ಬಂದ ಪಲ್ದಿಗೆ ಕೋಪ ಬರ್ತದ ಮನೆಟ ಹಾಕದು ಕೆರ್ತಲು ಪನ್ಪನ ಕತೆ ಒಂಜಾಂಡಂದಿತ್ತನ ಎಂಕ್ಲೇನೇ ಊರ್ದ ಕತೆ ಉಂಡು. ಕೋಟಿ ಚೆನ್ನೆಯರು ಪುಟ್ಟು ನಂಚುತ್ತಿನ ಪರ್ಮಲೇಡು ಅಕ್ಲಿರ್ದು ಬೊಕ್ಕದ ಕಾಲಘಟ್ಟಡು ಅವಳು ಪೆರುಮಲ ಬಲ್ಲಲ ಅರಸುಲು ಅರೆಗೆ ಪೊನ್ನು ತಿಕ್ಕಂದೆ ನೆಟ್ಟನಿಗೆ ಮುಟ್ನೂರದ ನಮ್ಮ ಮುಲ್ಪನೆ ಕಾವು ಮಾಡನೂರು ಒಂದು ದುಂಬುದ ರಾಜ್ಯ ಪರ್ಮಲ ರಾಜ್ಯಗ ಕಾವು ಮಾಡನೂರುದ ಕಿನ್ನೆಗೆ ಪನ್ಪು ನಂಚಿತಿನ ಒಂಜಿ ಪೊನ್ನನ್ನು ಮದಿಮೆ ಆದ ಕನಪೇರು ಅಂಚ ಬತ್ತು ನಂಚಿತಿನ ಪೊನ್ನು ಚೆನ್ನೆ ಗೊಬ್ಬು ನೆಡು ಬಾರಿ ಪೊಲ್ಸು ಪಂಡ ಬಾರಿ ಗೇಲ್ ಕೈತ ಪೊನ್ನುಗೆ ಇಂಚನೆ ಕಾಲ ಪೊನ್ನಗ ಒಂಜಿ ಆಟಿಡಿಂಚನೆ ಕೊಲ್ಲುವೆರು ಕುಸಲು ಬತ್ತಿರೊಂದಿಪ್ಪುನಕಲ ಚೆನ್ನೆ ಗೊಬ್ಬರ ಕೊಲ್ಲುವರಿಗೆ ಕುಲ್ಲುದು ದಾದಾಂಡು ಚೆನ್ನೆದ ಮನೆ ಇಟ್ಟು ಮುತ್ತುದ ಕಾಯಿಡು ಗೊಬ್ಬು ನಂಚಿತಿನ ಪೊರ್ತು ಈ ಪೊಂಜೋ ಬೊಡೆದಿ ಗೆಲ್ಲೊಂದು ಪೋಪೇರು ರಾಣಿ ಗೆನ್ನೊಂದು ಪೋಯಿನೇನು ತೂನಗ ಕಂಡನ್ಯಾಗ ಪೆರುಮಲ ಬಲ್ಲಾಲು ಪಂಡ ಪರ್ಮಲೆನ ಆಂದ್ಲಿ ನಂಚಿತಿನ ಪ್ರತಿಯೊರಿ ಬಲ್ಲಾಲನ ಪುದರ್ಲ 16 ಜನ ತವಲ ಪೆರುಮಲ ಬಲ್ಲಾಲ ಅಂದೇ ಉಲ್ಲೇಖ ಉಂಡು. ಕೋಟಿ ಚೆನ್ನೇರ್ನ ಕಾಲಘಟ್ಟದ ಪೆರುಮಲ ಬಲ್ಲಾಲ್ರ ಬೇತೆ ಈ ಪೆರುಮಲ ಬಲ್ಲಾಲ್ರ ಬೇತೆ ಈ ಬಲ್ಲಾಲ್ರ ದಾದ ಮಲ್ಪೇರು ಬೊಡೆದಿನ ಸೋಪ ಓಡು ಪನ್ಪೇರು ಈ ಪೋದ ಅಸರು ಕನಲ ಪನ್ಪೇರು ಆತನ ಮೇರ್ನ ಗೊಬ್ಬುದ ದಂಡಲ ಉಪ್ಪುಂದು ಪನ್ಪಿನ ಗೊತ್ತಂಡಲಿ ಅನ್ ಕನಪುಜಿ ಪನ್ಪೇರಿಗೆ ಬಡೆದಿ ಪನ್ನಗ ಮೇರೆಗೆ ಏನು ಜೇರು ಕೊಣುದು ಬಲ್ಲ ನಮ್ಮ ಬೊಕ್ಕಲ ಗೊಬ್ಬಲಿ ಪನ್ಪೇರು ಗೆಂದಿನ ಒಂಜಿ ಸೊಕ್ಕು ಅರ್ನ ಮಿತ್ತಿಪ್ಪುಂಡು ಆ ಎರ್ತಡು ಸರ್ತಲಕ್ಕೊಂದು ಪೋಪೇರಿಗೆ ಕಿನ್ನೆಗೆ ಉಲೈ ಪೋನಗಾರೆಗೆ ಮಂಡೆಗೆ ಮಿತ್ತದ ತಡ್ಯ ಕಾರಿಗೆ ತಿರ್ತದ ತಡ್ಯ ತಾಗುಂಡಿಗೆ ದಂಕುಂಡಿಗೆ ಆತನಗ ಕಣ್ಣನಿ ಪನ್ಪೇರಿಗೆ ಜಾಗೃತೆ ಎಡುಪೋಲ ಸೊರ್ಕನ ಪೊನ್ನು ಅರಂತಿಲಿಗೆ ಎಡ್ಡೆ ಎತ್ತು ರಾಜ್ಯಗೆ ಎಡ್ಡೆ ಎತ್ತು ಪನ್ನ ಪೋದು ಹಸರು ಕನಪೇರು ಅರ್ ಕನ್ನನಗ ಮೇರೆ ಚೆನ್ನದ ಮನೇನು ತಿರ್ಗದ ದೀದುಪ್ಪೇರು ಅವಳು ಮೋಸದ ಗೊಬ್ಬ ಏನವ ಬೊಡೆದಿಗೂ ಗೊತ್ತಾಪುಂಡು ಅರ ಚೆನ್ನದ ಮನೆಯನ್ನು ದಂಟುವೇರು ಈ ಕಥೆನಿ ಅನ್ ಪರಿಪೂರ್ಣವಾದ ಪನ್ಪುಂದಾಯ ಪಂಡ ಚೆನ್ನದ ಮನೆ ದಂಟು ದನಗಲ್ಪೊಂಜಿ ಪಾತೆರ ಬರ್ಪುಂಡು ಚೆನ್ನದ ಮನೆನ ದಂಟಿನ ಪೊನ್ನು ಈ ಬೂಡುನು ಒರಿಪವನ ಅಂದ್ ಪಂಡ ಚೆನ್ನದ ಮನೆ ಕುಪ್ಪು ನಂಚಿತಿನ ಒಂಜಿ ಪೆರ್ಮೆ ಅತಂದಿತ್ತಿನ ಈ ಕುಪ್ಪು ನಂಚಿತಿನ ಒಂಜಿ ಮಹತ್ವದಾದ ಪನ್ಪುನ ಹೊತ್ತು ಓಲಿ ಬೂಡು ಓಲು ಆತನ ಚೆನ್ನದ ಮನೆ ಓಲು ಆ ಬೂಡುಗುಲ ಚೆನ್ನದ ಮನೆಗಳ ಆತ ಒಂಜಿ ಸಾಮ್ಯತೆ ಉಂಡು ಪನ್ಪನೋ ತೋವಲಿ ಅಂಚಿನ ಚೆನ್ನದ ಮನೆ ದಂಟಿನ ಪೊಣ್ಣು ಬೂಡು ನೊರಿಪವನಕ್ಕೆ ಅನ್ನಗ ಕೋಪಡು ಪಿಸಿರುಡು ಬೂಡು ಜತ್ತು ಪೋಯಿನ ಪೊಂಚೋವು ಅರೆ ರಾಣಿ ದದ ಮಲ್ಪೇರು ಪೋಪೇರು ರಾಜ ಅಲ್ಪ ದೈವಗು ನೇಮ ಕೊರದು ಅಲ್ಪ ಹಿಡ್ದು ಬೊಕ್ಕ ಒಂಜಿ ದುರಂತ ಅಂತ್ಯ ಅದು ಪೊಪ್ಪುಂಡು ಖಾಲಿ ಒಂಜಿ ಚೆನ್ನ ಗೊಬ್ಬುನಲ್ತು ಶುರುವಾದ ಪೋಯಿನವು ಪರ್ಮಲೆ ರಾಜಡು ಒಂಜಿ ರಾಜ ರಾಣಿನ ಕತೆನೆ ದುರಂತ ಅಂತ್ಯ ಅಪ್ಪು ನಡೆ ಮುಟ್ಟುಂಡು ಅಂಚಾದ ಐಟ್ ಉಪ್ಪುನ ಕ್ರಮನ ಪಾಲನೆ ಮಲ್ತದೆ ಗೊಬ್ಬೊಡು ಪಂಡದು ನಮಕಿತೆ ಹಿರಿಯಕುಲು ಇತ್ತೆದ ಕಾಲಘಟ್ಟದ ಜೋಕಲ್ನ ಕತೆ ಎಂಚ ಪಂಡ ಅವು ಮಲ್ಪೊಡ್ಚಿ ಪಂಡ ದಾಯ ಮಲ್ಪೆರೆ ಬಲ್ಲಿ ಯಾನು ಮಲ್ತೆ ತೀರುವೆ ಪನ್ಪು ನಂಚಿತಿನಕ್ಲೆ ಐಡ್ದಾತ ಹೆಚ್ಚಿನ ತುಂಬುದ ನಮ್ಮ ಆಚರಣೆಯಲ್ಲಿ ಅಲಿದು ಪಾಯರ ಕಾರಣವೇ ಅಂಚನೆ ಚೆನ್ನದ ಮನೆತ ಗೊಬ್ಬುಲ್ಲ ಇನಿತಗ್ಲೆ ತೆರಿಯಂದೊಪ್ಪೆರ ಕಾರಣ ನಮ್ಮ ಹಿರಿಯಕಲ್ ಮಲ್ತಿನ ಅಂಚಿನ ಒಂಜಿ ಪಂಡ ರಹಸ್ಯವಾದ ಇನ್ನೇನು ದೀನ ಅಂಚಿತಿನವು ಪಂಡ ಗೊಬ್ಬುದಲ್ಲ ಆಪುನು ಬುಡ್ಚಿ ಹೆಚ್ಚು ಕಮ್ಮಿ ಪಂಡದು ನನ್ನ ದುಂಬು ದಾಟಿದ ಬಂಗ ಎಂಚ ಅಂದೊಂಜಿ ಕಂಡನಿಲ ರೀತಿನ ಪೊನ್ನಡಕೇಂಡರಿಗೆ ಆತನ ಪನ್ಪಲಿಗೆ ಬಟ್ಟಲಿಡು ಮಾಡಗರು ತಡ್ಡೆಡು ಕಂಚಲದ ದೊಂಪ ಸೊಂಟಡು ಆಟಿಕಲಿಂಜಿ ನೆತ್ತ ಅರ್ಥದ ದಂಡ್ ಎರಡಲ ಪನುಲ್ಯ ಬಟ್ಟಲಿಡು ಮಾಡಗರು ಪಂಡೊಂದಿತ್ತಂಡ ದುಂಬುದ ಇಲ್ಲು ಮಾಡದ ಅಟ್ಟ ಪುರ ಅಡಿತದ ಅಟ್ಟೊಡಿತಿನ ಪುರ ಕಾಲಿಯಾದುಪ್ಪುಂಡು ಮಲ್ಲ ಬಟ್ಟಲಿಡು ತೆಲಿಯಾಂಡಲ ಗಂಜಿ ಇಜ್ಜಿ ಮಸ್ತ್ ಬಂಗ ಉಂಡು ಗಂಜಿ ಇಜ್ಜಿ ದದಂಡಲ ಇತ್ತನೇನು ಬಟ್ಟಲ್ಡು ಪಾಡ್ದು ಪರೋಲಿ ಪನ್ನಗ ಮಾಡದ ಕರು ಉಂಡತ ಅವು ಬಟ್ಟಲ್ಡು ತೋಜೊಂದುಂಡುಗೆ ಪಂಡ ಅಟ್ಟೊಡ್ಲ ದಾಲ ಇಜ್ಜಿ ಉನಿಯರ ತಿನ್ಯರ ಇಜ್ಜಿ ಪನ್ಪಿನ ಅರ್ಥ ತಡ್ಡೆಡು ಕಂಚಲದ ದೊಂಪ ನಮ್ಮ ದುಂಬುದ ಪುರ ಇಲ್ಲು ಇತ್ತ ಸಿನಿಮಡಿ ತೋಡ ತೂನಗ ಅಲ್ಪ ಎದುರುಡು ಪೂರ ತೆಕ್ಕರೆ ತರಕಾರಿಲೇನು ಕಟ್ಟಿದುಪ್ಪಿರ ತೌತೇಲೇನು ಪುರ ಅವು ಪೂರ ಕಡಿತ ದಾನಾಗ ದೆತ್ತು ದಾಯಿನ ಹಿಡಿದು ಬಕ್ಕ ಅಲ್ಪ ಒರಿನ ನೂಲೆಂಜ ಬಲ್ಲೆಂಜ ಒಪ್ಪುಂಡು ಪಂಡ ಕಂಚೆಲ್ದ ಬಲ್ಲು ದೊಂಪ ಪೂರ ನುಂಗುದು ಪೋದುಪ್ಪುಂಡ ತನ್ನೇಲೊಂದು ಆ ರೀತಿ ತೋಜು ನಂಚ ತಡ್ಡೆಗ ಬತ್ತದನಗ ಅಲ್ಪ ಪೂರ ಕಂಚಲ್ದ ದೊಂಪದಂಚ ನೇಲೊಂದುಂಡು ಕಜಾವ್ ಬಿರ್ಕೊಂಡು ಐಡ್ದು ದುಂಬು ಪೋನಾಗ ಎಂಜಿನ ಹಾಕೊಂಡು ಯಾನೆ ಎಂಚೋಲ್ಲ ಅಂತ ಉಪ್ಪಲಿಗೆ ತೂನಗ ಅಲ್ಲ ಕುಂಟು ಆರ್ಟಿಕಲ್ ಎಂಜಾಗ ಬಜ್ಜಿ ತಿರಿ ಉಂಡ ತೈನ್ ತಿಗಿರ್ತು ಕಟ್ಟುನೆ ಪಂಡ ಎನ್ನ ಕುಂಟುಲ ಪರಿದು ಪೋತಂಡು ಎನ್ನ ಬಂಗ ಈ ರೀತಿ ಉಂಡು ಪಂಡದು ದುಂಬುದಕ್ಲು ಇತ್ತೆದಕ್ಲ ಇಲ್ಲಕ ಹೆಂಗ್ ಅಂಚ ಇಂಚ ಪನೊಂದಿಜ್ಜಂಡು ಅಕಲ್ನ ಪಾತೆರಡು ಅಕಲ್ ಪನ್ಪುನ ರೀತಿಡು ಅರ್ಥ ಮಲ್ತ ನೋಡಿತ್ತಂಡು
ಬೊಕ ಆಟಿಡು ಉವ್ವೇ ಮದ್ಮೆ ಇಲ್ಲೊಕ್ಕೆಲ್ ಬಾಲೆ ಪುಟ್ಟಿನ ಬಾಲೆ ಗೊಂಜಿ ತೊಟ್ಟಿಲ್ ಸೈತನ ಮಾನ್ಯ ಗೊಂಜಿ ಸಾವು ಉಂದು ಬುಡ್ದು ಬೇತೆ ಎಡ್ಡೆ ಕಾರ್ಯಲು ಆಟಿಡು ನಡತೊಂದಿಜ್ಜಾಂಡು ಆಟಿ ಅಮಾವಾಸ್ಯದ ಬೊಕ್ಕ ಕಾರ್ಯಕ್ರಮ ಅಂದು ಪಂಡದಿಜ್ಜಿ ಖಾಲಿ ಪರ್ಬ ಮಾತ್ರ ಬರ್ಪನು ಬೇತೆ ಉವೇ ಕಾರ್ಯಕ್ರಮ ಆಟಿಡು ನಡಪೋಜಿ ಆಯ್ತಾ ಒಟ್ಟುಡು ಮದಿಮೆ ನಡಪೋಜಿ ದಯಪಂಡ ಆಟಿಡು ಬಂಜೊತ್ತ ನಂಚಿ ತಿನಕಲಗ್ ಕುಲತ್ತ ಛಾಯ ಬೋರುಂಡು ಪನ್ಪಿ ಐಕೊಂಚ ಗಾದೆನೆ ಉಂಡು ಆಟಿಡು ಕುದಕ್ಕೆ ಕಲ್ಕಂಡಲ್ಲ ಕುಲಕ್ಕೆ ದೂರು ಒಂದು ಪಂಡ ಆಟಿಡು ದಾದನೇ ಪಿದ ಹಿಡಿದು ಸೊರ ಬತ್ತಂಡಲ್ಲ ಕುಲೆಕ್ ದೂರು ದಯಪಂಡ ಆಟಿಡು ಕುಲೆಕ್ಕಲನ ಕಾರ್ಬಾರ ಜಾಸ್ತಿ ಪನ್ಪೇರು ಅಂಚ ಅದು ಕುಲೆಕ್ಕಲಿಗೆ ಆಗಿಲು ಕರಿದು ಪೋಯಿನಕ್ಲಿಗೆ ಅಗೆಲು ಗುರು ಕಾರ್ನವೇರಾಗ ಅಗೆಲು ಪನ್ಪನಂಚಿತಿನ ಎಂಚಿನ ಇತ್ತಂಡಲ್ಲ ಅವ ಆಟಿಡೆ ಮಲ್ಪುವೇರು ಬೇತೆ ಪೊರ್ತೋಡು ಮಲ್ಪುಜೇರು ಮಕ್ಕ ಆಟಿ ಪಿದೈ ಪಡು ನವೇ ಪಂಡದ ಅಟ್ಟಾಡಿ ಪುನೆಗ ಆಟಿ ಪಿದೈ ಪಡ್ನೋ ಪನ್ಪೇರು ನನ್ನ ಆಟಿದ ಬಗ್ಗೆ ನಮಗೆ ಕೆಲವು ಸರ್ತಿ ಗಾದೆಲನ್ನು ಪನ್ಪುನಂಚಿತ್ತಿನ ಅವ್ರ ಬೋಡಪ್ಪನು ಗಾದೆಲು ಐನೊಂದು ಜಾತ ತೂದೆ ಪನ್ಪೆಯನ್ ಮಸ್ತ್ ಉಂಡು ಮಾಯಿಡ್ದು ಬಕ್ಕ ಮರಿಯಲ್ಲ ಆಟಿಡ್ದು ಬಕ್ಕ ಅರೆಗ್ಗಲೋ ಆಟಿ ಆಡೊಂದು ಪೋಪುಂಡು ಸೋನು ಓಡೊಂದು ಪೋಪುಂಡು ಆಟಿ ಆನೆದ ಲೆಕ್ಕ ಪೋಪುಂಡು ಸೋನು ಕುದುರೆದ ಲೆಕ್ಕ ಪೋಪುಂಡು ಕನ್ನಿಕರದಯಗ ಆಟಿ ಸುಖತಾಯಗ ಸುಗ್ಗಿ ಆಟಿಡು ತೆಡಿಲು ಮುಟ್ಟುಂಡ ಅಟ್ಟ ಪೊಲಿಯು ಸೋನೋಡು ತೆಡಿಲು ಮುಟ್ಟುಂಡ ಸೊಂಟ ಪೊಲಿಯು ಆಟಿಡು ಬರ್ಸ ಬತ್ತಂಡ ಅರಿಬುಲೆವು ಮಾಯಿಡು ಬರ್ಸ ಬತ್ತಂಡ ಮಲೆ ಬುಲೆವು ಆಟಿಡು ಕನೆ ಬತ್ತಂಡ ಅಟ್ಟ ಮುತ್ತಿಯುಂಡು ಸೋನೋಡು ಕನೆ ಬತ್ತಂಡ ಸೊಂಟ ಮುದ್ದಿಯುಂಡು ಆಟಿದ ದೊಂಬುಗ ಆನೆದ ಬೆರಿಪುಡವು ಆಟಿದ ಪೆಲಕೈ ನಂಜಿ ಮಗ ಅಮ್ಮೆ ಬತ್ತೆನ ತೂಲ ಮಗ ಆಟಿಡು ಕುದಕ್ಕೆ ಕಲ್ಕಂಡಲ್ಲ ಕುಲೆಕ್ಕೆ ದೂರು ಬೈತರಿ ಇತ್ತನಯೇ ಆಟಿಡು ಪಿದೈ ಕಾರದೀವಯೇ ಮರ್ಮಲ ಆಟ ಕೊಲ್ಲುಜಿನ ಮಾಮಿನ ಕಣ್ಣು ಪೋವು ಆಟಿದ ಬಾಲಗಟ್ಟಿ ಆಟಿ ಆಡ ಆಡ ಸೋನ ಓಡ ಓಡ ಪಂಡ ಕಡೆತ ಪ್ರತಿಯೊಂದು ಗಾದೆನ್ಲ ಉಡ್ಪೊಂದು ಪೋಂದಿತ್ತನ ನಮ್ಮ ಇಡೀ ದಿನ ಪಾತಿರ್ನಾಥ ವಿಚಾರಲ್ಲ ಆಟಿದ ಸಂಚಿಡು ಉಂಡು ನಮ್ಮ ಒಂಜೊಂಜೇನೊಂದು ಇತ್ತು ಪಂಡ್ರೆ ಆಪುಜಿ ಆಟಿಡು ಬಂಗಾಲ ಇತ್ತುಂಡು ಆಂಡ ಐಟ ಆಚರಿಪದೊಂದು ಸಿರಿ ದಿಂಜಿನಂಚಿತಿನ ಕದಿಕೇನೆ ಉಂಡು ಐನು ಮುಲ್ ಬುಡ್ಪ ಒಂದು ಕುಲ್ಲುರ ಆತು ಸುಲಭಡು ಸಾಧ್ಯ ಜಂಕ ಕೊರ್ನಂಚಿತಿನ ಸಮಯ ಮೀರ್ದು ಪೋತಂಡು ಎನ್ನುವೆ ದಯವಿಟ್ಟು ಆಟಿದ ಪಾತೆರ್ನಾಗ ಆತ ಸಮಯದ ಮಿತಿ ಇಟ್ಟು ಪಾತೆರ ರಾಪುಜಿ ಇತ್ತ ನಮ್ಮ ಆಟಿದ ಬಗ್ಗೆನೇ ಜಾಸ್ತಿ ಪಾತೆರೊಂದು ಪೊಪ್ಪನ ಬದಲು ಇತ್ತಿನಂಚಿನ ದಾದ ನಮ್ಮ ಪಾತೆರಿ ಅವೇನು ನಮ್ಮನೆ ತುಳನೆ ಮಲ್ತದ ಬೇತೆ ಕಳ್ಳದು ನಮ್ಮ ಹಿರಿಯ ಕಲ್ಲಡ ಇಲ್ಲಡು ಎರಾಂಡಲ ಒಂಜಿ ಹಿರಿಯ ಕಲುಪ್ಪೇರು ನೀರೆ ಕರೆಟ್ ಉಪ್ಪೇರು ಅಕ್ಕಲೇಡ ನಮ್ಮ ಜಾಸ್ತಿ ಕೇನೋ ನೋಡು ವಿದ್ಯಾರ್ಥಿಗಳಿಗೆ ಉಪ್ಪು ನಂಚಿ ತಿನ್ನೋ ಎಂಚಿನ ಅಧ್ಯಯನಶೀಲ ಮನೋಭಾವ ಒಪ್ಪೋಡು ಬಜ್ಜಿ ನಮ್ಮ ಒಲೋ ಕೇಳಿನೇನೆ ಜನ ವಿಡಿಯೋ ತುಯಿನೇನೆ ಅತ್ತು ನಮ್ಮ ಹಿರಿಯ ಕಲೇಡ ದಯಪಂಡ ಕೆಲವೊಂದು ಆಚರಣೆಲು ನಮ್ಮ ಉಲಿತ್ತಿನಂಚ ಬೊಕ್ಕೊಂಜು ಕೊಡಿಡಿಜ್ಜಿ ನಮ್ಮ ತುಳುನಾಡು ಪಂಡ ವಿಶಾಲವಾಯಿನಂಚಿತ್ತಿ ನಾವು ಕಾಸರಗೋಡು ಜಿಲ್ಲೆ ಉಂಡು ಉಡುಪಿ ಜಿಲ್ಲೆ ಉಂಡು ಅಂಚಿತ್ತುಂಡ ಚಿಕ್ಕಮಗಳೂರು ಮೂಡಿಗೆರೆಲ್ಲ ತುಳುನಾಡೇ ಆದಿತ್ತುಂಡು ಇಂಚಿತ್ತುಂಡ ಕೊಡಗು ಜಿಲ್ಲೆ ನೀನು ಎಂಚಿನುಂಡು ಅವಲ ತುಳುನಾಡೇ ಆದಿತ್ಯನಂಚಿತ್ತಿ ನಾವು ಅವಳು ಒಂಜೊಂಜು ಕೊಡಿಡು ಒಂಜೊಂಜು ಆಚರಣೆ ಉಂಡು ಅಂಚನಗ ಎಂಕಲ್ ನಾವಲು ಈ ಆಚರಣೆ ಉಂಡು ಪನ್ಪನ ವಾದ ಮಲ್ಪನಕಲ ನಡು ಎಂಕಲ್ ನಾವಲು ಇಜ್ಜಿ ಪನ್ಪನಗ ಅವು ತುಳುನಾಡು ಇಜ್ಜಂಡೆ ಪನ್ಪನತ್ತು ನಮ್ಮ ಇಲ್ಲದ ನಮ್ಮ ನಿರೆಕರೆ ತಕ್ಕಲೇಡ ಹಿರಿಯ ಅನುಭವಿನ ಕಲುಪ್ಪೇರು ಅಂಚಿನ ಕಲೇಡ ನಮ್ಮಲ್ಪ ಉಪ್ಪು ನಂಚಿತ್ತಿನ ವಿಚಾರಗಳು ದಾದ ಅಂದು ಕೇನೋಡು ಇನ್ನಿತ್ತ ಅಲ್ಪ ಪೋದಾನಗ ಪತ್ರೊಡೆ ಉಂಡು ಮಲ್ಲ ಲೀಸ್ಟ್ ಪಾಡ್ದಿರತ್ತೆ ಮೊಲು ಪತ್ರೊಡೆ ಉಂಡು ಅವು ಏನ ತಜಂಕ್ ಎಕಡಾರ ಟೀಚರ್ಲ ಪಂಡೇರು ಸುಮಾರು ಬಗ್ಗೆ ತೋಜಾಯಿರು ಐಟ ನಮ್ಮ ತಿನ್ಪು ನಾವು ಏತಂದದು ಕೇಂಡ ಓವು ಎಡ್ಡ ಐಟ ಮಂಡುದೆತ್ತು ತಿಂದದು ಪೋಪು ನಂಚಿತ್ತಿನಕ್ಕಲು ಒಂದು ಇನಿತ್ತ ಕಾಲಘಟ್ಟದ ಹೆಚ್ಚಿನ ನರಮನೆಲಿಗೆ ಜೋಕುಲಂದತ್ತು ಪ್ರಾಯದಕ್ಕಲ್ಲ ಐತೆ ಮಲ್ಪು ನಂಚನೆ ದುಂಬೆಂಕುಲು ತಿಂತ ಮಗ ಇತ್ತೆಂಕ್ಲೆಗೆ ಆಪುಜಿ ಮಗ ಪನ್ಪು ನಂಚಿತ್ತಿನಕ್ಲೆ ಅಂಚನಗ ಇಲ್ಲಡು ನಿತ್ಯಗ ತಿಂದ ಜಿಂಡಲ್ಲ ಎಪಾಂಡಲ್ಲ ಒಂಜಿ ಪೊರ್ತುಡು ನಮ್ಮ ಪಿದೈ ಪೋಯ್ ನಂಚಿತ್ತಿನ ಪೊರ್ತುಡನ್ಲ ಆಟಿಡು ತಿಕ್ಕು ನಂಚಿತ್ತಿನ ಎಂಚಿನ ಆಟಿಡು ಪಂಡದತ್ತು ಉವೇ ದಿನ ತಾನೆ ಉವಂಡಲ ವಿಶೇಷ ತರತ ಸತ್ತುಲ ಆಹಾರ ಪದಾರ್ಥಲು ತಿಕ್ಕೊಂಡು ನೀತು ನೈನು ತಿನ್ನೋಡು ದಯಪಂಡ ಈತ ಆಟಿಡು ತಿನ್ಪು ನಂಚಿನ ಪ್ರತಿಯೊಂದು ವಸ್ತುಡ್ಲ ನಮ್ಮ ಶರೀರದ ಉಲಾಯಿ ಉಪ್ಪು ನಂಚಿತಿನ ಕಲ್ಮಶ ನಮ್ಮ ಪಂಡ ಒಂಜು ವೇಳೆ ಕೆಲವುದಕ್ಲೆಗಿಂಚ ಉಗುರು ತುಚ್ಚಿನ ಅಭ್ಯಾಸ ಒಪ್ಪುಂಡು ಕೆಲವು ದುಂಬುದ ಕಾಲಡುಪುರ ಇಲ್ಲಡು ಕಲ್ಲರು ಕಡೆದು ಬಣ್ಣಗ ಕೈತ ಉಗುರು ಪೋಂದಿತ್ತನಿಗೆ ಉಗುರು ಬೂರುನ ಆತನ ಇಂಚನೆ ದಾದಾಂಡಲ್ಲ ವಂಡಲ ಸೊತ್ತುಡು ಕೈತ ಉಗುರು ಬೂರ್ದಿತ್ತಂಡ ಇಜ್ಜಿಂದಿತ್ತನ ಪುಚ್ಚದ ರೋಮ ಇಜ್ಜಿಂದಿತ್ತಂಡ ಇಲ್ಲಡೇರು ನನ್ನ ಕುಜ್ಜಲಪುರ ನಮ್ಮ ತೆನಸದೊಟ್ಟು ನಮ್ಮ ಬಂಜಿಗೆ ಪೋದಿತ್ತು ನಾವು ಕಲ್ಮಶ ಅದೊರಿಪುಂಡು ಕೆಲವುದಕ್ಕೆ ಗುಂಡು ಪೋದು ಜೋಯಿಸೆರಡ ಕೆನ್ನಗೆ ಬರ್ಪುಂಡು ನಿಕಲ್ಲ ಬಂಜಿಗೆ ಮಾಸ್ಬಿಡ್ದು ಮರ್ದ ಬುರ್ತಾನೆ ಒಂದು ಮರ್ದ ನಿಕಲ್ ನಮ್ಮ ತಿಂದ ನಂಚಿತ್ತಿನ ಸೊತ್ತುಡುಪುನ ಕುಜ್ಜಲಕ್ಕೆ ಉಗುರು ಎಂಚಿನಂಡಲ್ಲ ಇತ್ತಂದಿತ್ತನ ಅವು ನಮಕ್ ಮರ್ದ ಅದೇ ಪಂಡ
ಮರ್ದಾಂಡಲ ಅತ್ಯಾಂಡ ವಿಷಗೆ ಅಂಚ ನಾವು ಬಂಜಿಡು ನಮ್ಮ ಪಿದೈದಕ್ಕೂ ನಂಚು ನಾವು ಬಂಜಿಡು ಒರಿ ನಿಂತಿನ ವಿಷ ಹಾಕೊಂಡು ನಿಂತಿನ ಆ ವಿಷ ಕರದು ಪಾಯರ ಪಿದೈ ಪೋಡು ನಿಂತಿನ ಕೇನೆ ತಜಂಕ್ ಚೇವು ಕನಿಲೆ ಇಂಚು ನಾವು ಮಲ್ಲ ಪ್ರಮಾಣಡ್ ನಮಕ್ ಉಪಕಾರ ಮಲ್ಪುಂಡು ಅಂಚಾದ ಪ್ರತಿಯೊಂಜಿ ತೆನಸಲ ದಕ್ಕು ನವತ್ತು ತಿನ್ಪು ನಾವು ಹಿರಿಯಕ್ಕಲು ಮಲ್ತ ದಿನ ಎಂಚಿನ ಇತ್ತಂಡ್ಲ ಅವು ನಮ್ಮ ಆರೋಗ್ಯಗ ಬಡದು ಆ ಒಂಜಿ ದಿನಕ್ಕಂದತ್ತು ಆಚರಣೆ ದಾದ ಇತ್ತಂಡಲ್ಲ ಒಂಜಿ ಬೆನ್ನಿದೊಟ್ಟುಗುಲ ಒಂಜಿ ಆರೋಗ್ಯದೊಟ್ಟುಗುಲ ಈ ಆಹಾರ ಪದ್ಧತಿ ಹತ್ತಿಪ್ಪು ಪ್ರತಿಯೊಂಜಿಲ ಸಂಬಂಧ ಕೂಟೊಂದು ಪೊಪ್ಪು ನಂಚಿತಿ ನಾವು ಅಂಚಾದ ಆಯ್ನಾತ್ ನಮ್ಮ ಹಿರಿಯರ್ನ ಸಾಂಪ್ರದಾಯಿಕವಾದ ಆಚರಣೆ ಮಲ್ತೊಂದು ಬತ್ತಿನಂಚಿತಿನ ರೀತಿ ನಂಗೆ ನಡಪೆರ ಜಿಲ್ಲ ಆಕಲ ಆಚರಣೆ ಮಲ್ತೊಂದು ಬತ್ತನಂಚಿತಿನ ತೆನಸಲ ನಾನ್ಲ ತಿಂದದು ಆಯಾಯ ಕಾಲಗ ನಮ್ಮ ಆರೋಗ್ಯನ ಆಯಾಯ ರೀತಿ ಒರಿಪೊನಂಚಿ ನಾವು ಮೋನೆ ಪಾಡೋಡು ದಯಪಂಡ ಇನಿತ ನಮ್ಮ ಯುವ ಜನತೆ ನಮ್ಮ ಜವನರು ಇನಿಕಾನಗ ಒಯ್ಕ್ ಬೆರಿಪಾಡ್ದು ಪೊಪ್ಪನ ಪರಪೇರನಗ ಬತ್ತ ಇನ್ನು ಪೆಜ್ಜೋನ್ಯರ ಸಾಧ್ಯ ಇಜ್ಜಿ ಯಾಪ ನಮ್ಮ ನೆನ್ನು ಪೆಜ್ಜೋನು ನಂಚಿನ ಪೊರ್ತ ಆ ಪೊರ್ತುಡು ನಮ್ಮ ಅವೇನು ಪೆಜ್ಜೋನೋಡು ದಕ್ಕು ನಂಚಿನ ದಕ್ಕು ನಡೆದು ಬೊಕ್ಕ ಪೆಜ್ಜರ ಪೊಂಡ ತಿಕ್ಕುಜಿ ಅಂಚಾದ ಆರೋಗ್ಯ ಒರಿಪೊಡನ ಇತ್ತೆದ ದಿನಟೇ ನಮ್ಮ ಬೋಡೈಲಕ ಪಜ್ಜದಿ ಓಡು ಒಂದು ಮಸ್ತ್ ವಿದ್ಯಾರ್ಥಿಗಳಿಗೆ ಪನ್ಪು ನಂಚಿನ ಕೆವಿ ಬಾತಿರ ದಯಪಣ ವಿದ್ಯಾರ್ಥಿ ಜೀವನದ ನಮ್ಮ ಈ ಯುವ ಜನತೆಯಲ್ಲಿ ಎಂಚಂದ್ ಮಲ್ತೊಂದು ಪೊಪ್ಪನ ನಮ್ಮ ಫ್ಯೂಚರ್ ಅಂಚ ಒಪ್ಪುಂಡು ದುಂಬುದಕ್ಲು 101 ವರ್ಷ ಬದುಕದ ರೀತಿ 21 ವರ್ಷ ಬದುಕನ್ನೇ ಬಂಗ ಪನ್ಪನ ಸ್ಥಿತಿ ಬತ್ತೆತ್ತದುಂಡು ಅಂಚ ಒಪ್ಪುನಗ ಆರೋಗ್ಯಯುತ ಜೀವನಗ ಬಡದು ಹಿರಿಯಕಲು ಸಾಂಪ್ರದಾಯಿಕ ಮಲ್ತೊಂದು ಬತ್ತನ ಅಂಚಿತಿನ ಆಚರಣೆಲ್ಲೂ ಹೊರಿತೊಂದು ಅವ್ಯತನಸ್ಲಂತಿನ ಪೋಯ್ ಜಾಸ್ತಿ ಪಾತ್ರ ಪೊಂಡ ಉಂತವು ನಂಚ ಇಚ್ಚಿ ಮಸ್ತ್ ವಿಷಯಲು ಉಂಡು ಲೇಖನ ಬರೆನಗನೆ ಒಂದು ಈತ ದಾಯ ಬರೆ ಪರಕೇನು ನಾತ ಆಟಿಡುಪ್ಪುನಗ ಪಾತೆರಂಡ ಜಾಸ್ತಿ ಆಪುಂಡು ಈ ಪೊರ್ತುಡು ಅಕ್ಷಯಡ ಆಟಿಡೊಂಚಿ ಗೌಜಿ ಮಲ್ತನಂಚಿತಿನ ಜಯಂತಣ್ಣಗ ಅಂಚನೆ ಏನ ಲೆತ್ತನಂಚಿತಿನ ಸಂಪತ್ತಣ್ಣ ಮಾತ ಕೂಟದ ಕ್ಲೆಗ್ಲ ಸೊಲ್ಮೆ ಪನೊಂದು ಅಕ್ಷಯದ ಪ್ರತಿಯೊಂಚಿ ಪಜ್ಜೆಲ್ಲ ಅಕ್ಷಯ ಅವಾರ್ಡ್ ಅಲಿದಂತ ಒರಿದು ಪಾಡು ಪನೊಂದು ಮಾತಿರೆಗ್ಲ ಉಡಲರ್ತಿದ ಸೊಲ್ಮೆಲೆನ ಸಂದವನು ತುಳು ಅಪ್ಪೆಗೆ ಗೇಲ್ ಅವಾರ್ಡ್ ಆಟಿದ ಬಗ್ಗೆ ಪೊರ್ಲುಡು ತೆರಿಪದು ಕೊರ್ನ ಶ್ರೀಸಾ ವಾಸವಿ ತುಳುನಾಡು ಇಂಬೆರಿಗು ಸೊಲ್ಮೆಲು ನನ್ನ ದುಂಬು ಆಚರಣೆದ ಭಾಗವಾದ ಪ್ರಾದೇಶಿಕ ಸಂಸ್ಕೃತಿಯನ್ನು ದೆರ್ತು ತೋಚವನ ಜನಪತಿಯ ಆರಾಧನೆ ಇತ್ತೆ ಈ ಮತ್ತೊರ್ಮೆಡಿ ಜನಪದಿಗೆ ಪಜ್ಜೆ ಪಾಡಿಯ ಬರೊಂದುಲ್ಲೆ ನಮ್ಮ ಕಾಲೇಜಿದ ಕಲ್ಪಾಡ್ತಿಲು ತೆಂಬೇದ ಬಾಕ್ಯಾಡ್ ಗೊಬ್ಬುಗ ನಮ್ಮ ತೆಂಬೇದ ಬಾಕ್ಯಾಡ್ ಗೊಬ್ಬುಗ ತೆಂಬೇದ ಬಾಕ್ಯಾಡ್ ಗೊಬ್ಬುಗ ನಮ್ಮ ತೆಂಬೇದ ಬಾಕ್ಯಾಡ್ ಗೊಬ್ಬುಗ ಅರೈದ ತುಪ್ಪಂಗಾಯಿ ಜೈದ ಗೊಬ್ಬುಗೆ ಅರೈದ ತುಪ್ಪಂಗಾಯಿ ಜೈದ ಗೊಬ್ಬುಗೆ ಚೆಂಡದ ಗೊಬ್ಬುನು ಬಾಕ್ಯಡೆ ದಂಕಗ ನಮ್ಮ ಚೆಂಡದ ಗೊಬ್ಬುನು ಬಾಕ್ಯಡೆ ದಂಕಗ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ನಮ್ಮ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ದಿನದಾನಿ ಪರ್ಬೋದ ಮನದಾನಿ ಪಾಠ್ಯದ ದಿನದಾನಿ ಜವನೇರೆ ಕೈಟುಂಡು ಮಲ್ಲ ಮಲ್ಲ ಕಟ್ಟದ ಕೂರಿ ಜವನೇರೆ ಕೈಟುಂಡು ಮಲ್ಲ ಮಲ್ಲ ಕಟ್ಟದ ಕೂರಿ ಉರಿಯ ಕೊಂಗೆ ಮೈಪೇ ಕಕ್ಕೆದೆದುರು ಸೈತೆ ಉರಿಯ ಕೊಂಗೆ ಮೈಪೇ ಕಕ್ಕೆದೆದುರು ಸೈತೆ ತೋರಿ ಮುಟ್ಟು ಪೊರ್ಲು ತೂಲೆ ಜವನೆರ್ನ ಉಮೇದು ತೂಲೆ ಕೋರಿ ಮುಟ್ಟು ಪೊರ್ಲು ತೂಲೆ ಜವನೆರ್ನ ಉಮೇದು ತೂಲೆ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ
ನಮ್ಮ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ शब्द केरले पुरल उर्पुना गानो केरले डोल गुद्दुना शब्द केरले पुरल उर्पुना गानो केरले हिरियेद मल्टी कट्टे मदपूनु बोच्चिये हिरियेद मल्टी कट्टे मदपूनु बोच्चिये ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ನಮ್ಮ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ನಮ್ಮ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ತಾರೈದ ಬಂಗಾಯಿ ಜೈದ ಗೊಬ್ಬುಗೆ ತಾರೈದ ಬಂಗಾಯಿ ಜೈದ ಗೊಬ್ಬುಗೆ ಚೆಂಡದ ಗೊಬ್ಬುನು ಬಾಕ್ಯಾರ್ಡ್ ದಂಕಗ ನಮ್ಮ ಚೆಂಡದ ಗೊಬ್ಬುನು ಬಾಕ್ಯಾರ್ಡ್ ದಂಕಗ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ನಮ್ಮ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ పొర్లుడే పజపడినంచిన మాత కల్పార్తిలిగ్ల సొల్మెలు ತುಳುವ ಭೂಮಿಡು ಅವೇತು ಬಗಿತ ಲೇಸು ಗೊಬ್ಬುಲುಲ್ಲ ಕಾಲದ ಮಾಯಗು ತೆಂಗುದು ಕೊಬ್ಬಿನ ಒಂಜಾತು ಗೊಬ್ಬುಳಿನು ಈ ನಮ್ಮ ಅಕ್ಷಯದ ಜಾರುಡು ನಡುತುಂಡು ಈ ಲೇಸುಡು ಗಿಂದಿನಕ್ಲಿಗು ಇನಾಮು ಕೊರ್ಪಿನ ಪೊರ್ತು ಇನಾಮು ಗಿಂದಿನಕ್ಲಿನ ತಿರುಪೇರ ಬರೊಂದುಲೂರು ಶ್ರೀ ಕಿಶೋರ್ ಕುಮಾರ್ ವಾಣಿಜ್ಯ ಉಪನ್ಯಾಸಕರು. ಮಾತಿರೆಗಳ ಸೊಲುಮೆಲು ಅಕ್ಷಯ ಸಮೂಹ ಶಿಕ್ಷಣ ಸಂಸ್ಥೆಗಳು ಪುತ್ತೂರು ತುಳುನಾಡ ಪೊರ್ಲಕಜ್ಜ ಅಕ್ಷಯಡು ಆಟಿಲೊಂಜಿ ಗೌಜಿ ಈ ಕೂಟಡು ನಮ್ಮ ಕೆಲವೊಂಜಿ ಪಂತುಲೆನು ಮಲ್ತದಿತ್ತ ಅಂಚಿನ ಪಂತುಲೆಡು ಇನಾಮನು ಗೆಂದಿನಂಚಿನಕ್ಲೆಗ್ ಇನಾಮನು ಕೊರ್ಪಿನಂಚಿನ ಸಮಯ ಸುರುಕಾದ PUC ವಿಭಾಗ ಕಡ್ಡಿ ಆಟ ಮೂಜಿನ ಇನಾಮನು ಗೆಂದರು ಇಂಚರ ಫಸ್ಟ್ PUC ಕಾಮರ್ಸ್. ಈ ಇನಾಮನು ಇನಿತ ನಮ್ಮ ಬಿನ್ನರಾಯನಂಚಿನ ಶೀಶಾ ವಾಸವಿ ತುಳುನಾಡು ಮೇರು ಪಟ್ಟೋಡು ಬಂದು ಕೇಳಂದಿಲ್ಲ. ಕಡ್ಡಿ ಆಟ ಮೂಜನೇ ಇನಾಮು ಇಂಚರ ಫಸ್ಟ್ PUC ಕಾಮರ್ಸ್. ಎರಡನೇದು ಇನಾಮು ಶ್ರಾವ್ಯ ಫಸ್ಟ್ PUC ಸೈನ್ಸ್. ಅಂಚನೆ ಸುರತ ಇನಾಮು ಗೆಂದಿನಾರು ಹರ್ಷಿತಾ ಎಸ್ ಫಸ್ಟ್ PUC ಕಾಮರ್ಸ್. ಅಂಚನೆ ಕುಂಟೆಬಿಲ್ಲೆ ರಡ್ಡನೇ ಇನಾಮು ಗೆಂದಿನಾರು ಶ್ರಾವ್ಯ ಫಸ್ಟ್ PUC ಸೈನ್ಸ್. ಶ್ರಾವ್ಯ ಫಸ್ಟ್ PUC ಸೈನ್ಸ್. ಅಂಚನೆ ಸುರತ ಇನಾಮನು ಗೆಂದಿನಾರು ಹರ್ಷಿತಾ ಫಸ್ಟ್ PUC ಕಾಮರ್ಸ್. ಅಂಚನೆ ಲಗೋರಿ ರಡ್ಡನೇ ಇನಾಮು ಗೆಂದಿನಕ್ಲು ಸ್ತುತಿ ಸೌಜನ್ಯ ಮೆಹಕ್ ಫಾತಿಮಾ ಜಸೀರಾ ಹರ್ಷಿತಾ ಇಂಚರ. ಸ್ತುತಿ ಸೌಜನ್ಯ ಮೆಹಕ್ ಫಾತಿಮಾ ಜಸೀರಾ ಹರ್ಷಿತಾ ಬಕ ಇಂಚರ. ಅಂಚನೆ ಸುರತ ಇನಾಮು ಗೆಂದಿನಕ್ಲು ಚಿರಾಗ್ ಮೊಹಮ್ಮದ್ ಐರಸ್ ಭುವನ್ ಕಾರ್ತಿಕ್ ಹುವೈಸ್ ಬಿಷ್ಪಾ ಮೊಹಮ್ಮದ್ ತ್ವಾಹಾ.
ಸುರುತ ಇನಾಮ ಗೆಂದಿನಕ್ಲು ಚಿರಾಗ್, ಮೊಹಮ್ಮದ್ ಐರಸ್, ಭುವನ್, ಕಾರ್ತಿಕ್, ಉವೈಸ್ ಬಿಷ್ಬಾ, ಮೊಹಮ್ಮದ್ ತ್ವಾಹ. ఇనామును పట్టినంచిన శ్రీశవాసవి తులునాడు మేరకు సొల్మెలు ನನ್ನ ದುಂಬುದ ಇನಾಮುನು ಕೊರಡು ಪಂದು ಶ್ರೀ ಕರಿಯಾಜ್ ಶ್ರೀ ನಾರಣಪ್ಪ ಸಾಲಿಯನ್ ಮರಕೋರು ಮೇರಡಕ್ಕೆ ಏನೊಂದಿಲ್ಲ ಪಿ ವಿಭಾಗನಿ ಚೆನ್ನಮನೆ ರಡ್ಡಣಿ ನಮಗೆಂದಿನಾರು ಹರ್ಷಿತಾ ಎಸ್ ಫಸ್ಟ್ ಕಾಮರ್ಸ್ ಅಂಚನೆ ಸುರುತೈ ನಮಗೆಂದಿನಾರು ಇಂಚರ ಎಂ ಫಸ್ಟ್ PUC ಕಾಮರ್ಸ್. ನನ್ನ ದುಂಬುಗು ಡಿಗ್ರಿ ವಿಭಾಗ ಲಗೋರಿ ನೆಟ್ಟು ಆನಲಿನ ವಿಭಾಗಡು ರಡ್ಡಣಿ ನಮಗೆಂದಿರು ಸೆಕೆಂಡ್ BCom. అయినాత్ ಬೇಗ ವೇದಿಕೆಗೆ ಬರ್ತದೆ ಇನಾಮ ಪಡೆಯೋರು ಬಂದಕ್ಕೆ ಏನೊಂದಿಲ್ಲ. ಅಂಚನೆ ಸುರುತ ಇನಾಮನ ಗೆಂದಿನಕ್ಲು ಥರ್ಡ್ BC. ಹಲೋ ಸುರುತ ಇನಾಮು ಥರ್ಡ್ BC. ಅಂಚನೆ ಲಗೋರಿ ಪೊನ್ನುಳಿನ ವಿಭಾಗ ರಡ್ಡಣಿ ನಮಗೆಂದಿನಕ್ಲು ಥರ್ಡ್ BSc ಫ್ಯಾಷನ್ ಡಿಸೈನ್. ಕಲ್ಪಾರ್ತಿಲು ಐನಾದು ಬೇಗ ಬರ್ತದೆ ನಿಕ್ಲ ಇನಾಮನು ದೇತೊಂಡು ಬಂದಕ್ಕೆ ಏನೊಂದಿಲ್ಲ. ಸುರುತ ಇನಾಮು ಥರ್ಡ್ BCom. ಸುರುತೈ ನಮಗೆಂದಿನಕ್ಲು ಥರ್ಡ್ BCom. ಅಂಚನೆ ಕುಡುಂಜಿ ಪಂತು ಕಲ್ಲಾಟ ರಡ್ಡಣಿ ನಮಗೆಂದಿನಾರು ಸಿಂಧು ಸೆಕೆಂಡ್ BCA. ಕಲ್ಲಾಟ ರಡ್ಡಣಿ ಇನಾಮು ಸಿಂಧು ಸೆಕೆಂಡ್ BCA. ಅಂಚನೆ ಸುರುತೈ ನಮಗೆಂದಿನಾರು ದೀಕ್ಷಾ ಕೆ ಥರ್ಡ್ BSc ID. ಕಲ್ಲಾಟ ರಡ್ಡಣಿ ಇನಾಮು ಸಿಂಧು ಸೆಕೆಂಡ್ BCA. ಅಂಚನೆ ಸುರುತೈ ನಮಗೆಂದಿನಾರು ದೀಕ್ಷಾ ಕೆ ಥರ್ಡ್ BSc ID. ಇನಾಮನು ಪಟ್ಟಿನಂಚಿನ ಶ್ರೀ ನಾರಣಪ್ಪ ಸಾಲಿಯನ್ ಮೇರೆಗೆ ಸೊಲ್ಮೆಲು ನನ್ನ ದುಂಬುಗು ಶ್ರೀ ಮಾಧವ ಮಡಿಯಲ ನಡುಬೈಲ ಮೇರೆ ಇನಾಮ ಪಟ್ಟೋರು ಬಂದಕ್ಕೆ ಏನೊಂದಿಲ್ಲ. ಕಡ್ಡಿ ಆಟ ರಡ್ಡನೆ ಇನಾಮು ಜಸ್ಮಿತಾ KU ಸೆಕೆಂಡ್ BCA. ಅಂಚನೆ ಸುರುತ ಇನಾಮು ಡಿಂಪಲ್ KR ಥರ್ಡ್ BSc ID.
ಡಿಂಪಲ್ KR, 3rd BSc ID. ಡಿಂಪಲ್ KR, 3rd ID. ಅಂಚನೆ ಕುಂಟೆಬಿಲ್ಲೆ ರಡ್ಡನೇ ಇನಾಮು ಗೆಂದಿನಾರು ರಕ್ಷಾ KR, 2nd BCA. ರಕ್ಷಾ KR, 2nd BCA. ಅಂಚನೆ ಸುರತ ಇನಾಮು ಗೆಂದಿನಾರು ಸೌಜನ್ಯ, 2nd BCA. ಸೌಜನ್ಯ, 2nd BCA. ಅಂಚನೆ ಚೆನ್ನಮಣೆ ರಡ್ಡನೇ ಇನಾಮು ಗೆಂದಿನಾರು ರಕ್ಷಿತಾ K, 2nd BCom. ರಕ್ಷಿತಾ K, 2nd BCom. ಅಂಚನೆ ಸುರತ ಇನಾಮು ಗೆಂದಿನಾರು ಯಜ್ಞೇಶ್, 2nd BSc ID. ಯಜ್ಞೇಶ್, 2nd BSc ID. ಯಜ್ಞೇಶ್, 2nd BSc, ಫಸ್ಟ್ 2nd BSc ID. ಅಂಚನೆ ನಮ್ಮ ತುಳುನಾಡು ಒಂಜಾತೆ ತುಳುನಾಡು ತಿನಸಿಲು ಮಾಯದ ಲೆಕ್ಕನೆ ಮಾಜಿದು ಪೋದುಂಡು ಈ ಕಾಲುಡು ಅಂಚಿತ್ತಿನ ತಿಂಡಿಲು ಅಪರೂಪ ಆಟಿದ ಕಮ್ಮೆನದ ಲೇಸಿನ ನೆಂಪು ಮಲ್ಪರ ನಮ್ಮ ಕಾಲೇಜಿಡು ಅಟ್ಟೆನೆ ಮಲ್ತಿನ ಲೇಸಿಡು ಗೆಂದಿನಕ್ಲಿಗೆ ಇನಾಮು ಕೊರೊಂದುಲ್ಲ ಅವೇಡು ಇನಾಮು ಗೆಂದಿನಕ್ಲು ಕಲ್ಪಾದಿಲ್ನ ವಿಭಾಗಡು ಹರಿಶ್ಚಂದ್ರ ಉಪನ್ಯಾಸಕರು ಕನ್ನಡ ವಿಭಾಗ ಮೇರು ಇರುವ ಬಗೆತ ತಿಂಡಿನ ಮಲ್ದು ಕಾಣತೇರು. ಅಂಚನೆ ಕಲ್ಪಾರ್ತಿಲ್ನ ವಿಭಾಗಡು ವತ್ಸಲ 3rd BCA ಮೇರು 30 ಬಗೆತ ತಿನಸನ್ನು ಮಲ್ತು ಕಾಣಿದ್ದೇರು. 30 ಬಗೆತ ತಿನಸಲು ವತ್ಸಲ 3rd BSc, 3rd BCA. ಇನಾಮನು ಪಟ್ಟಿನಂಚಿನ ಸಿರಿ ಮಾಧವ ಮಡಿಯಾಲ ನಡುಬೈಲು ಮೇರೆಗೆ ಸೊಲ್ಮೇಲು ಅಂಚನೆ ಇನಾಮನು ಗೆಂದಿನಂಚಿನ ಅಂಚನೆ ಇನಾಮ್ ಪಟ್ಟಿನಂಚ ಮಾತಿರೆಗ್ಲ ಕುಡೋರ ಸೊಲ್ಮೇಲಿನ ಸಂದವದಲ್ಲಿ ಇನಾಮು ಗೆಂದಿನಂಚಿನ ಮಾತಿರೆಗ್ಲ ಸೊಲ್ಮೇಲು ಭರತ ಖಂಡದ ತೊಟ್ಟಿಲಿಡು ಭಾರತಾಂಬೆನ ಮಟ್ಟಿಲಿಡು ಗಟ್ಟಿ ಮೈಲಿ ಮಲೆ ತಡಿಟು ಪಚ್ಚೆ ಪಜರಿ ಸಿರಿ ನಡಿಟು ನೀಲ ಕಡಲ ಕರೆ ಬೆರಿಟು ಮೆರೆಯೊಂದುಳ್ಳಲು ನಮ್ಮ ತುಳುವಪ್ಪೆ ಈ ತುಳುವಪ್ಪೆ ಬರ್ಪುನ ಪೂರ್ವನು ತೋಜಾಡ ಬರೊಂದುಳ್ಳರು ನಮ್ಮ ಕಾಲೇಜದ ಕಟ್ಟಾಡ್ತಿದ್ಲು. ಬಾನುಡು ಸೂರ್ಯನ ರಂಗ ಡೆನ್ನ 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 ಬೆತ್ತಕ್ಕೈ ಕಂಜಿ ಪಕ್ಕಿದ ಸ್ವರ ಡೆನ್ನ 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 ಮೆಲ್ಲನೆ ಬಿಜುನ ಗಾಳಿದ ರಾಗ ಡೆನ್ನ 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 ಸುದೆದ್ದ ಬರಿಟ್ ಗಾಳ ಪಾಠಗ ಡೆನ್ನ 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 ಪಚ್ಚೆದ ತುತ್ತೈ ತೊಡು ಏತೈ ಸಿರ ತುಜು ಬಲ ಪಚ್ಚೆ ಪಚ್ಚೆದ ಮೆತ್ತಡೆನೆ ಪಚ್ಚೆ ಒಂದು ಬರುವಲು ಮುಲೈಲೆತ್ತದು ಮಟ್ಟೆಲು ದಿಂಜಗ ನಮ್ಮ ತುಳುವ ಪೇಟು ನಮ್ಮ ತುಳುವ
బట్టిన పొర్లును తూలే డెన్న డెన్న నా డెన్న డెన్న ఈ తుంజి పొర్లు ఏ నమన భాషే డెన్న డెన్న నా డెన్న డెన్న తువ్వపై బట్టిన పొర్లును తూలే డెన్న డెన్న నా డెన్న డెన్న ఈ తుంజి పొర్లు ఏ నమన భాషే డెన్న డెన్న నా డెన్న డెన్న ಕಡಲ್ದ ಬರಿಟ್ ಬಲೆ ಪಡ್ನಾಗ ಡೆನ್ನ ನಡೆನ್ನ ಡೆನ್ನ ನಡೆನ್ನ ಕೆಸರ್ದ ಕಂಡೋಡು ನೇಜಿ ನಡ್ನಾಗ ಡೆನ್ನ ನಡೆನ್ನ ಡೆನ್ನ ನಡೆನ್ನ ಕೋರಿದ ಕಟ್ಟೋಡು ಕೋರಿಲಾಗಿನಾಗ ಡೆನ್ನ ನಡೆನ್ನ ಡೆನ್ನ ನಡೆನ್ನ ಕಮಲದ ಕರೆಟ್ ಏರು ಗುಡ್ಡಾಗ ಡೆನ್ನ ನಡೆನ್ನ ಡೆನ್ನ ನಡೆನ್ನ ಆಟದ ಮೈದಾನೋಡು ಚಂಡಿ ಶಬ್ದಾಲಕ್ಕೆ ನಂದುಂಡು ಯಕ್ಷಗಾನದ ತೂವರೆನೆ ಜನ ಜಾತ್ರೆನೆ ಸೇರೊಂದುಂಡು ಅಚ್ಚಿ ಪಂಪಿನ ಕಥೆಗೆ ನೊಂದು ಸಾಂತಾನಿ ಕಲ್ತರಿ ತಿಂಪಿನ ನೆನ್ಪು ನಮ್ಮ ತುಳುವಪ್ಪೆ ಬಟ್ಟಿನ ಪೊರ್ಲುನು ತೂಲೆ ಡೆನ್ನ ಡೆನ್ನ ನಾ ಡೆನ್ನ ಡೆನ್ನ ಈ ತುಂಜಿ ಪೊರ್ಲು ಏ ನಮನ ಭಾಷೆ ಡೆನ್ನ ಡೆನ್ನ ನಾ ಡೆನ್ನ ಡೆನ್ನ ನಮ್ಮ ತುಳುವಪ್ಪೆ ಬಟ್ಟಿನ ಪೊರ್ಲುನು ತೂಲೆ ಡೆನ್ನ ಡೆನ್ನ ನಾ ಡೆನ್ನ ಡೆನ್ನ ಈ ತುಂಜಿ ಪೊರ್ಲು ಏ ನಮನ ಭಾಷೆ ಡೆನ್ನ ಡೆನ್ನ ನಾ ಡೆನ್ನ ಡೆನ್ನ ಭೈರ ದಿವಿರೆನ ಕಾರ್ಣಿಕದ ಮಣ್ಣಿಗೆ ಹಿರಿಯ ಕುಲು ನಂಬುದಿನ ಸಾರ ಮಾಣಿ ಸತ್ಯಲುಗೆ ತುಳು ಭಾಷೆನು ಬೊರಿಪುಗ ತುಳುವ ಸೀಮೆ ಸುಗಿಪುಗ ಕಡಲ ರಾಜ್ಯದಂಚಿಗ ತುಳು ಭಾಷೆನ ಪಸರಗ ಶುರಾಮ ದೇವಿರ ಉಂಡು ಮಲ್ತಿನ ತುಳುನಾಡು ಮುಲು ಜನ್ಮ ಪಡೆದಿನ ನಮ್ಮ ಭಾಗ್ಯದ ಬೂಡು ಎತ್ತು ಪಂಡಲ ಮುಗಿಯಂದಪ್ಪೆ ಹಿರಿನ ಪೊರ್ಲನು ಕೂಗರಿರಪ್ಪ ನಮ್ಮ ತುಳುವಪ್ಪೆ ಬಟ್ಟಿನ ಪೊರ್ಲನು ತೂಲೆ ಡೆನ್ನ ಡೆನ್ನ ನಾ ಡೆನ್ನ ಡೆನ್ನ ಈ ತುಂಜಿ ಪೊರ್ಲು ಏ ನಮನ ಭಾಷೆ ಡೆನ್ನ ಡೆನ್ನ ನಾ ಡೆನ್ನ ಡೆನ್ನ ತುಳುವಪ್ಪೆ ಬಟ್ಟಿನ ಪೊರ್ಲನು ತೂಲೆ ಡೆನ್ನ ಡೆನ್ನ ನಾ ಡೆನ್ನ ಡೆನ್ನ ಈ ತುಂಜಿ ಪೊರ್ಲು ಏ ನಮನ ಭಾಷೆ ಡೆನ್ನ ಡೆನ್ನ ನಾ ಡೆನ್ನ ಡೆನ್ನ ಪೂರ್ವಿಡೆ ಪಜೆಪಾಡಿ నుంచిన ಮಾತಡಿಗ್ಲ ಸೊಲ್ಮೆಲು ನಮ್ಮ ಸಂಸ್ಥೆನ ಬೆಳಗಾದು ದುಂಬುಕೋನ ಒಂದು ಲೈನ ನಮ್ಮ ಮಾತಿರೆಲ್ಲ ಒಂಜತ್ತು ಜೋಟ್ಲನೆಲ್ಲ ಕತ್ತು ಒಂದಿಪ್ಪುನ ನಮಕ್ ಏಪಲ ಎಡ್ಡೆಪ್ಪಿನ ವಯಸ್ಸಿನ ನಮ್ಮ ಅಕ್ಷಯ ಸಮೂಹ ಶಿಕ್ಷಣ ಸಂಸ್ಥೆದ ಗುರಿಕಾರ್ಲಾಯಿನ ಶ್ರೀ ಜಯಂತ್ ನಡುಬೈಲು ಮೇಲಿನ ಪಾತಿರಗಾದು ಈ ತೇದಿ ಮಂತೆರೆಗ್ಲ ಸೊಲ್ಮೆಲು ತುಳುನಾಡದ ದೈವ ದೇವರಿಗೆ ದೈವಕ್ಲೆ ಶಕ್ತಿಲಿಗೆ ದುಂಬಾತ ಕೈ ಮುಗಿಯುವಂತು ಪರಶುರಾಮಿ ಸೃಷ್ಟಿ ಮಂತಿನಂಚಿನ ತುಳುನಾಡುತ್ತ ವೈಭವೀಕರಣದ ಈ ನೆಲಟ್ಟು ಕಷ್ಟದ ತಿಂಗಳು ಪಂಪಿನವ ಆಟಿತ ಒಂಜಿ ತಿಂಗಳು ನೆನಪು ಮನ್ಪುನಂಚಿನ ಒಂಜಿ ಪೊರ್ಲಕಂಠದ ಲೇಸದ ಇನಿ ಉದಿಪನ ಮಂತ್ರಂಚಿನ ಇನಿ ಇತ್ತನೆ ಅಗತ್ತಿನಾರು ಅವಿನಾಶ್ ಕೊರಂಕಿರಿಂಬೇರೆ ಈ ಉದಿಪನದ ಆಟಿದ ಬಗೆಟ್ಟು ಒಂಜಾತ್ ತೆರೆಯುವಂತು ಆಟಿದ ತಿಂಗಳು ಎಂಚ ನಮ್ಮ ಕರಿಯೋಡು ಪನ್ಪನೇನು ನಂಗೆ ಮನಪೂರ್ವಕತ್ ತೇಪೈನ ಅಂಚಿನ ನಮ್ಮ ಅಕ್ಕ ಐನಂಚಿನ ಶೀರ್ಷ ವಾಸವೆಂಬೇರೆ ಈ ಪೊರ್ಲಕಂಠದ ಲೇಸದ ಮಾನದಿಗೆನು ನಮ್ಮ ಕಾಲೇಜದ ಮೂಲಕ ದೆತ್ತೊಂದಂಚಿನಾರು ಹಿರಿಯ ದೈವ ನರ್ತಕ ಐನಂಚಿನ ಕರಿಯ ಅಜಿಲ ಎಂಬೇರೆ ಅದೇ ರೀತಿ 4 ಜನಕ್ಕೂ ಮರ್ದದ ಮೂಲಕ ಗುಣಪಡಿಸಪನಂಚಿನ ಒಂಜಿ ನಾಟಿ ವೈದ್ಯ ಐನಂಚಿನ ಎನ್ನ ಅನ್ಯ ಐನಂಚಿನ ನನ್ನಪ್ಪ ಸಾಲಿಯನಂಬೆರೆ
ಒಂಜಿ ದೈವದ ತುಳುನಾಡದ ದೈವತ ಪರಿಚಯಕ್ಕೆ ಅತ್ತು ಕೆಲಸ ಮಲ್ಪನಂಚಿನ ಎನ್ನ ಊರ್ತಾರು ಎನ್ನ ಗಿಟ್ಟತಾರ ಐನಂಚಿನ ಮಾಧವ ಮಡಿಯಲಂಬೆರೆ ವೇದಿಕೆ ಇತ್ತಿನಂಚಿನ ನಮ್ಮ ಕಾಲೇಜಿತ ಪದವಿ ಪೂರ್ವದ ಪ್ರಾಚಾರ್ಯರೇ ಆಡಳಿತಾಧಿಕಾರಿನ ಕಾಲೇಜಿತ ಮ್ಯಾನೇಜಿಂಗ್ ಟ್ರಸ್ಟಿ ಅದೇ ರೀತಿ ಮಹಾಂತ ಕಲ್ಪಪಿನ ಶಿಕ್ಷಕ ವೃಂದದವರೇ ಪ್ರೀತಿಯ ಮಹಾಂತ ನಮ್ಮ ಅಕ್ಷಯತ ಜೋಕುಲೆ ಸೊಲ್ಮೇಲೆ ಪಣ್ಣದು ಪಣಿತು ಉಂತಯೆ ಪಣಿದು ಜೋಕುಲು ಪಾತೆರ್ನಂಚಿನ ಕೇಂಡೆಂಕ್ 1 ನಿಮಿಷ ಉಂತಯೆ ಇತ್ತೆ ಪಣಿತು ಮೌನಾಂಡ್ ಜೋಕುಲೆ ಈ ಕಾರ್ಯಕ್ರಮ ಮಲ್ಪಿನವು ನಿಗ್ಲೆಗೋಸ್ಕರ ಪ್ರತಿಯೊಂದು ಅಂತನು ತೆರಿಪೋಡು ಪಡ್ಪಡೆವು ವಿಷಯಟು ಅವು ನಿಗಲೆಗೋಸ್ಕರ ಒಂಜಾತು ದಿನ ಎಂಚೆ ಇತ್ತಂಡು ಒಂಜಾತು ದಿನ ಇನಿ ಎಂಚೆ ಉಂಡು ಪನ್ಪಡೇನು ತೆರಿಪೋಡ ಇನ್ನು ತೆರಿಪೋಪನವು ಅವು ನಮ್ಮ ಕಾಲೇಜಿತ ಒಂಜಿ ಕಾರ್ಯಕ್ರಮ ಇಂದು ಆಜಿನ ವರ್ಷದ ಅವಂತುಲ್ಲೈನ ಕರಿ ವರ್ಷ ಒಂಜಿ ಮಲ್ಪೇರ ಆಟೀತ ದಿನ ಮಲ್ಪೇರ ಐಜಿ ಅಂಡ ಪ್ರತಿ ವರ್ಷ ಒಂಜಿ ತೆರಿಪೋಪನಂಚಿನ ಕೆಲಸನು ಇನಿ ಅಕ್ಷಯ ಕಾಲೇಜಿಟ್ಟು ಮಂತದುಲ್ಲ ಈ ವರ್ಷ ಐಕ್ ಯಜ್ಞ ಪುಡಾತಾತ್ ಪದವಿ ಪೂರ್ವ ಕಾಲೇಜೆಲ್ಲ ಸೇರೊಂದುಂಡು ಪ್ರಸತ್ತಾತ್ ಜೋಕ್ಲೆನ ಇರಿತ್ತ ಕಾಲಘಟ್ಟ ಹಿರಿಯನಗ್ಲಿನ ದುಮ್ಮದ ಕಾಲಘಟ್ಟದ ಆ ಮಧ್ಯದ ಅಂತರನು ಇನಿ ಎಂಚ ನಮ್ಮ ಉಳ್ಳ ವಾ ರೀತಿಡು ಉಳ್ಳ ಪನ್ಪುರೇನು ಇನಿ ತುಳುನಾಡದ ಮೂಲಕ ಪ್ರತಿ ಕಡೆಟ್ಲ ಆಟಿಡೊಂಜಿ ದಿನ ಕೆಸರತ ಗೊಬ್ಬುಳು ಬೆದಬೇತ ವಿದೊಟ್ಟು ಇನಿ ತುಳುನಾಡಿನ ವೈಭವೀಕರಣ ತುಳು ಭಾಷೆನು ಒರಿಪಪ್ಪನಂಚಿನ ಕೆಲಸ ಇನಿ ನಮ್ಮ ಅವಿಭಾಜಿತ ದಕ್ಷಿಣ ಕನ್ನಡ ಉಡುಪಿ ಜಿಲ್ಲೆಟ ಇನಿ ಆವಂತುಂಡು ಗಡಿನಾಡ ಕಾಸರಗೋಡು ಜಿಲ್ಲೆಟ್ಲ ಆವಂತುಂಡು ತುಳುನಾಡು ಪಂಪಿನವು ಐಕೊಂಜಿ ಏತ ಬಗೆತ್ತ ಬೆದಬೇತ ರೀತಿಯ ಒಂಜಿ ಕಲಾ ವೈಶಿಷ್ಟ್ಯ ಪಂಪಿನ ಕೂಡಿನ ತುಳುನಾಡು ಇನ್ನು ಯಕ್ಷಗಾನ ಅವಾರ್ಡ್ ದೈವದ ಒಂಜಿ ಕಲೆಕುಲ ಅವಾರ್ಡ್ ದೇವರ ನಾಡು ಪಂಪಿನ ಒಂಜಿ ದೇವರನ್ನು ನಂಬುನಂಚಿನ ಅವಾರ್ಡ್ ಬೆದಬೇತ ವಿದುತ್ತ ಅವು ತುಳುನಾಡು ದಯಪಂಡ ಏನು ಫಸ್ಟ್ ಪಣ್ಣಂಚಿನ ಪರಶುರಾಮಿ ಇಂಚ ಒಂಜಿ ಕೊಡಲಿ ಅಡಕತ್ತು ಸೃಷ್ಟಿ ಮಂತ್ರಂಚಿನ ಒಂಜಿ ಮಣ್ಣತ ನೆಲ ಪಂಡ ಅವು ತುಳುನಾಡುಗು ಐಕ್ಯ ದೇವರನ ಶಕ್ತಿದ ಭಾವನೆ ಉಂಡು ಪನ್ಪುರೇನು ನಮ್ಮ ಇನಿ ತೆರಿಯೊಂತುಲ್ಲ ಬಂದಲೆ ಐನ ಇನಿತ್ತ ದಿನೊಟ್ಟು ಬೇತ ವಿದೊಟ್ಟು ವೈಭವೀಕರಣಲ ಅವಂತುಂಡು ಆಟಿಡೊಂಜಿ ದಿನ ಪನ್ಪುನವು ಸದನ್ನ 25 ವರ್ಷದುಂಬು ಮುಲ್ಕಿದಾಗಲ ಒಂಜಿ ಸ್ಟಾರ್ಟ್ ಮಾಡ್ತೇರು ಮುಲ್ಕಿ ಯುವವಾಹಿನಿ ಪನ್ಪುನ ಒಂಜಿ ಸಂಸ್ಥೆ ಸ್ಟಾರ್ಟ್ ಮಾಡ್ತೇರು ಆಟಿಡೊಂಜಿ ಎಂಚಿನ ಆಟಿದ ಕಲೆ ಎಂಚಿನ ಆಟಿಡ್ ಎಂಚ ಮಲ್ಪೊಳಿ ಪನ್ಪುನ ಅಗಲ ಸ್ಟಾರ್ಟ್ ಮಾಡ್ತೇರು ಐನರ್ದು ಬುಕ್ಕ ಇನಿ ಪ್ರತಿ ಕಡೆಟ್ಲ ಐನ ಎಡ್ಡ ಬೇತ ರೀತಿಗೆ ತೊಜ್ಪೊಂದುಲ್ಲೇರು ಬೇತ ಕಾಂಪಿಟಿಷನ್ ರೂಪಟ್ಟು ತೊಜ್ಪೊಂದುಲ್ಲೇರು ಐನ ವೈಭವೀಕರಣ ತೊಜ್ಪೊಂದುಲ್ಲೇರು ಆಂಡ ನಮ್ಮ ಅಕ್ಷರ ಕಾಲೇಜಿಟ್ ಇನಿ ಐನ್ ವೈಭವೀಕರಣ ಪನ್ಪುಜ ದಯಪಂಡ ಇನಿ ನಿಗ ಎದುರು ತಗೊಂದುಳ್ಳಾರು ಜೋಕುಲೆ ಕರಿ ರಾತ್ರಿ ನಮ್ಮ ಜೋಕುಲೆ ಈ ಒಂಜಿ ರಂಗ ಸಜ್ಜಿಗೆ ಮಂತದು ಅಗ್ಲನ ಮೂಲಕನೇ ರಂಗ ಸಜ್ಜಿಗೆತ ಮೂಲಕ ಅಂದ್ರೆ ಒಂಜಿ ಮಡಲನ್ನು ಮೊಡೆತ್ತು ಆ ಮಡಲನ್ನು ತಟ್ಟಿ ಪನ್ಪಾಯ್ಕ್ ತಟ್ಟಿನ ಸೈಡ್ ಇಡ್ತು ಪ್ರತಿ ಅಂತಟ್ ರಾತ್ರಿ ಯಾನ ಕೇನಾಗ 2 ಗಂಟೆ ರಾತ್ರಿ ಆಯ್ತು ಜೋಕುಲು ಕೆಲವು ಜೋಕುಲು ಪೋನಾಗ ಅಗ್ಲನ ಮೂಲಕನೇ ತೆರೆಯುವಂತೂ ಆ ಸಿರಿ ಕಟ್ಟುನಾವಡು ಬೇತ ಐಕ ಕಲೆನು ಕೊಂಡುನಂಚಿನ ಕಲಾ ಸೃಷ್ಟಿ ಮಂತ್ರಂಚಿನ ನಮ್ಮ ಜೋಕುಲಿಗೆ ಅಗ್ಲೆ ಗೊತ್ತವಡು ಕೋಡೆ ನಿಗಲು ತಗೊಂಡಿತ್ತಾರೆ ಪಗೆಲು ಮುಳು ತಟ್ಟಿ ಮುಡೆ ಹೊಂದಿತ್ತು ನಾವು ಇನಿ ಎದುರು ನಿಗಲು ತಗೊಂಡುಳ್ಳಾರು ದುಂಬುತ ವಸ್ತು ನಮ್ಮ ಇಲ್ಲಲು ಮುಳಿತ ಮಾಡಿ ಇತ್ತಂಡು ಸೋಗೆತ ಮಾಡಿ ಇತ್ತಂಡು ಆ ಸೋಗೆತ ಮುಳಿತ ಮಾಡಿ ಪುನಗ ಕಂಡೋಲು ಇತ್ತ ಕಂಡಲದ ಒಟ್ಟಿಗೆ ಬೇತ ಕಂಡ ಅಡಪ್ಪುನಂಚಿನ ಬೇತ ಒಂಜಿ ಸಾಧನಗಳಿತ್ತ
ಆ ಸಾಧನೆ ಮಾತ ಎಂಚಿನ ಉಂಡ ಪನ್ಪುಣೆನು ನಮ್ಮ ಎದುರು ಇನ್ನು ತೊಜ್ಪೋಂದುಲ್ಲ ಪ್ರತಿ ಒಂಜಿ ಅಂತ ಅಂತಲ ಐಕ್ ಆಪಣಂಚಿನ ಇನಿ ಕಂಡರಪ್ಪನಾಗ ಎಂಚಿನ ಐಕ್ ನೊಗ ಐಕಾಪನ ಪಲೈ ಬೆದಬೇತ ವಿದೊಟ್ಟು ಇನಿ ಐನ ನಿಕ್ಲಿನ ಎದುರು ತೋಜ ಒಂದುಂಡು ಇನ್ನು ನಮ್ಮ ಅಂಗಡಿಡು ಪೋತು ಅರಿಮಂತ ಕನಪ್ಪ ದುಂಬದ ಕಾಲಟು ತೂಕವನ್ನು ಪನ್ಪುಣ ವಿದ್ಯಾಂಡು ಒಂಜಿ ಸೇರು ಅರಿಯಿಂದ ಪನ್ಪುಣ ಒಂಜಿ ಸೇರು ಬಾರು ಪನ್ಪುಣ ಇತ್ತುಂಡು ಒಂಜಿ ಕಲಸೆ ಪನ್ಪುಣ ಇತ್ತುಂಡು ಒಂಜಿ ಕಲಸೆ ಪಂಡ ಒಂಜಿ ಕಲಸೆ ಭಾರತನ ಅರಿಕೊಂಡ ಅವೇ ತೂಕ ಒಂಜಿ ಮುಡಿಯಿಂದ ಇತ್ತುಂಡು ಒಂಜಿ ಮುಡಿக்கு ಏತು ಸೇರು ಅರಿ ಒಂಜಿ ಮುಡಿக்கு ಏತು ಸೇರು ಏತು ಕಲಸ ಅರಿ ಆತನ ಬಾರು ದೆನ್ನ ಅಳತೆ ಮಂದದು ಆ ರೀತಿ ದುಮ್ಮದ ಕಾಲೋಟು ಅಳತೆ ಮಾಪನ ಮಂದದು ಆ ವಿಶ್ವಾಸೋಟು ಐನು ಕೊರೊಂದಿತ್ತೇರು ಐನಿ ನಿಗಲೆ ತೆರಿಪವರಂಡ ಐಕ್ಕೆ ಎದುರಿನಿ ಒಂಜಿ ಮುಡಿತ್ತ ಆ ಸಾಧನ ಮೂಲುಂಡು ಒಂಜಿ ಮುಡಿ ಬಾರು ಪತ್ತನ ಅದನ್ನ ಅರಿ ಪತ್ತನವು ಸಾಧನ ಮುಲ್ಪ ಉಂಡು ಒಂಜಿ ಕಲಸೆ ಬಾರು ಇನಿ ಎಂಕ್ಲ ಉದಿಪ್ಪನ ಮಲ್ಪನಾಗ ಆ ಬಾರನು ಎಂಚ ರಡ್ಡಿ ಜನ ಎಂಕ್ಲ ಪಾರ್ದು ತೊಜ್ಪಾಯನ ದುಂಬದ ಕಾಲೋಟು ಅವೇ ಬಾರ್ನ ಆ ಕಲಸೆದ ದಿಂಜಾತು ಆ ಕಲಸದ ಮೂಲಕ ಮುಡಿಕ್ಕೆ ಮಾತದ ಆ ಮುಡಿನ ಆ ಒಂಜಿ ಬೈಟ್ ಮುಡೆವಂತು ಆ ಇನ್ನು ಆ ಮುಡಿನ ಅಟ್ಟೋಗು ಪಾಡೋದಿತ್ತೇರಿಗೆ ನಮ್ಮ ಕಣ್ಣಾರೆ ತೀನವು ಆ ಸಾಧನ ನಿಗ್ಲೆಗೆ ಇನಿ ತೊಜ್ಪೋಡು ಪ್ರತಿ ಅಂತ ಅಂತಲ ಇನಿ ವಾಸವ್ಯಕ್ಕ ಶ್ರೀ ವಾಸವ್ಯಕ್ಕ ಸುಮಾರು ಪಂಡೇರು ವಿಚಾರ ಸುಮಾರು ಪಂಡೇರು ಆ ದುಂಬದ ಕಾಲತ ದೆನ್ನ ಪಂಡೇರು ಇನಿ ಮಾನದಿಗನೆ ದೆತೊನ್ನಗ್ಲು ಮೂಜಿ ಜನಲ ನಮ್ಮ ಎದುರು ಪಂಡೇರು ಇನಿ ಮಾನದಿಗನೆಲ್ಲ ಎಂಕ್ಲ ವೇದಿಕೆ ಇನಿ ದಾಯಿ ಇಂಚಲೆತ್ತ ಜೋಕುಲೆ ಅಗ್ಲ ಮಲ್ಲ ಇನಿ ಪೇಪರ್ ಬತ್ತೊಂದಿಪ್ಪುಂಡು ಒರಿಯಿನ ಏರು ನಮ್ಮ ಮಾನದಿಗೆ ಸನ್ಮಾನ ಮಲ್ಪೇರ ಅಗ್ಲೇನು ಕೂಡ ಮಲ್ಲ ವಿದಟ್ಟು ನಮ್ಮ ಅಗ್ಲೇನು ಮಿತ್ತು ಕೊಡಪ್ಪ ಅಗ್ಲ ಶ್ರೀವಂತೇರು ಬೇತೆ ಅಗ್ಲ ಮಲವಲ್ಲ ದೆಟ್ಟು ಶ್ರೀವಂತೇರು ಸನ್ಮಾನ ದೆತ್ತೊಂದಿಪ್ಪೇರು ಆಂಡ ನಮ್ಮ ಹಿರಿಯನ್ನಗ್ಲು ನಮ್ಮ ಕೈತಲ್ದಾಗ್ಲೇನು ಮಾನದಿಗೆ ದೆತ್ತೊಂದು ಅಗ್ಲೇನು ನಮ್ಮ ಗುರುತಿಸ ಹುಡುದಾಯ ಪಂಡ ಇನಿ ಅಕ್ಷಯದ ಜೋಕ್ಳಿಗೆ ಅಗ್ಲಿ ಏರಿಂದ ಪಂಡದು ಗೊತ್ತಾವಡು ಇನಿ ಕರಿಯಾಜಿಲ್ಲ ಪನ್ಪುರ ಯಾನು ಇಲ್ಲಿರ್ತೇ ತೂವೊಂದುಳ್ಳೆ ಒಂಜಿ ಸಿರಾಡಿ ಬೋತಾವಾಡು ಒಂಜಿ ರಕ್ತೇಶ್ವರಿ ಬೋತಾವಾಡು ಕಟ್ಟುನಾಗ ಅವು ಏರು ಕಟ್ಟುನ ಪನ್ನಾಗ ಅವು ಕರಿಯ ಕಟ್ಟುನ ಪನ್ಪುರನು ಕೇಳೊಂದಿತ್ತ ಎಂಕ್ಲ ಅಪ್ಪ ಎಂಕ್ಲ ಇನ್ನು ತುಯ್ಯರ ಪೋಂದಿತ್ತ ಐಕೊಂಜಿ ಭಾವನೆ ಇತ್ತಂಡು ಇನ್ನು 75 ವರ್ಷದ ಕರಿಯಾಜಿಲ ನಮ್ಮ ಎದುರುಳ್ಳೇರು ಇನ್ನಿಲ್ಲ ಭೂತ ಕಟ್ಟ್ಯಾರ ದೈವ ಕಟ್ಟ್ಯಾರ ಉಡ್ಸೋಕಾತುಳ್ಳೇರು ಕಟ್ಟೊಂದುಳ್ಳೇರು ಇತ್ತಲ್ಲ ಇನಿ ಮಗಕ್ಕ ಇನ್ನು ಕೊರಿಯರ್ನಲ್ಲ ಇತ್ತಲ್ಲ ಕಟ್ಟೊಂದುಳ್ಳೇರು ಆಡ ನಿಗ್ಲಿನಿ ಕರಿಯಾಜಲನ ಎದುರು ನಿಗ್ಲಿ ತೂಪಾರು ದೈವ ಕಟ್ಟನಾಗ ಕರಿಯಾಜಲನ ನಿಗ್ಲು ತೂಡು ಅಂಚಿನ ಆ ಒಂಜಿ ಮಾನದಿಗೆ ನಿಂಗ್ಲ ಇನ್ನು ತೊಜ್ಪೊಂದುಲ್ಲ ನಿಗ್ಲಿನ ಎದುರು ಕರಿಯ ಪಂಡ ಏರು ಕರಿಯಾಜಿಲ ಪಂಡ ಏರು ಪಂಡತ್ ಅಂಚನೆ ನಾಟಿ ವೈದ್ಯ ಪನ್ಪುಣ ನಾರ್ನಪ್ಪ ಆರು ಎನ್ನ ದುಂಬುತ್ತಾರೆ ಎನ್ನ ಅಂಕ ಅನ್ನೆ ಓಡು ಆರು ಆರ್ನ ದೈವಸ್ಥಾನ ಆರ್ನ ತರವಾಡದ ದೇವಸ್ಥಾನ ಯಾನ ಬ್ರಹ್ಮ ಕಲಸದ ಯಾನ ಇನ್ನು ಗುರಿಕಾರ ಪತೋದಿತ್ತ ಅಧ್ಯಕ್ಷ ಆತಿತ್ತೆ ಮರಕೂರು ಜನನ ಪನ್ಪುರವು ಒಂಜಿ ದೈವಸ್ಥಾನ ಐನ ಅಧ್ಯಕ್ಷ ಯಾನ ಅಪ್ಪಗದೆ ತೊಂದಿತ್ತೆ ಅಪ್ಪಗ ಆರ ಆ ಗುರಿಕಲ್ಲಾತಿತ್ತೇರು ಆರ್ನ ಇನಿ ಇಲ್ಲಡೆ ಪಂಡಾಗ ಇನಿ ನಿಗಲು ಎದುರು ತಗೊಂಡುಳ್ಳಾರು ಇಂದು ಮಾಂತ ಸಾಧನ ಕಂಡರಪ್ಪನವು ಮುಡಿ ಅವಾರ್ಡು ಕಲಸೆ ಅವಾರ್ಡು ಈ ಒವ್ವೆ ಮುಳು ಹೆಂಚಿನ ಉಂಡ ಅವು ಆರ್ನ ಇಲ್ಲಲಿತ್ತಿನವು ಇನ್ನು ಯಾವ ಆರ್ನ ಇಲ್ಲಲಿತ್ತಿನವು ಇನಿ ಕಾಂಡ 6 ಗಂಟೆಗೆ ಬರ್ತದೆ ಆ ಸಾಮಾನ್ ಮಾದ ಕನತದ 6 ಜೋಡಣೆ ಮಂತಿನಾರು ಅನ್ನ ಇಲ್ಲಡೆ ಪೋಡು ಇನ್ನಿಲ್ಲ ಕಂಡಾಡತ್ತೊಂದು ಕಾಂಡೆ 5 ಗಂಟೆಗೆ ಇನಿ ಬರ್ತದು ಕಂಡಾಡತ್ತದು ಪೇರು ಬರೀತು ಅಂಚಿನ ಕೆಲಸ ಮನ್ಪಿನಾರು 4 ಜನಕ್ಕೂ ನಾಟಿ ವೈದ್ಯ ಕೊರ್ಪಿನಾರು ಇನಿ ಓವು ನಿಗಲು ಪಂಡಿಪ್ಪರು ನಮ್ಮ ಇಂಗ್ಲಿಷ್ ಮರ್ದದ ತೊಂದಿಪ್ಪ ಒವ್ವೆ ಕೆಂಪು ಬರಡು ಒವ್ವೆ ಇಂಚಿನ ಬೆದವೇತೆ ನಮ್ಮನೆತ ನಂಗೆ ಸೀಕ್ ಬಂದಾಗ ಐನು ಗುಣಪಡಿಸಪ್ಪನಾರು ನಾರ್ನಪ್ಪ ಸಾಲ್ಯನ್ ಅಗ್ಲೇನೆ ಎದುರು ನಮ್ಮ ಪರಿಚಯ ಮಂತದುಲ್ಲ ಅಗ್ಲೇನ್ ನಿಗ್ಲು ತೊಜ್ಪವಂತುಲ್ಲ ದಯಪಂಡ ಅಗ್ಲೇನ ಸಾಧನೆ ನಮ್ಕು ಗೊತ್ತಾವಡು ಮೂಜಿನ ತಾರು ಮಾಧವ ಮಡಿವಾಲ ಇನಿ ನಾರ್ನಪ್ಪ ಸಾಲ್ಯನ್ನ ಬುಕ್ಕೊಂಜಿಕೆನೆ ಆ ಮಗೆ ಮುಳು ಎದುರುಳ್ಳೆ ಹೆಂಗ ಭಾರಿ ಖುಷಿ ಆ ಮಗೆ ಐ ಕಲ್ತದ ಐನೈ ಆನ ಡಿಗ್ರಿ ಆತಂಡು ಅತೆ ನನ್ನಪ್ಪನ ಡಿಗ್ರಿ ಆತಂಡ ಆಯ್ನ ಮುಳು ಉಳ್ಳೆ
ಇನಿ ಒವೇ ದೈವತ ಅಡೆಗೆ ನಿಗ್ಲು ಪೋಲಿ ಒವೇ ದೈವತ ಪೋನಾಗ ಅಲ್ಲೂ ಪಾರಿ ಪನ್ಪುಣ ನಿಗ್ಲು ಗೊತ್ತಿಪ್ಪು ಮಧ್ಯಸ್ಥೆ ಪನ್ಪುಣವು ಇನಿ ಮಧ್ಯಸ್ಥೆ ನಿಗ್ಲು ಕೇಂತಿಪ್ಪರು ಇನಿ ಒವೇ ದೈವ ಕಟ್ಟರಾಗ ಎದುರು ಉಳ್ಳೈನ ದೈವರ್ತುಲ ಜಾಸ್ತಿ ಮಧ್ಯಸ್ಥಗಳನ್ನ ಇನಿ ನಂಗೆ ಯೂಟ್ಯೂಬ್ ಚಾನಲ್ ಇಟ್ಟು ತಿಕ್ಕೊಂಡು అయిన బింబిసాపునవు ఆ పారి పన్పుడంచిన ఒవే దైవగు పారి పన్పుడవు ఇని ఆయే మాల్తొందుళ్ళే ఆయన డిగ్రీ క్లాಸ್ ಆತಂಡು ಇನಿ ಆಯೆ ಪಾರಿ ಪನ್ಪುಣ ಕೆಲಸನು ಇನಿ ದೈವಗಳ ಒವೇ ದೈವಗಳು ಅವಾಡು ఆయన ಪ್ರತಿ ಒಂಜೆಲ್ಲ ಪನ್ಪುಣಂಚಿನ ಆ ಪಾರಿ ಪನ್ಪುಣ ಇನಿ ಬತ್ತದ ನಮ್ಮಲ್ಲಿ ಉಳ್ಳಿ ಬಂದ್ರೆ ದಾಯ ಪನ್ಪ ಬಂದ ಒಂದು ನಮ್ಮ ಜೀವನದ ಶೈಲಿ ಮೂಜಿನೆದಾರು ನಮ್ಮ ಮಾನದಿಗದೆ ತೊನ್ನಾರು ಮಾಧವ ಮಡಿವಲ ಎನ್ನ ಇಲ್ಲದ ಕೈತಲ್ದಾರು ನಡುಪೈಲು ಮಾಧವ ಮಡಿವಲ ನಡುಪೈಲು ಬಂದದು ಆರು ಸದನ 4 ಗ್ರಾಮದ ಪರಿಚಾರಿಕೆ ಅವನ ಒಂದು ಗ್ರಾಮಗೂ ಸೀಮಿತ ಇಪ್ಪುಂಡು ಮಡಿವಾಲ ಪನ್ಪುಡವು ನಿಗಲೆ ದೈವ ಕಟ್ನಾಗ ಐನಿ ದೊಂದಿ ಪತ್ತಂತು ಇಡೀ ರಾತ್ರಿ ಪಗೆಲು ದೊಂದಿ ಪತ್ತಂತು ಆ ದೈವದ ಒಟ್ಟಿಗೆ ಇಪ್ಪುನಾರು ಐಕಾಪುಣಂಚಿನ ಒವ್ವೆ ಕೆಲಸ ಉಂಡ ಐನು ಮಲ್ಪುನಾರು ಇನಿ ಮಾಧವ ಮಡಿವಲ ಆರೇನೆ ಎಂಕ್ಲ ಗುರುತಿಸ ಒಂದುಳ್ಳ ಒಂಜಿ ದೆಟ್ಟು ಆರು ಎಂಕ್ ಎನ್ನ ಆತ್ಮೀಯ ಎನ್ನ ಒಂಜಿ ಗುರುಂದುಲ ಪನೊಲಿ ಯಾನ ಲಾಸ್ಟ್ ಟೈಮ್ ನಿಕ್ಲೆಗ್ ಒಂಜಿ ಕತೆ ಪಂಡದಿತ್ತೇನು ಎನ್ನ ಸ್ಟೋರಿ ಒಂಜಿ ಏನು ಪಂಡದಿತ್ತೆ ಬಂದುಲೆ ಐನು ಇನಿ ಉಲ್ಲೇಖ ಮಾಲ್ಪ ಇತ್ತೆ ಒಂಜಿ ಆಜ್ಞೆ ಎದುರು ಏನು ಉಲ್ಲೇಖ ಮಾಲ್ಪ ದಯ ಪಂಡ ಅವು ಮಾಲ್ಪಡೈನವು ಐನ ಮೋನೆಗೆ ತಕ್ಕ ಪಾತ್ರನತ್ತು ಮಾಲ್ಪಡೈನವು ಒಂಜತ್ತು ದಿನ ಕಷ್ಟದ ಕಾಲ ಯಾನ್ ಇಲ್ಲತ್ತೆ ಎಂಕ್ಲೆ ಇಲ್ಲದ ಕೈತಾಲು ಕಷ್ಟದ ಕಾಲ ಯಾನಿತ್ತೆ ಶಾಲೆಗೆ ಪೋಯಾರ ಕಾಸಿಜ್ಜಿ ದಾಲ ಮಲ್ಪೆರ ಇದ್ದಿ ಡಿಗ್ರಿ ಕಲ್ತೊಂದು ಒಳ್ಳೆನೆ ಡಿಗ್ರಿ ಹತ್ತು PUC ಆಂಡ್ PUC ಹತ್ತು ಡಿಗ್ರಿ ಮಲ್ಪೆರ ಕಾಸಿಜ್ಜಿ ಕಾಸಿಜ್ಜಿಂದ ಪನ್ನಾಗ ಆರು ಮಾಧವ ಮಡಿವಾಳ ಪನ್ಪುರಾರು ಆರ್ನ ದೈವಚಾರ್ತಿಕೆ ಒಟ್ಟಿಗೆ ಆರು ಮೂಲೆ ಪುತ್ತೂರುಟು ಕೆಂಕೋಡು ವಾಚ್ಮ್ಯಾನ್ ಹತ್ತಿತ್ತೇರು ಕೆಂಕೋಡು ವಾಚ್ಮ್ಯಾನ್ ಇತ್ತಿತ್ತೇರು ಮೂಲೆ APMC ರೊಟ್ಟು ವಾಚ್ಮ್ಯಾನ್ ಆನಾಗ ಆರ್ನ ಅಲ್ಪ ಆರು ವಾಚ್ಮ್ಯಾನ್ ರಾತ್ರಿ ಕಾಪುನಾರು ಆ ಪೊರ್ತರು ಆರು ಬುಕ್ಕೊಂಜಿ ಕೆಲಸವನ್ನು ತೆತ್ತೊಂಡೇರು ಯಾನು ಲಾಸ್ಟ್ ಪಂಡದಿತ್ತೆ ಪುತ್ತೂರು ಹೊಡ್ತು ದರ್ಬೆ ಮುಟ್ಟ ಒಂಜಿ ಗೂರ್ಕ ಮಲ್ಪನ ಅದನ್ನ ದೆತೊಂದಿತ್ತೇರು ಗೂರ್ಕ ಮಲ್ಪನ ಬಂಡ ರಾತ್ರಿ ಅಂಗಡಿಯಲ್ಲೇನು ಕಾಪುನ ಅಂಚಿನ ಒಂಜಿ ದೆನ್ನ ದೆತೊಂದಿತ್ತೇರು ಆದ್ರೆ ರಡ್ಡು ಕೆಲಸ ಇತ್ತಂಡು ಅಪ್ಪಗ ಏನಾರ ಎಂಗ್ಲ ನೆರೆಕಾರೆ ಅಪ್ಪಗ ಪಂಡೇರು ಜಯಂತ ನಿಕ್ಕ ಕೆಲಸ ಮಲ್ಪೊಳ್ಯ ಯಾನ ಒಂಜಿ ವಾಚ್ಮ್ಯಾನ್ ನಿಕ್ಕ ಮಲ್ಪುಲ ಯಾನು ಗೂರ್ಕ ಮಲ್ಪೆ ರಾತ್ರಿದ ಪೊರ್ತುಡುಂದು ಯಾಂಕ್ ಬಂಜಿಗೆ ಬಡವು ಇತ್ತು ನಪ್ಪಗ ಬಂಜಿಗೆ ಬಡವು ಒವೇ ಕೆಲಸ ಎಲ್ಲ ನಂಗೆ ದಾಲ ತೊಂದರೆದ್ದಿ ಆವು ಮಾದ ಅಪ್ಪಗ ಎಂಕ್ಲ ಆರೇನು ಲೆಪ್ಪಿನ ಎಂಕ್ಲ ಬಾಬಣ್ಣ ಅಂದು ಬಂಡತು ಆವು ಬಾಬಣ್ಣ ಎಂಕ್ಲ ಬರ್ಪೆ ಅಂದು ಸರಿ ಆರು ಕೆಂಕದ ವಾಚ್ಮ್ಯಾನ್ ರಾತ್ರಿದ ಗೂರ್ಕ ಮಲ್ತೇರು ಅರೆಗೆ ಪಣಿದು ಪರ್ಪುಣ ಅಭ್ಯಾಸ ಉಂಡು ಆ ಪರ್ಪುಣ ಅಭ್ಯಾಸ ಇತ್ತದು ರಾತ್ರಿ ಆರು ಕೆಂಕೊಡು ವಾಚ್ಮ್ಯಾನ್ ಇತ್ತೇರು ಅಲ್ಲೇ ಜೊತ್ತೊಂದಿತ್ತೇರು ಈ ಮಾರ್ಗದ ಗೂರ್ಕನೋ ಈ ಮಲ್ಪುಲ ಯಾನು ಮೂಲೆ ಉಂತು ಪೆಂದ ಆರು ಬಂಡೇರು ಯಾನ ದರ್ಬೆ ಬಸ್ ಸ್ಟ್ಯಾಂಡ್ ಎಡ್ತು ದರ್ಬೆ ಮುಟ್ಟ 9 ಗಂಟೆ ರಾತ್ರಿ ಎಡ್ತು ಕಾಂಡ 6 ಗಂಟೆ ಮುಟ್ಟ ಸೈಕಲ್ ಇಟ್ಟು ಬಿಸಿಲು ಉಡ್ತೊಂದು ಕಾಕಿ ಡ್ರೆಸ್ ಪಾರ್ತು 3 ವರ್ಷ ಗೂರ್ಕ ಟೈಪ್ ಮಾಡ್ತದೆ ಸಾಧಾರಣ 30 ವರ್ಷ ದುಂಬು 87 ಸ್ಟಾರ್ಟ್ ಮಾಡ್ತೀವಿ ನಾವು ಅಪ್ಪಗ ಎಂಗ್ ತಿಂಗಳಿಗೂ 15,000 ರೂಪಾಯಿ ಸಾಧಾರಣ 5 ಅಂಗಡಿದ ಕಲೆಕ್ಷನ್ ಹೊಂದಿತ್ತುಂಡು 15,000 ಇನಿತ್ತ ವ್ಯಾಲ್ಯೂ ಸಾಧಾರಣ 1.5 ಲಕ್ಷ ಮಿತ್ತಾವು ಆರು ವಾಚ್ಮ್ಯಾನ್ ಮಂದೊಂದಿತ್ತಾರೆ ಯಾನು ಆ ಟೈಪ್ ಮಂದೊಂದಿತ್ತೆ ಬಂದಲೆ 3 ವರ್ಷ ಮಾಂತ ರಾತ್ರಿ ವಾಚ್ಮ್ಯಾನ್ ಮಂದದು ಪಗೇಲು ಫಿಲಮಿನ ಕಾಲೇಜಿಗೆ ಬತ್ತೊಂದಿತ್ತೆ ಫಿಲಮಿನ ಕಾಲೇಜ್ ಇಟ್ಲ ಪಾಸ್ ಆತು ಪೋಯಾನು ದಾಯಾನು ಪನ್ಪ ಪಂಡ ಅಂಚಿನ ಜನಕ್ಕುಲೇನು ದಾಯ ಪಂಡ ಅಗ್ಲು ಒವೇ ಮಲ್ಪಡ ನಮ್ಮನ್ನು ಗುರುತಿಸಾತ ನಂಗೆ ಉನುಪು ಕೊಡ್ನಗ್ಲು ಐನು ಮರಪ್ಯರ ಬಲ್ಲಿ ಇನ್ನು ಆ ಮರಪ್ಪದ ಹೇಳೋದು ನಮ್ಮ ಕಾಲೇಜಿಗೆ ಯಾನು ಇನ್ನು ನಮ್ಮ ಕಾಲೇಜಿ ಉಂಡು ಪಂಡದು ನಮ್ಮ ಕಾಲೇಜಿಗಳ ಆರಿನ ಗುರುತಿಸಪ್ಪಂಚಿನ ಕೆಲಸ ಪಶ್ಚಾತ್ತ ಆಯ್ಕೆ ಮಾಡ್ತೀನ ಬಂದಲೆ ಜೋಕುಲೆ ದೆನ್ನ ನಮ್ಮ ನೆನಪುದಿರೋಡು ಏಪಲನ್ ದೆನ್ನ ನಮ್ಮ ನಂಗೆ ದುಂಬುತ ದಿನ ಜನಕ್ಕಳು ನಂಗೆ ಏರು ಸಾಕಾರ ಮಾಡ್ತಾರ ನಮ್ಮನ್ನು ಏರು ತುಯ್ಯರ ಅಗ್ಲನ್ ನಮ್ಮ ನೆನಪುದಿರೋಡು ಅಪ್ಪಗ ನಮ್ಮ ಜೀವನ ಸಾರ್ಥಕ ಆಪುಂಡು ನಮ್ಮ ಬದುಕಿಗೆ ಸಾರ್ಥಕ ಆಪುಂಡು
ಇಂದು ನಮ್ಮ ಕಲ್ಪನವು ನಮ್ಮ ಸಂಸ್ಕಾರ ನಮ್ಮ ಸಂಸ್ಕೃತಿನ ನಮ್ಮ ಒರಿಪಾಪನವು ಈ ಕೆಲಸನ ಮಾತ್ರ ನಮ್ಮ ದೀರ್ನ ಇಂಚಿನ ಹೆಜ್ಜೆನು ನಮ್ಮ ದುಮ್ಮು ದೀಡಿಯರ ಸಾಧ್ಯ ಹಾಕೊಂಡು ದಟ್ ಒವೇ ನಾಚಿಗೆದ್ದಿ ಜೋಕ್ಲೆ ಎಂಕ ನಾಚಿಗೆ ಆವೊಂದಿತ್ತುಂಡು ರಾತ್ರಿ ವಾಚ್ಮ್ಯಾನ್ ಮಲ್ಪನಾಗ ಪಗೆಲು ಕಾಲೇಜಿಗೆ ಬಂದಾಗ ಎರನ್ಲ ರಾತ್ರಿ ಎನ್ನ ಸಾಪಾಟಿನಾಗಲೇ ನಾನು ತೂಪೇರ ಎನ್ನ ಸಾಪಾಟಿನಾಗ ತೂತಿ ನಾನು ತಿಳಿಪೇರ ಹೆಂಗ ನಾಚಿಗೆ ಆವೊಂದಿತ್ತುಂಡು ಅನ್ನ ನಾಚಿಗೆದ ಪೊರ್ತುಡು ಎಡ್ಡೆ ಜೀವನದೊಂದು ಅಪ್ಪಗ ಆ 15,000 ಎನ್ನ ಬಿಂದಾಸ್ ಜೀವನ ಹೊಂದಿತ್ತುಂಡು ಎನ್ನ ಇಲ್ಲಾಲ್ ತಗಲೇನ ಸಾಂಖ್ಯರಾಂಡು ಇಲ್ಲಾಲ್ ತಗಲೇನ ಅಕ್ಕನಗಲೇನ ಮದ್ಮೆ ಮಲ್ದು ಕೊರಿಯರಾಂಡು ಎಂಗ್ಲೇನ ಗುತ್ತುದ ಇಲ್ಲಲಾಂಡಲ್ಲ ಎಂಕ್ಲೆಗೆ ಏರ್ನ ಅಂಗಿದ್ಯಂತೆ ಬದುಕುನಂಚಿನ ಸಾರ್ಥಕ ಅಂಡು ದುಂಬದ ದಿನ ಆ ಕಾಸಿಗೆ ಬೆಲೆ ತಿಕ್ಕಿಯರ ಸಾಧ್ಯ ಅಂಡು ಒಂಜೊಂಜಿ ಪೈಸೆಗೆ ಬೆಲೆ ತಿಕ್ಕಿಯರ ಸಾಧ್ಯ ಅಂಡು ನಮ್ಮ ಏಪಲ ಎಡ್ಡೆ ಸಾದಿಟ್ಟು ಪೋನಾಗ ಬುಕ್ಕೊಂಜಿ ಸಾದಿ ನಂಗೆ ಓಪನ್ ಆತಿಪ್ಪುಂಡು ಆ ಓಪನ್ ಜೀವನನೇ ಎಲ್ಲ ಸಮಾಜರು ನಮ್ಮನ್ನು ಗುರುತಿಸಾರ ಸಾಧ್ಯ ಆಪುಂಡು ಅಂಚಿನ ದಿನನೂ ನಮ್ಮ ಏಪಲ ಮರಪ್ಪಿರ ಬಲ್ಲಿ ಆ ಮರಪ್ಪಿನ ಬಲ್ಲಿ ಪನ್ಪುನ ಭಾವನೆಗೆ ನಮ್ಮ ಜೋಕ್ಲೆಗೆ ಆಟಿಡೊಂಜಿ ದಿನ ಅವಡು ಬೇತ ಪರ್ಬ ಒವೇ ಆವಡು ಐಕಲ್ ಎತ್ತದಾಗ್ಲೇನೆ ಎಡ್ಡ ರೀತಿಯ ಸಂಸ್ಕಾರ ಹೊಡೆದುಕೊಂಡಪ್ಪು ಅಂಚಿನ ಕೆಲಸನು ಇನಿ ಅಕ್ಷಯ ಕಾಲೇಜು ಮಲ್ತೊಂದುಂಡು ಅಕ್ಷಯ ಕಾಲೇಜ್ ಕಾರ್ಯಕ್ರಮಗಳು ಮಸ್ತ್ ಅವೊಂದು ಪನ್ಪೇರು ಆಂಡ ಇಂಚಿನೇನಲ್ಲ ನಮ್ಮ ಪಾಠದ ಒಟ್ಟಿಗೆ ಕಲ್ಪವಡು ಪಾಠದ ಒಟ್ಟಿಗೆ ತೆರಿಪವಡು ಪನ್ಪುನೇನು ಇನಿ ವಾಸವಕ ಪಂಡೇರು ಸುಮಾರು ಆಟಿ ತಿಂಗಳು ಇನಿ ಆಟಿ ತಿಂಗಳದ ಆ ಒಂಜಿ 16 ತಿಂಗಳು ಪನ್ಪುಣವು ತುಳುತ್ತ ತಿಂಗಳು ಹೆಚ್ಚಿನ ನಮ್ಮ ಜೋಕ್ಲೆ ಗೊತ್ತಿಜ್ಜಿ ಇನಿ ನಿಗಲು ಕರಿ ರಾತ್ರಿ ನಮ್ಮ ಜೋಕ್ಲೆ ಬರೆತು 16 ತಿಂಗಳದ ತುಳು ಲಿಪಿಟ್ ಬರೆಯಿನ ಒಂದು ಏತೈನ ಜೋಕ್ಲೆ ಇನ್ನು ಗೊತ್ತಿಪ್ಪು ಹೆಚ್ಚಿನ ಜೋಕುಲು ಇಂದು ಮಲಯಾಳಿಟ್ ಬರೆಯಿನವ ಅಥವಾ ದಾದನ ಒಂಜಿ ಚಿತ್ರ ಬುರ್ಪತೆರಿಂದ ಅವು ನಿಗ್ಲೆಗೆ ಯಾನು ಕೂಡ ರಾತ್ರಿ ಪಂಡೇನು ಪ್ರಭಾ ಮೇಮಟ ಪಂಡೇನು ನಿಗಲು ದೆಣ್ಣೆ ಇಂಚ ಬರೆಯುತ್ತೆ ಹೆಚ್ಚಿನಗ್ಲೆ ದಾಲ ಗೊತ್ತಿಪ್ಪಂದು ಇಂದು ಮಲಯಾಳಿ ಅತ್ತಂಡ ದಾದನ್ಲ ಚಿತ್ರ ಬುರ್ಪೈನ ಪನ್ಬೇರು ನಿಗ್ಲ ಇನ್ನು ತುಳುತ್ತಲಿಪ್ಪು ಆಟಿ ಸೋನಾ ನಿರ್ನಾಲ್ ಬೊಂತೆಲ್ಲ ಪನ್ಪುಡನು ಐನು ಬರೆತು ತೊಜ್ಪೋಡು ಕನ್ನಡೋಡು ಬರೆಯೋಡು ಪಂಡದು ಇಂದು 16 ತಿಂಗಳದ ತುಳು ಲಿಪಿ ಇನಿ ತುಳು ಲಿಪಿನ ಬೋಧಿ ತುಳು ಲಿಪಿನ ಏದು ಅಂತಾನೆ ಇನಿ ವಾಸವ್ಯಕ್ಕ ಐನ ಬಗ್ಗೆ ತೇರಿದ್ದು ಇಡೀ ತುಳು ಲಿಪಿನ ಬರೆಯಿತು ಒಂದು ಪುಸ್ತಕನೇ ಬರೆಯಿನ ಹಂಚಿನಾರು ಆ ತುಳು ನಾಡ್ತ ತುಳು ಅಪ್ಪೆನ ತುಳು ಬಂದಲೇನ ಆ ದುಂಬುತ ವೈಶಿಷ್ಟ್ಯ ದುಂಬುತ ಜೀವನ ಐನ ನಮ್ಮ ನೆನಪು ಮಲ್ಪನಾಗ ಜೋಕುಲೆ ಐಕೊಂಜಿ ಏತ ಅರ್ಥ ಇತ್ತುಂಡು ಒಂಜಿ ಅರ್ಥ ಇತ್ತುಂಡು ಹಿರಿಯನಾಗ್ಲ ಮಂತಿನಂಚಿನ ಆ ದುಂಬದ ಒಂಜೊಂಜಿ ಪರಂಪರೆನು ಅವು ಏತಾ ಒಂಜಿ ಐಕ ಅರ್ಥ ಇತ್ತದ ಇನಿ ಐನು ನಮ್ಮ ಕಣತ್ತದೇರು ಆಂಡ ಇನಿ ನಮ್ಮ ಮರತೊಂದುಲ್ಲ ಇನಿ ತಿಂಡಿ ತಿನಿಸು ಏರೆಗ್ಲ ಬೋಡ್ಚಿ ಬಂಜಿಗೆ ಏರೆಗ್ಲ ಬಡವು ಬೋಡ್ಚಿ ಬಡವು ಇದ್ದಿಲ್ಲ ಏರೆಗ್ಲ ಬಡವು ಇಜ್ಜಿನಿ ಆಂಡ ಈ ದುಂಬದ ಕಾಲೋಟು ತೆಲಿ ಗಂಜಿ ಪನ್ಪಿನವು ಐಕಿ ಏತ ಅರ್ಥ ಇತ್ತುಂಡು ತೆಲಿ ಗಂಜಿಗೆ ಒಂಜಿ ಉಪ್ಪು ಬಾರ್ತು ಐನು ತಿಂದಿನ ಬೊಲ್ಪುಡ್ದು ಕತ್ತಲು ಮುಟ್ಟಲ್ಲ ಆ ಬಡವು ಪೋಂದಿಜ್ಜಂಡು ಆಂಡ ಇನಿ ತೆಲಿ ಗಂಜಿ ಬೋಡ್ಚಿ ಇನಿ ನಂಕ ಮಾಂತರೆಗಳ ಅವು ಒರಿ ನಿಗ್ಲೆಗಿಂದ ಹತ್ತು ನಂಕಿಂದ ಹತ್ತು ಮಾಂತರೆಗಳ ಸಂಬಂಧಪಟ್ಟನವು ಹೋಟೆಲ್ಗೆ ಪೋತು ಆರ್ಡ್ರ್ ಕೊರ್ಪ ಬೊಲ್ಪು ಅಪ್ಪನಗರೇನಿ ಲಕ್ಕೇನ ತಿರುಜಿ ಗ್ರಾಮಾಂತರ ಹತ್ತು ಮಾಂತರೆಗಳ ಪನ್ಪುಜಿ ಹೋಟೆಲ್ಗೆ ಆರ್ಡ್ರ್ ಕೊರ್ಪ ಬೊಲ್ಪುಗೆ ಆರ್ಡ್ರ್ ಕೊರ್ಪ ಹೋಟೆಲ್ ಹಿಡಿದು ಪಾರ್ಸೆಲ್ ಬರ್ಕೊಂಡು ಇನ್ನು ಆನ್ಲೈನ್ ಅವಡು ಬೆದವೇತೆ ಇಂಚಿನ ಸಂಸ್ಥೆಲು ಇನ್ನು ನಂಗೆ ಇಲ್ಲಡೆಗೆ ಕನತು ಕೊರ್ಪೇರು ಐನು ಏಪ ಮಾಂತಿನ ಒಂದು ಗೊತ್ತಿಜ್ಜಿ ನಂಗೆ ಐಟಿ ಎಂಚಿನ ವಸ್ತು ಪಾರ್ತಿಪ್ಪೇರು ಗೊತ್ತಿಜ್ಜಿ ಆಂಡ ಇನಿ ಜೋಕುಳಿಗೆ ಬೋಡೈತಿನ ಆ ಪಿಜ್ಜಾ ಅವಾರ್ಡು ಎಣ್ಣೆ ಕಾಯ್ತಿನ ಅವಾರ್ಡು ಆ ಕರ್ಕೂರಿ ಅವಾರ್ಡು ಅವು ಬೋಡಿತ್ತಿನ ಆಂಡ ದುಂಬತ ವಸ್ತು ಒವ್ವೇ ಬೋಡ್ಚಿ ಅಂಚತ್ ಇನಿ ಅಕ್ಕ ಪಂಡೇರು 21 ದುಂಬದ ಕಾಲೊಟ್ಟು 101 ವರ್ಷ ಬದುಕುನಗಲು ಇನಿ 45 ವರ್ಷ ಮುಟ್ಟ ಬದುಕೊಂದುಳ್ಳೇರು ಬೇತೆ ಕಾಯಿಲೆಗೂ ಆವಂದುಳ್ಳೇರು ಹೃದಯಘಾತ ಹಾರ್ಟ್ ಅಟ್ಯಾಕ್ ಅವಾರ್ಡು ಅತನ BP ಶುಗರ್ ಇಂಚಿನವು ಇನಿ ದಾಸ್ತಿ ಅವಂತುಂಡು ಒಂದು ದೇರ್ತಾತ್ ಬಂದುಳ್ಳೆ ಜೋಕುಲೆ ಕರಿ ನಮ್ಮ ಹಿರಿಯನಗಲು 80 ವರ್ಷ 100 ವರ್ಷ ಬದುಕನ ಹಿಡ್ದ ದೆನ್ನು ನಮ್ಮ ಇನಿ ಅರ್ಧಗೂ ವಾಯಿಸದೆ ತೊಂತು ಐಕ್ ಸರಿಯಾತು ನಮ್ಮ ಪಪ್ಪ
ಆಯ್ನಾತ ನಿಗಲ ಜೋಕ್ಲೆಟ ಪನ್ಪಿನ ನಮ್ಮ ಜೀವನ ಆರೋಗ್ಯ ಆತದಿರ್ಕ ಐಕ ಈನ ಸರಿಯಾಯಿನ ಮಾರ್ಗದರ್ಶನ ನಮ್ಮ ದೆತೊನ್ಕ ಇಲ್ಲಲ ಅಪ್ಪಲು ಬಾಂತನಂಚಿನ ವಸ್ತುನು ತಮ್ಮ ತಿನ್ಕ ಇನಿ ವಕ್ಷಲ ಪನ್ಪಿನ ಪೊಣ್ಣು ಇನಿ ಎಂಗ್ಲ ದಾಯ ಪಂಡ ಪ್ರತಿ ವರ್ಷಲ ಜೋಕ್ಲೇಟೇನೆ ಕನಲಿ ನಿಗಲು ವಸ್ತುನು ಕನಲಿ ನಿಗಲ ಇಟ್ಟದ ಆಪುನಂಚಿನ ಎಂಚಿನ ಮನ್ಪಾರ ಐನು ಪನಿ ಪನಿ ತನ್ನ ಇಡೆ ಕನಲಿ ಕನತು 4 ಜನಕ್ಕೂ ಕೊಡ್ಲೆ ಎಂದು ಪಂಡದು ಎಂಗ್ಲ ದಾಯ ಪನ್ಪ ಪಂಡ ಇಲ್ಲಲ್ಲ ಅವೇ ಜೋಕುಲು ಪೋತು ಅಪ್ಪೆರ್ಲರ ಪನ್ಪೇರು ಇನ್ನು ನಮ್ಮ ಕಾಲೇಜ್ ಇಟ್ಟು ಇಂಚೆ ಆಟಿ ಕೊಟ್ಟುಂಡು ಅಮ್ಮ ಒವ್ವಾಲ್ನ ಮಲ್ತು ಕೊರ್ಲೆಂದು ಆ ಮಲ್ತು ಕೊಟ್ಟಾಗ ಅಮ್ಮ ಪನ್ಪೇರು ಬಲಾಂದು ಪಂಡದು ಮಗಲಿನ ತನ ಮಗನ ಲೆಪ್ಪು ಬೇರು ಅಗ್ಲಿಗೆ ಪನಿದಾರ್ನ ತೆರಿಪ ಪೇರು ಒವ್ವೇ ಕಜಿಪ್ಪಾವಾಡು ಒವ್ವಲ್ನ ಬೇದ ಬೇದ ಮಲ್ಪನಾಗ ಅಪ್ಪಗ ಅಗ್ಲಿಗೆ ಒಂಜಿ ತೆರಿಯೋನ ಶಕ್ತಿ ಆಪುಂಡು ಇನ್ನು ವಕ್ಷಲ ಪನ್ಪುನ ಪೊಣ್ಣು 30 ಬಗೆತ್ತ ಐಟಮ್ ಕೊನತಲು ಯಾನು ಕೇಂಡೆ ಈ ಎಂಚ ಏತ್ ಪೊರ್ತು ಮಲ್ತಂದು ಐಕಾಲ್ ಪಂಡಲು ಯಾನು ಎನ್ನ ಮೆಗ್ದಿ ಎನ್ನ ಪಪ್ಪ ಎನ್ನ ಅಮ್ಮ 4 ಜನ ಸೇರ್ತು ಕೋಡೆ ರಾತ್ರಿ ಹಿಡಿದು ಎಂಕ್ಲ ಸ್ಟಾರ್ಟ್ ಮಾಡಿದ ಎಂಕ್ಲ ಮಾಡ್ತಂದು ಪಂಡದು ಅಲ್ಲಿಗೆ ಒಂದು ವಾಟ್ಸಪ್ ಅಲ್ಲಿಗೆ ಕಾಲೇಜ್ದ ಪರವತ್ತು ಎಂಗ್ಲ ಅಭಿನಂದನೆ ನಮ್ಮ ಕಲ್ಪಪ್ಪನಾರು ಹರಿಚಂದ್ರ ಸರ್ ಸಾಧಾರಣ ಇರುವ ಐಟಮ್ ಕನತೇರು ನಿಗಲೇ ಆಲೋಚನೆ ಮಲ್ಪೆ ಜೋಕ್ಲೆ ನಮ್ಮ ಕಲ್ಪಪ್ಪನಾರು ಆರಡಕ್ಕೆ ನಾಗ 6 ಪನ್ಪೇರು ಯಾನು ಒರಿಯೇ ಮಾಡ್ತೀನಂದು ಇರುವ ಐಟಮ್ಲ ಯಾನು ಒರಿ ಮಾಡ್ತೀನ ಅಂದು ಬಂದದು ಇಂದು ಬೋಡಿತ್ತನ ನಂಗೆ ಅಂಚಾತ್ ಆಟಿದೊಂಜಿ ದಿನ ನಮ್ಮ ಆಡಂಬರತ ಗೌಜಿನ ಮನ್ಪಣತ್ತು ಆ ತೆರಿಪಾಪಣಂಚಿನ ವಿಸರ್ದ ಮೂಲಕನ ಪೋಯಿ ಇನಿ ತಿಂಡಿ ತಿನಿಸು ನಮ್ಮ ಬಂಜಿಗತ್ತು ಆ ತುಂಬುದ ತಿಂಡಿ ತಿನಿಸು ಎಂಚಿನ ಉಂಡ ಐಟಿದಾಯ್ತ ಸತ್ವ ಉಂಡ ಐನು ನಮ್ಮ ತೆರಿಯೋನ್ಕ ಐನ ಮೂಲಕ ನಮ್ಮ ಇಲ್ಲಲ್ಲಿ ಎಂಚಿನ ದುಂಬುದ ಅಪ್ಪ ಅಮ್ಮನಗಳ ಕೇಳ್ನೆ ನಮ್ಮ ದುಮ್ಮು ಎಂಚನಿಗ್ಲಿ ಇತ್ತಾರೆ ಎಂದು ಕೇಳ್ನೆ ಐನಲ್ಲ ಒಂದು ಅನುಭವದೆ ತೊನ್ನೆ ಜೋಕುಲೆ ಆ ಮೂಲಕ ನಮ್ಮ ಪಾಠದ ಒಟ್ಟಿಗೆ ನಮ್ಮ ಮಾತು ಒಟ್ಟಿಗೆ ನಮ್ಮ ಮಾತ ತುಳುನಾಡ್ತ ನಮ್ಮ ಜನಕುಲು ನಮ್ಮಗಳು ಪನ್ಪುನ ಭಾವನೆ ದೀಡಂತೂ ಇನಿ ಅಕ್ಷಯ ಕಾಲೇಜ್ ಇಟ್ಲ ಈ ಒಂಜಿ ಮೂಲಕ 4 ಜನಕ್ಕೂ ತೆರಿಪಾಪುರಂಜನ ಕೆಲಸ ಆವಾಡ್ ದೆಕ್ಕು ಮಾತ ಪ್ರಯತ್ನ ಪಡ್ನಂಚಿನ ದೆನ್ನ ಪಿರಾವುಡು ಬೆಂದಿನಂಚಿನ ಇನ್ನಿತ ಕೋಆರ್ಡಿನೇಟರ್ ದೆತ್ತಂತೂ ದೆಕ್ಕಾತು ಸುಮಾರು ಕೆಲಸ ಹೊಡೆದಕ್ಕ ಬೆಂದಿನ ಅಂಚಿನ ಪ್ರಭಾವತಿ ಮ್ಯಾಮು ಆಡ್ನ ತಂಡ ತಗ್ಲಿಗೆ ಐನಾ ಒಟ್ಟಿಗೆ ಇತ್ತಿನಂಚಿನ IQC ಅವಾರ್ಡು NSS ಅವಾರ್ಡು ಫುಡ್ ಡಿಪಾರ್ಟ್ಮೆಂಟ್ದ BHS ಅವಾರ್ಡು ಪ್ರತಿ ಒಂಜಿ ಜೋಕುಲೆಗ್ಲ ದಿನ ರಂಗ ಸಜ್ಜಿಕೆ ಮಂತನಂಚಿನ ಜೋಕುಲೆಗ್ಲ ಪ್ರಾಂಶುಪಾಲರು ಆಡಳಿತಾಧಿಕಾರಿ ಅವಾರ್ಡು PUC ತ ಪ್ರಾಚಾರ್ಯರು ಆರ್ನ ಒಟ್ಟಿಗಿತ್ತಿನ ತಂಡದ ಟೀಚರ್ಸ್ನಗ್ಲು ಅವಾರ್ಡು ಪ್ರತಿವರೆಗ್ಲ ಆಡಳಿತ ಮಂಡಳಿದ ಪರವಾತು ಸೊಲ್ಮೇಲು ಪಂಡಂತು ಅಗ್ಲಿಗೆ ಧನ್ಯವಾದ ಪಂಡಂತು ಬತ್ತಿನಂಚಿನ ಇನ್ನಿತ ಮಾನಾಧಿಕತ ಒಂಜಿ ತೆತ್ತು ಕಾಂಡೆಡ್ತು ಮಧ್ಯಾಹ್ನ ಮೊಟ್ಟ ಎಂಕ್ಲನ ಒಟ್ಟಿಗೆ ಇತ್ತದು ಈ ಒಂಜಿ ಕಾಲೇಜಿದ ದೆನ್ನ ವಿಚಾರಗಳನ್ನ ತೆರೆಯಂತು ಬತ್ತಿನಂಚಿನ ಮಾಂತ ನಿಖಲೆ ಮಾನಾಧಿಕತ ಬಿನ್ನೆರೆಗ್ಲ ಗವರ್ನಿಂಗ್ ಬಾಡಿದ ಎನ್ನ ಆತ್ಮೀಯರು ಸುನಿಲನ್ನೇ ಉಳ್ಳೇರು ಪ್ರತಿಯೊರೆಗ್ಲ ಸೊಲ್ಮೇಲೆ ಪಣ್ಣಂತು ಮಾಂತರೆಗ್ಲ ತುಳುನಾಡತ ದೈವರು ನಿಗ್ಲಿಗೆ ಸದಾ ಪಿರಾವದಿ ಇಡ್ತು ನಿಗ್ಲು ಪೋಪಂಚಿನ ಕೆಲಸಗೂ ಬೆನ್ನೆಲು ಆತು ನಿಗ್ಲು ನಮ್ಮಂಚಿನ ಶಕ್ತಿಲು ನಿಗ್ಲು ಆತು ಪ್ರಕೃತಿದ ಶಕ್ತಿನೂ ನಮ್ಮ ದೆತ್ತೊಂದು ಮನಸ್ಸಿಗೆ ದೆತ್ತೊಂತು ನಾನಾತು ಎಡ್ಡೆ ರೀತಿರು ಪೋಯಿ ಸಮಾಜೋಟು ಮಲ್ಲ ವ್ಯಕ್ತಿ ಆತು ಬದುಕದು 4 ಜನಕ್ಕೂ ಉಪಕಾರ ಮಲ್ಪಣಂಚಿನ ಕೆಲಸನು ನಮಾತು ಮಲ್ಪಕ ಪನ್ಪುನ ಪಾತನೋ ಪಣ್ಣಂತು ಅಕ್ಷಯ ಕಾಲೇಜಿತ ಈ ಒಂಜಿ ಲೇಸ್ ನನಾತು ನಿರಂತರ ಸಾಗಾಡು ಪನ್ಪುನ ಪಾತನೋ ಪಣ್ಣಂತು ಅವಕಾಶ ಕೊಡ್ನ ನಿಗ್ಲಿಗೆ ಮಾಂತರಿಗಳ ಕೊಡೋರ ಎನ್ನ ಗುರಿಕರ್ಮೆ ಪಾತನ ಇಡೆಗೆ ಮುಗಿತನ ಮೇಲೆ ಧನ್ಯವಾದ ಸೊಲ್ಮೇಲ್ ನಮ್ಮ ಕೈತೋಲಿಡಿಪ್ಪನ ಸಾಧಕರನ್ನು ಗುರುತಿಸವುಡು ಪಂಪನ ಒಂಜಿ ಆಸೆ ಇನಿ ನಡೆತಂಡು ಪಂದು ಅಂಚನೆ ತನ್ನ ಕಷ್ಟದ ಜೀವನನ ಜೋಕ್ಲಿಗೆ ತೆರಿಪಾದು ಕೊರ್ನಂಚಿನ ನಮ್ಮ ಸಂಸದ ಗುರುಕಾರ್ಲಾಯಿನ ಶ್ರೀ ಜಯಂತ್ ನಡುಬಲ್ ಮೆರೆಗು ಸೊಲ್ಮೆಲು ಇದು ಈ ಮತ್ತೊಮ್ಮೆಡು ಒಂಜಿ ಪದಕ್ಕೆ ಪದ್ಯ ಪಾಡರ ಬರೊಂದು ನಮ್ಮ ಕಾಲೇಜದ ಕಲ್ಪಟ್ಲು
ಲೆತ್ತನ ಈಯನ ಲೆತ್ತಿನಿ ಇಚ್ಚಿಂದಲ್ಲೇ ಪೂಲಗೆ ಬಚ್ಚಿರ ತಿನ್ನರೆ ಬೋಡು ಸುಣ್ಣ ಕೊಪ್ಪನ ಪಲ್ಲಗ ರಟ್ಟು ಮನೆ ತೂವಂದುಂಡು ಆಜಿಕಾರಿ ತೋಜೊಂದುಂಡು ಲೆತ್ತರ ಲೆತ್ತರ ಈರನ ಲೆತ್ತೇನಿ ಇಚ್ಚಿಂದಲ್ಲೇ ಪೂಲಗೆ ಕೆಲಸದ ಪತ್ತುಡು ಬತ್ತುಂಡ ಬಂದು ಮಾತೆಲ್ಲ ತೂತಿರುಗೆ ಊಜಿ ಮೊನೆ ತೋಜೊಂದುಂಡು ಆಜಿ ಕಣ್ಣು ತೂವಂದುಂಡು ಲೆತ್ತನ ಈಯನ ಲೆತ್ತಿನಿ ಇಚ್ಚಿಂದಲ್ಲೇ ಪೂಲಗೆ ಬಚ್ಚಿರ ತಿನ್ನರೆ ಬೋಡು ಸುಣ್ಣ ಕೊಪ್ಪನ ಪಲ್ಲಗ ರಟ್ಟು ಮನೆ ತೂವಂದುಂಡು ಆಜಿಕಾರಿ ತೋಜೊಂದುಂಡು ಲೆತ್ತರ ಲೆತ್ತರ ಈರನ ಲೆತ್ತೇನಿ ಇಚ್ಚಿಂದಲ್ಲೇ ಪೂಲಗೆ ಕೆಲಸದ ಪತ್ತುಡು ಬತ್ತುಂಡ ಬಂದು ಮಾತೆಲ್ಲ ತೂತಿರುಗೆ பொருளத பதக்கு பச்சைப்பாடின நம்ம கல்பார்த்திலிங்கு சொல்மேನು ಇತ್ತೆ ಅಕ್ಷಯದ ಆಟಿಡೊಂಜಿ ಗೌಜಿತ ಈ ಪೊರ್ಲ ಗಳಿಗೆಡು ಈ ಕಜ್ಜಗು ತೆನಸಮ ಕಂತಿನ ಮಾತ ಕಲ್ಪಾರ್ತಿಲು ಅಟ್ಟನಿಗೆ ಬಿಎಚ್ಎಸ್ ಅಟಿಲ್ದ ಕೋಣಿಗೆ ಪೋವಡು ಮಾತ ಕಲ್ಪಾರ್ತಿಲು ಮಾತ ನಮ್ಮ ಜೋಕುಲು ಬಿಎಚ್ಎಸ್ ಅಟಿಲ್ದ ಕೋಣಿಗೆ ಪೋವಡು మాత చోకులు పవరిచ్చి ఏరు తెనస కంతరు ఆ మాత చోకులు బిహెచ్ఎస్ అటిల్ ద కోని పోవడం ನಮ್ಮ ಈ ಕಜ್ಜೋಗು ಬತ್ತಿನಂಚಿನ ಮಾತ ಬಿನ್ನಿರಿಗ್ಲ ಸೊಲ್ಮೆ ಸಂದಾಯಿತ ಮಲ್ಪಡು ಬಂದು ಶ್ರೀಮತಿ ಪ್ರಭಾವತಿಗೆ ಲಲಿತ ಕಲಾಕೂಟ ಸಂಯೋಜಕರು ಅಕ್ಷಯ ಪದವಿ ಕಾಲೇಜು ಪುತ್ತೂರು ಮೆರಿಡ ಭಿನ್ನೈತೋನ್ವೆ ಅಕ್ಷಯ ಸಮೂಹ ಶಿಕ್ಷಣ ಸಂಸ್ಥೆಲು ಪುತ್ತೂರು ಅಕ್ಷಯ ಆಟಿಡೊಂಜಿ ಗೌಜಿ ಈ ಕಜ್ಜದ ಗುರ್ಕಾರ್ಲ ಆಯ್ನ ಸಿರಿ ಜಯಂತ್ ನಡುಬೈಲು ಗುರ್ಕಾರ್ಲು ಅಕ್ಷಯ ಸಮೂಹ ಸಂಸ್ಥೆಲು ಪುತ್ತೂರು ಮೇರೆಗೆ ಸೊಲ್ಮೆಲ್ ಸಂದಾಯಿತ ಮಲ್ತುಂದುಲ್ಲೆ ಮಾತ ಜೋಗುಲು ಪವರಿಜ್ಜಿ ತೆನಸಿನ ಕಂತಿನ ಮಾತ್ರ ಜೋಗುಲು ಪವರ ಮಾತ್ರ ಪೋರೊಜ್ಜಿ ಅಂಚನೆ ಈ ಕಜ್ಜದ ಉದಿಪನ ಮಲ್ತಿನಂಚಿನ ಸಿರಿ ಅವಿನಾಶ್ ಕೊಡಂಕಿರಿ ಆರ್ನ ಗುರುಕಾರ್ಲು ಸರಸ್ವತಿ ವಿದ್ಯಾಮಂದಿರ ಪುರುಷರ ಕಟ್ಟೆ ಆರ್ನ ಅನುಪಸ್ಥಿತಿಡು ಅರೆಗ್ಲ ಸೊಲ್ಮೆಲು ಸಂದಾಯಿತ ಮಲ್ತುಂದುಲ್ಲೆ ಈ ಕಜ್ಜಡು ಆಟದ ಬಗ್ಗೆ ಮಾಹಿತಿ ತೆರಿಪಾಯಿನ ಸಿರಿಮತಿ ಶ್ರೀಶವಾಸಿನಿ ತುಳುನಾಡು ಮಾಜಿ ಪದುಕೇರಿ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ತುಳು ಲಿಪಿ ಕಲ್ಪಾದಿ ಮೇರೆಗ್ಲ ಯಾನು ಉಡಲ್ ದಿಂಜಿ ಸೊಲ್ಮೆಲು ಸಂದಾಯಿತ ಮಲ್ತುಂದುಲ್ಲೆ ಅಂಚನೆ
ಮಾನಾದಿಗದ ಬಿನ್ನೆರಾಯಿನಂಚಿನ ಸಿರಿ ಕರಿಯ ಅಜಿಲ ಕಡ್ಯ ಪುಗರ್ತಿದ ಪೆರಿಯ ದೈವನ ಅತ್ತಕೆರಿ ಮೇರಿಗ್ಲ ಯಾನು ಸೊಲ್ಮಲ್ ಸಂದಾಯಿತ ಮಲ್ತಂದುಲ್ಲೆ ಬುಕ್ಕೊರಿ ಬಿನ್ನೆರು ಸಿರಿ ನಾರಣಪ್ಪ ಸಾಲ್ಯಾನ್ ಮರಕ್ಕೂರು ನಾಟಿ ವೈದ್ಯರು ಮೇರೆಗ್ಲ ಯಾನು ಸೊಲ್ಮೇಲು ಸಂದಾಯಿತ ಮಂತಂದುಲ್ಲೆ ಕುಡೋರಿ ಸಿರಿ ಮಾಧವ್ ಮಡಿವಾಳ ನಡುಬೈಲು ದೈವ ಚಾಕ್ರಿದಾರ್ ಮೇರೆಗ್ಲ ಯಾನು ಉಡಲ್ ದಿಂಜಿ ಸೊಲ್ಮೇಲು ಸಂದಾಯಿತ ಮಲ್ತಂದುಲ್ಲೆ ಅಂಚನೆ ನಮ್ಮೊಟ್ಟಿಗೆ ಉಲ್ಲೇರು ಶ್ರೀಮತಿ ಕಲಾವತಿ ಜಯಂತ್ ನಮ್ಮ ವ್ಯವಸ್ಥಾಪಕ ನಿರ್ದೇಶಕರಾಯನಂಚಿನ ಮೇರೆಗೆ ಅನು ಸೊಲ್ಮೇಲ್ ಸಂದಾಯಿತ ಮಲ್ತಂದುಲ್ಲೆ ಅಂಚನೆ ನಮ್ಮ ಮಾತ ಕಜ್ಜೋಗ್ಲ ಬೆರಿ ಸಹಾಯವಾದ ಇಪ್ಪುನ ಸಿರಿ ಸಂಪತ್ ಕೆ ಪಕ್ಕಳ ಪ್ರಾಚಾರ್ಯರು ಅಕ್ಷಯ ಪದವಿ ಕಾಲೇಜ್ ಪುತ್ತೂರು ಮೇರೆಗೆ ಅನು ಸೊಲ್ಮೇಲ್ ಸಂದಾಯಿತ ಮಲ್ತಂದುಲ್ಲೆ ಶ್ರೀಮತಿ ಗಂಗಾರತ್ನ ಪ್ರಾಚಾರ್ಯರು ಅಕ್ಷಯ PUC ಕಾಲೇಜ್ ಪುತ್ತೂರು ಮೇರೆಗ್ಲ ಸೊಲ್ಮೆಲು ನಮ್ಮ ವೇದಿಕೆಡು ಅಕ್ಷಯ ಸಮೂಹ ಸಂಸ್ಥೆದ ಆಡಳಿತಾಧಿಕಾರಿ ಆಯ್ನ ಶ್ರೀ ಸಂಪತ್ TA ಮೇರೆಗ್ಲ ಸೊಲ್ಮೆಲು ಅರ್ಪಿತ್ TA ಈ ಕಜ್ಜಗು ಬೈದಿನಂಚಿನ ಮಾತ ಬಿನ್ನೆರೆಗ್ಲ ಕಲ್ಪಾದಿಗಳು ಕಲ್ಪಾರ್ತಿಲು ಮಾತರೆಗ್ಲ ಉಡಲ್ ದಿಂಜಿ ಸೊಲ್ಮೆಲು ಸಂದಾಯಿತ ಮಂತನುಲ್ಲೆ ಅಂಚನೆ ಸುದ್ದಿ ಮಾಧ್ಯಮದ ಕ್ಲೆಗ್ಲ ಪತ್ರಿಕೋದ್ಯಮದ ಕ್ಲೆಗ್ಲ ಸೊಲ್ಮೆಲು ಸಂದಾಯಿತ ಮಂತನುಲ್ಲೆ ಅಂಚನೆ ಗವರ್ನಿಂಗ್ ಕೌನ್ಸಿಲ್ ಆಯ್ನ ಸುನಿಲ್ ಸರ್ ಉಲ್ಲೇರು ಆರೆಗ್ಲ ಸೊಲ್ಮೆಲು ಅಂಚನೆ ಮಾತ ತಿಂಡಿ ತೆನಸುಗಳ ಆಟಿದ ತಿಂಡಿ ತೆನಸಿನ ಕೊನತನಂಚಿನ ವಿದ್ಯಾರ್ಥಿಗಳಿಗ್ಲ ಮಾಸ್ನಾಕ್ಲೆಗ್ಲ ಮಾತೆರೆಗ್ಲ ಸೊಲ್ಮೆಲು ಅಂಚನೆ ಇಂದು 3 ಗಂಟೆ ರಾತ್ರಿ ಮುಟ್ಟ ನಮ್ಮ ಈ ವೇದಿಕೆಯನ್ನು ಸಜ್ಜುಗೊಳಿಸೈನಂಚಿನ ನಮ್ಮ ಕಲ್ಪಾರ್ಥಿಗಳಿಗೆ ನಕ್ಲೆಗ್ಲ ಸೊಲ್ಮೆಲು ಅಂಚ ಬೈದಿಂಚಿನ ಮಾತ ಬಿನ್ನೆರೆಗ್ಲ ಸೊಲ್ಮೆಲು ಸಂದಾಯಿತ ಉಡಲ್ ದಿಂಜಿ ಸೊಲ್ಮೆಲು ಮಾತೆರೆಗ್ಲ ಸೊಲ್ಮೆ ಸಂದಾಯಿತ ಮಲ್ತಿನ ಇರೆಗ್ಲ ಸೊಲ್ಮೆಲು ಇರಿತ ಕಜ್ಜದ ಆಟಿದ ಪೊಳುವು ಪಣ್ಣಂಚಿನ ಶ್ರೀಶಾ ವಾಸವಿ ತುಳುನಾಡು ಮೆರೆಗು ನಮ್ಮ ಕಾಲೇಜದ ಗುರುಕಾಲು ಶ್ರೀ ಜಯಂತ್ ನಡುಬೈಲು ಮೇರು ನೆನಪದ ಕಾಣಿಕೆಯನ್ನು ಕೊರಡು ಪಂದು ಭಿನ್ನಾಯಿತ ಮಲ್ ಸೊಲ್ಮೆ ನಾನು ದುಂಬಗ್ ಈ ಮತ್ತೇಮಿಡು ನಮ್ಮ ಕಾಲೇಜದ ಜೋಕ್ಲೆನ ಕಿನ್ಯ ಪ್ರಯತ್ನಡ ಕಿನ್ಯ ನಾಟಕ ನಿಖಿಲ್ನ ದುಂಬತ್ತ
ಈ ಪಗಲ ನಮ್ಮ ತುಳುವನಾಡುದಕ್ಲು ತುಳುವನಾಡು ನಡಪುಣಂಚಿನ ಒವೇ ಒಂಜು ಕಜ್ಜಲೆ ನಾವಡು ಒವೇ ಗೊಬ್ಬಲೆ ನಾವಡು ನಮ್ಮ ಮರಪರವಲ್ಲಿ ಆಂಡ ನಮ್ಮ ಪರಿಸ್ಥಿತಿ ಓಡು ಬತ್ತದು ಎತ್ತುದನು ಪಂಡ ಬೊಟ್ಟು ತುಂಬಿರೆ ದೊನಿಪು ದೊಟ್ಟುಗು ಕೇನಿನಾತಲ ಕೇನುಡುಂಪಿ ಅಂಗ ಆಸದ ಉರ್ಪ ಕೊರ್ಪಿನ ಪೊರ್ಲ ಕಂಟದ ದೇಕಿ ದಾಟದ ತುಳುವನಾಡದ ಮಣ್ಣ ಎರ್ಲಿನ ದೊರ್ತು ಪತ್ತಿನ ತುಳುವ ಪಾರ್ದನ ನಮ್ಮ ಮಾತೆರ್ಲ ಮದತದ ಆತಂಡು ಅಂಚನೆ ಪೊಟ್ಟು ನಂದನ ದಿದುರುಗು ಮೋನಿಗೂ ಉರಿಗು ಆರ್ದಲ ಪಾಡಿನ ಆ ಗಳಿಗಡು ದೈವದ ಊಟು ಬಳಿಕೆ ರೀತಿ ನೀತಿದ ಕಥೆನು ತನ್ನ ತಾಂಗು ತರ್ಕದಿನ ಕಂಠ ಸಿರಿಟ ಪಿದುಳೊಂದಿತ್ತಿನ ವೀರ ಸಂದಿದ ರಾಗ ನಮಕ್ ನೆನಪೆ ಇಜ್ಜೊಂದಿಲಕ ಆತುಡು ತೂಗು ತೊಟ್ಟಿಬಿಡು ಜೆತ್ತು ಬಿಳಿತೊಂದಿಪ್ಪುನಾಗ ಅಪ್ಪೆ ಒಯ್ತೊಂದಿತ್ತಿನ ಸತ್ಯದ ಸಿರಿನ ರಾಗ ನಿದ್ರೆ ಬರಂದೆ ಕಣ್ಣು ಬುಡಿಪಾನಗ ಅಮ್ಮೇರ್ನ ಜಕ್ಕಿಲಿಡ ಕೇಂದಿನ ಬ್ರಹ್ಮ ಬೈದೇರ್ನ ಸಂದಿದ ರಾಗ ಇನಿಕ್ ನಮ ಮದತದ ಇತ್ತು ಈ ಮತ್ತೊಂದು ಕಿನ್ಯ ನಾಟಕ ನಿಖಿಲ ದುಂಬತ್ತ. ಇಲ್ಲಲ್ಲ ಅಮ್ಮೇರ್ನಾಗ್ಲಿನ ಕಿರಿಕಿರಿ ಅವಂದು ಒಂದು 5 ನಿಮಿಷ ಮೊಬೈಲ್ ಹೊತ್ತಿನ ಆ ಒತ್ತಿ ಏತ್ತು ಕೊಡ್ತದ ಮೊಬೈಲ್ ಹೊತ್ತಿನ ನಾನು ಅನ್ಕೊಂಡೆ ಅಪ್ಪ ದಸ್ಸಿನ ಹಾಕೊಂಡು ನಾ ಮಚ್ಚ ನಾವು ಫ್ರೀ ಫೈರ್ ಹೋಗೋಣ ಆನ್ಲೈನ್ ಬಲ್ಲ ಬೋರ್ ಹಾಕೊಂಡು ಏತ್ತು ಈ ಅಮ್ಮೇರ್ನ ಕಿರಿಕಿರಿ ಅವನು ಇತ್ತ ಇಲ್ಲಲ್ಲದಲ್ಲ ಇಲ್ಲೊಂದಲ್ಲ ಚಡ್ಡಿ ಬಲ್ಲೊಂದು ಹೊಟ್ಟೆ ಅದ ಅನ್ನ ಚಡ್ಡಿ ದಾದ ಬಲ್ಲ ಅವಸ್ಥೆ ಎಂದು ಅಮ್ಮೇರ ಈರ ಅಂತ ಏನು ಬರೀತಿರೋದೇ ಅವ ಆಡೆ ಬೋಲಿ ಎಂಕೊತ್ತು ಎಂಕೊಪ್ಪೋಡಿ ಈಗ ಇಚ್ಚಿ ಪೋಳಿ ಪೋಳಿ ಇರ ಬೇಲದಿಂದ ಈ ಒಂಚಿನ ಅಮ್ಮೇರಿಯ ನಿಮ್ಮ ಇದಾಗ ಕುಟ್ಟುನದಿ ಒಬ್ಬ ಬಂದು ಕುಟ್ಟಿ ನೊರ್ತುಗೆ ಅನ್ಕೋತಿ ಒಬ್ಬೆ ರಂಡು ಈ ಕೆರ್ತಲಿಕ್ಕೆ ಪ್ರೆಸಿಡೆಂಟ್ ಅಂಚಾಯಿ ಐಕ್ಯ ಬಂದ್ಪೂಜಾನಿ ದಾ ಒತ್ತುನೆ ಜಿಗಿ ಫ್ರೀ ಫೈರ್ ಇದು ಗೊತ್ತಿದ್ದು ಅದೇ ಇದು ಗೊತ್ತಿದ್ದು ಫ್ರೀ ಫೈರ್ ಮಾರ್ರೆ ಇದೆ ದಾದ ಗೊತ್ತಾ ಧರ್ಮ ಕೆರ್ರ ಕೊಂಡೋರಿಯ ಇಚ್ಚನೆ ಪ್ರೆಸಿಡೆಂಟ್ ಲಾ ಬಂದ್ಪೂಜಿತೆ ಫ್ರೀ ಫೈರ್ ಅಂಡ ಫ್ರೀ ಫೈರ್ ಫ್ರೀ ಇಂಚಿನ ಬೇರೆ ಮಾತಿರುವೆ ಇಂಚ ಮಾತಿರಂದ ಅವಿ ಈಗ ಅರ್ಥ ಒಂದು ಹೆಂಗ್ ಗೊಬ್ಬರ ಗೊತ್ತಿರು ದಮ್ಮ ಆ ದೊಡ್ಡ ಮನ್ಕೋ ಗೊತ್ತಿನ ತಾಯಿ ಪುಂಡಿಡು ಮರಲಿ ಈತದಾದ ಮತ್ತಿನ ದಿಸೆ ಬಂದು ಭಾಳ ಇಂಚನೆ ಬರ್ತೀನಿ ಇಂಚಿ ಆಡಿದ ಊಟ ಅಂಚ ನಮಕ್ ದೇವಸ್ಥಾನ ಬೈರತ್ತೀನಿ ಏ ನಿಮ್ಗೆ ಹಿಂಗೆ ಓಡಿಂದ ದೇವಸ್ಥಾನ ಅಲ್ಲೇ ತೋಲಿ
ಬಾಬಾ ಎರು ತಾಜಪ್ಪ ఆయన దాదెగే ఆయన ఉండి పోయి ఉండా దేవుడు అంద ఇంచనే పుండి బైపాండ అత్తి ఇంచనే పుండి బైపాండ ఉండే పన్నిದ್ರು ಗುಂಡಿ ಊರ್ವಿ ಗುಂಡಿ ಊರಡತ್ತಾಯಿ ಅಂಚೆ ಇದು ಪ್ರೆಸಿಡೆಂಟ್ ಉಳ್ಳೆ ನನಗೆ ಓಡಾತಿ ಹಾ ಓ ఆయన దాత ఆయన ಹಾಗೆ ಗೊತ್ತು ದಾದ ఓ వేరిచా ఏ తోటు ಏಕು ఏ పన్ను గుచ్చి ಅಣ್ಣ ನಮಸ್ಕಾರ ನಮಸ್ಕಾರ ಅಣ್ಣ ಮಗ ದಾಕ ನಿಮಗೆ ಮೈಕಡ ಬರ್ತಿರಂತ ನಿಮಗೆ ಓನ್ ಫುಲ್ ಪಾತ್ರ ನೋಡಿ ಏರ್ ಗೊತ್ತಿತ್ತು ಅಂದು ಯಾನೇರು ಗೊತ್ತಲ್ಲ ಅಲ್ಲೆಯ ತೆಕ್ಕಿ ಮಧ್ಯಾಹ್ನ ಬೋಲ್ ಈ ಏರ್ ಪನ್ನೇರು ಆ ಏರ್ ಅದು ತೋರದ ಐತೆ ಆಗ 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 ಹೆಂಗ್ ಗೊತ್ತು ಹೆಂಗ್ 4 ರೂಪಾಯಿ ನಾನೇ ಗೊತ್ತಿದ್ದೆ ನಮ್ಮೂರ್ದ ಅಧ್ಯಕ್ಷರತ್ತ ಆ ಅಧ್ಯಕ್ಷರೇ ಅಂಚೆ ಯಾಣಿ ತೆಗೆದ ಬತ್ತನೆ ಗೊತ್ತುಂದ ಗೊತ್ತಿಜ್ಜಿ ನಮ್ಮ ಅಕ್ಷಯ ಕಾಲೇಜ್ ನಲ್ಲಿ ಬಾರಿ ಸೋಕುದ ಆಟಿದ ಗೌಜ ಒಂದಿಚ್ಚಿ ಬರ್ಪುಜಾರ ನಿಕ್ಲಿ ಏ ಅವ್ಯ ಓಡೆ ಮುಂಡಿದಿರ ಕೊಯ್ಯೋ ನಿತ್ಯರ ಅವರು ಮುಂಡಿದಿರ ಹಾ ದಾದೆಗೆ ಓ ದಾದಗೆ ಸೇಜಿ ಬಾರಿ ಕೊಯ್ಯೋ ನಿತ್ಯರಿ ಅಪ್ಪ ಪತ್ರಡ ಅಂತಾರತೆ ಮುಂಡಿದಿರ ಪತ್ರಡ ಪತ್ರಡ ಉಕ್ಕ ಮುಂಡಿದಿರ ಪತ್ರಡೆ ಗತ ಇರೆ ಮುಂಡಿನವೇತ ಅಂದು ಬಾರೆದತ್ತದ ದಾದ ಬಂಟರು ನಮ್ಮ ಕುಕ್ಕಿಂಗ್ ಸ್ಪೆಷಲಿಸ್ಟ್ ಉಳ್ಳೇರತ ವಿಂದು ಅಕ್ಕ ಆರ್ ಪಂತೆರೆ ಕೇಟ ಯಾನ ಪತ್ರೊಡೆ ಮಂಟ್ನೆಲ್ಲ ಮಾತಿರಲ್ಲ ಕೊಪ್ಪನೆ ಅನ್ಬೇಡಿ ಇಂಚಿನ ದೋರ್ತಿಸಿ ಅಂದ ಅತ್ತು ಮಗ ಐತೆ ಕಿನ್ನ ನಮ್ಮ ಇವತ್ತ ಅವತ್ತು ಸಿಲಬ ಕೊಪ್ಪನ ಮಿತೋಪನ ಅವನಿಗೆ ಏನು ನಡೀತನಾರೆ ಅವು ಮಾತು ಇಪ್ಪಡಿ ನಿಕ್ಲಿತ್ತೆ ಬರ್ಪುಜಾರ ಪ್ರೋಗ್ರಾಮ್ಗೆ ಇತ್ತೆ ಬರೋಡು ನೀನು ಅಪ್ಪಯ పోయి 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 ವೆಜ್ಜಿಲೊಂಡು ನಾನ್ ವೆಜ್ಜಿಲೊಂಡು ಬಂತಿ ಅಪ್ಪನಿಂದ ಗ್ಯಾರಂಟಿ ಅಪ್ಪ పోయి పోయదా పోయి ಆಯ್ತು ನಮ್ಮ పోಯತ್ತ ನಮ್ಮ పోయి ಅಪ್ಪಗ ಎಂಕಲ್ಲ ಪೋಪ ನಿಕ್ಕಲ್ಲ ಬಲ್ಲಿ ನದಿದೆ ಈ ಮಣ್ಣಲಿ ಸೊಬಗಿದೆ ಈ ನಾಡಲಿ ಪರಶುರಾಮನ ಕಥೆಯಲಿ ಕಡಲ ಜನರ ನಗುವಲಿ ಹುಟ್ಟಿದ ಒಂದು ಕಿನ್ಯ ನಾಟಕದ ಮುಖಾಂತರ ಮಾತಿರನ್ನ ತಿಳಿಪಯನಂಚಿನ ನಿಕ್ಲಿಗೆ ಸೋಲ್ಮೆಲೆ ಅಂತ್ಯಜ್ವಾಲ ಆರ್ಯಂದಿನ ಮೂಲ ಕೇಂದು ತಿಳಿಲ ಅನುಭವಡು ಬೆಲ್ನ ತುಳು ನಿನ್ನ ನಾಡಿ ತುಳು ಪೊರ್ಲ ಪಾಡಿ ಈ ಒಂದು ದಿನ ಅಡಿ ಅವು ಎಡೆದಾಂತಿನ ಗರಡಿ ಇಂಗ್ಲಿಷ್ ಹಿಂದಿ ಉರ್ದು ಮಲಯಾಳಿ ತಮಿಳು ತೆಲುಗು ಓವಾ ಭಾಷೆನ ಕಲ್ತದು ಓಲ ಪೋಪಿನ ಓ ಜೀವ ಓಲು ಪೋ ಎಣಲ ಒರಿಪೆರ ಮರಪಡ ನಿನ್ನ ಅಪ್ಪೆ ಜಕ್ಕಿಲ್ದ ಕಾವ ತುಳು ಒರಿಪು ಬಾಲೆ ತುಳು ಸುಗಿಪು ಬಾಲೆ ಎಂದು ಪಣುಂದು ಬಂದಲೆ ಮಾತೆರ್ಲ ಜೋರಾದ ಪಲ್ಲೆ ಜಯ ತುಳುನಾಡ್ ಬಂದುಲೆ ಅಂಚನೆ ಬಿನ್ನೆರೆ ಇನ್ನಿತ್ತ ಕಡೆಯದ ಅಕ್ಷೇಡು ಆಟಿಡೊಂಜಿ ಗೌಜಿತ ಈ ಗಮ್ಮತ್ತಂಡು ಒನಸ್ತ ಅಟ್ಟನೆಲ ಆತಂಡು ಅಂಚನೆ ಮಾತ ಬಂಚಿನಿಲಿಕ್ಕೆ ಒನಸ್ ಮಲ್ದು ಬಂಜಿ ತಂಪು ಮಲ್ತು ಪೋಡು ಅಂಚನೆ ನಮ್ಮ ಜೋಕುಲು ಕಲ್ಪಾರ್ತಿಲು ಜೋಕುಲು ಒನಸ್ ಪಾಲೆಟ್ಗೆ ತಂದು ಅಕ್ಲಕ್ಲೆನ ಕ್ಲಾಸ್ ರೂಮ್ ಪೋಡು ಮಾತ ಜೋಕುಲೆಗೆ ಸೂಚನೆ ಒನಸ್ಗೆ ತಂದು ಅಕ್ಲಕ್ಲೆನ ಕ್ಲಾಸ್ ರೂಮ್ ಪೋಡು ಸೋಲ್ಮೇಲು